ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತರಿ ತರಿ ತಜಂ ತರಿ ತದಣ್ಣದ ಜಣ್ಣು ತದಿಮಿ ತಗುಂದರಿ ಗಿಡದಗ ತಜಂ ತಣಾಂ ತಕ ಕುಂದರಿ ಜಣ್ಣು ಜಣ್ಣು ತಜ ತಜಂ ತಣಾಂ ತಕ ಕುಂದರಿ ಜಣ್ಣು ಜಣ್ಣು ತಕ ತಜಂ ತಣಾಂ ತಕ ಕುಂದರಿ ತರಿ ಗಿಡದಗ ತರಿ ಗಿಡದಗ ತಜಂ ತಣಾಂ ತಕ ಕುಂದರಿ ತರಿ ಗಿಡದಗ ತರಿ ಗಿಡದಗ ತಜಂ ತಣಾಂ ತಕ ಕುಂದರಿ ನಂ ತೊಂ ತೊಂ ತಜಂ ತಣಾಂ ತಕ ಕುಂದರಿ ನಂ ತಜಂ ತಜಂ ತಣಾಂ ತಕ ಕುಂದರಿ ತರಿ ತದಣ್ಣ ತಜನು ಚಕ್ರಿ ತಜಂ ತಣಾಂ ತಕ ಕುಂದರಿ ತರಿ ತಣ ಜನು ತೇಮಿ ತಜಂ ತಣಾಂ ತಕ ಕುಂದರಿ ತರಿ ತದಣ್ಣ ತಜನು ತೇಮಿ ತಗುಂದರಿ ಗಿಡದಗ ತರಿ ತಣ ತಜನು ತೇಮಿ ತಗುಂದರಿ ಗಿಡದಗ ತರಿ ತದಣ್ಣ ತಜನು ತೇಮಿ ತಗುಂದರಿ ಗಿಡದಗ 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 ತಗಿಡದಗ ತಗಿಡ ತದ್ದಿಂ ತೋಂ ದಿಮಿ ಗಿಡದ ದಿಮಿ ಗಿಡದ ತೋ ಬುದಿಲ್ಲ ತಗಿಡ ತಗಿಡ ತದ್ದಿಂ ತೋಂ ದಿಮಿ ಗಿಡದ ಗಿಡದ ತೋ ಬುದಿಲ್ಲ ಏಕದಲ್ಕನ ಪ್ರಣವ ಓಂಕಾರ ರೂಪನೇ ಸಿಂಧೂರ ವರ್ಣನೆ ಸೂರ್ಯ ಪ್ರಕಾಶನೆ ಕೌಶಿಕ ವಾಹನನೆ ಮೂಲಾಧಾರನೇ ಮೋದಗ ಹಸ್ತನೆ ಸಿದ್ಧಿದಾಯಕನೇ ಏಕದಲ್ಕನೆ ಪ್ರಣವ ಓಂಕಾರ ರೂಪನೆ ಸಿಂಧೂರ ವರ್ಣನೆ ಸೂರ್ಯ ಪ್ರಕಾಶನೆ ಮೂಷಿಕ ವಾಹನನೆ ಮೂಲಾಧಾರನೆ ಮೋದಗ ಹಸ್ತನೆ ಸಿದ್ಧಿದಾಯಕನೇ ಗಜಮುಖನೆ ಕಾಯೋ ಶರಣು ಶರಣೆಂದನು ಗಜಮುಖನೆ ಕಾಯೋ ಶರಣು ಶರಣೆಂದನು ಜ್ಞಾನ ಗುರುವೇ ನೀ ಕರುಣಿಸು ಎಂದು ಜಗವಲ್ದಿತನೆ ತಲೆಬಾಗಿ ವಂದಿಪನು ವರವ ನೀಡು ಕಲ್ದೆ
ಶರಣು ಶರಣೆಂದನು ವರವ ನೀಡೋ ತಂದೆ ಶರಣು ಶರಣೆಂದನು ಶರಣು ಶರಣೆಂದನು ಶರಣು ಶರಣೆಂದನು ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಕತ್ತಲೆದ ಸಾದಿಗೆ ಬೊಲ್ಪು ತೋಜವನಂಚಿನ ಗುರು ಜೀವನಡು ಆಶೀರ್ವಚನ ಕೊರಿಯರಂದಾಂಡ ಅವು ಬಾರಿ ಪುನೀತವಾಯಿನಂಚಿನ ವಿಷಯಕ್ಕೆ
ಬಹುಶಃ ಪೂರ್ಣಚಂದ್ರೆ ಬಾನುಡುಗಿಪು ನಂಚಿನ ಪುಣ್ಯಮೆದ ದಿನ ತಾನಿ ಇಡೇಗ ಚಿತ್ತೈಸಿ ನಂಚಿನ ಒಡಿಯೂರು ಶ್ರೀಕಲ್ನ ಪಾದಾರವಿಂದೋಗು ಸಾಷ್ಟಾಂಗ ಪ್ರಣಾಮ ಮಲ್ತೊಂದು ಇನಿತಾಯಿ ಲೇಸುನು ಸುರು ಮಲ್ತೊಂದುಲ್ಲ. ಒಡಿಯೂರು ಶ್ರೀಕಲ್ನ ಷಷ್ಠಬ್ದ ಆಚರಣಾ ಸಮಿತಿದ ಅಧ್ಯಕ್ಷರಾಯ ನಂಚಿನ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರ್, ಕಾರ್ಯಾಧ್ಯಕ್ಷರಾಯ ನಂಚಿನ ಕುತ್ತಾರಗುತ್ತು ಚಂದ್ರ ಸಡ್ಡಿ ಅಂತಾಯ ಅಂಚಿನೆ ಪ್ರಧಾನ ಕಾರ್ಯಂತರಾಯ ನಂಚಿನ ಕೆ ರವೀಂದ್ರ ರೈ ಕಲ್ಲಿಮಾರ್ ಮುಕ್ಲಡ ವಿನಂತಿ ಮಲ್ತೊಂದುಲ್ಲ. ಪರಮ ಪೂಜ್ಯ ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಪೂಜ್ಯರಾಯ ನಂಚಿನ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮಿಲೇನು ಮಿತ್ತ ಚಾವಡಿಗೆ ಎದುಕೊಂಡು ಪಂಡ ಕೇನದುಲ್ಲ. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಗುರುಕಾರ್ಮೇರ್ ವಹಿಸಂಡುಲ್ಲ ನಂಚಿನ ಶ್ರೀ ಪಿ ಸುಬ್ರಹ್ಮಣ್ಯ ಎಡಪಡಿತ್ತಾಯ ಗೌರವಾನ್ವಿತ ಕುಲಪತಿಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೆರೆನ್ನ ಮೋಕೆಡಿ ಎದುಕೊಂಡು ಪಂಡ ವಿನಂತಿ ಮಲ್ತೊಂದುಲ್ಲ. ಅತಿಥಿಲಾದ ಬೈದು ನಂಚಿನ ಡಾಕ್ಟರ್ ಸತೀಶ್ ಕುಮಾರ್ ಭಂಡಾರಿ ಗೌರವಾನ್ವಿತ ಕುಲಪತಿಗಳು ನಿಟ್ಟೆ ವಿಶ್ವವಿದ್ಯಾನಿಲಯ ಮೆರೆನ್ನ ಪ್ರೀತಿ ಎದುಕೊಂಡೊಂದು ಮಂಗಳೂರು ವಿಶ್ವವಿದ್ಯಾಲಯ ನಮ್ಮೆದುರುಗು ಶ್ರೀರಕ್ಷಾ SH ಪೂಜಾರಿ ಮೇರೇನು ಎದುಕೊಂಡೊಂದು ವಿದ್ವಾನ್ ಶ್ರೀ ವೆಂಕಟಕೃಷ್ಣ ಭಟ್ರನ ಶಿಷ್ಯಾದ ಭರತನಾಟ್ಯಡು ರೇಷ್ಮಾ ನಿರ್ಮಲ್ ಭಟ್ ಮೇರ್ನ ಶಿಷ್ಯಾದ ವಿಶ್ವಮಂಗಳ ಪ್ರೌಢಶಾಲೆದ ವಿದ್ಯಾರ್ಥಿನಿ ಆದುಪ್ಪು ನಂಚಿನ ಶ್ರೀರಕ್ಷಾ SH ಪೂಜಾರಿ ಬೇರು ಹರೀಶ್ ಬೊಕ್ಕ ಸುರೇಖಾ ದಂಪತಿಲೇನ ಮೋಕೆದ ಮಗಲು ಪ್ರಾರ್ಥನೆದ ಮುಖಾಂತರ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ನರಡ ವಿನಂತಿ ಮಲ್ತೊಂದುಲ್ಲ. ವಿಘ್ನನು ಆಗ ಪೂಲೆ ಸ್ವಾಮಿ ಭಗ್ನನು ಮೂಗೆ ಪೂಲೆ ಸ್ವಾಮಿ ವಿಘ್ನನು ಆಗ ಪೂಲೆ ಸ್ವಾಮಿ ಭಗ್ನನು ಮೂಗೆ ಪೂಲೆ ಸ್ವಾಮಿ ಬಂಡ ಸಾಲೆ ಜ್ಞಾನೋದಾಯಿ ರೇ ವಿನಾಯಕೆ ಬಂಡ ಸಾಲೆ ಜ್ಞಾನೋದಾಯಿ ರೇ ವಿನಾಯಕೆ ಮುಕ್ತಿನ ಕುರುಲೆ ಸ್ವಾಮಿ ಬಗೆ ಬಗೆ ತಬಂಗ ಅಲಕೆಲವು ದುಃಖ ಬಗೆ ಬಗೆ ತಬಂಗ ಅಲಕೆಲವು ದುಃಖ ಮಿತಿ ಮೀರಡ ಮುಗಿಪಿ ವಿಘ್ನನು ಆಗ ಪೂಲೆ ಸ್ವಾಮಿ ಭಗ್ನನು ಮೂಗೆ ಪೂಲೆ ಸ್ವಾಮಿ ಪುಣ್ಯಕಾಂಡದ ಸುಗಿಪು ಹಿರೇಗ ವಿನಾಯಕ ಜ್ಞಾನದ ಬುಲ್ಪುನೋದಿ ಪುಲೆಲೋ ಕೋಡೆ ಪುಣ್ಯಕಾಂಡದ ಸುಗಿಪು ಹಿರೇಗ ವಿನಾಯಕ ಜ್ಞಾನದ ಬುಲ್ಪುನೋದಿ ಪುಲೆಲೋ ಕೋಡೆ ಜನಕುಲೆ ಕಷ್ಟನ ದೂರ ಮಲ್ಪುಲೆ ಗಣಪ ಜನಕುಲೆ ಕಷ್ಟನ ದೂರ ಮಲ್ಪುಲೆ ಗಣಪ ಮುಕ್ತಿನ ಕೊರುಲೆ ಸ್ವಾಮಿ ತರ ತರ ತಬೇನೆ ಬಗೆ ಬಗೆ ತಬಂಗ ತರ ತರ ತಬೇನೆ ಬಗೆ ಬಗೆ ತಬಂಗ ಮಿತಿ ಮೀರಡ ಮುಗಿಪಿ ವಿಘ್ನನು ಆಗ ಪೂಲೆ ಸ್ವಾಮಿ ಭಗ್ನನು ಮೂಗೆ ಪೂಲೆ ಸ್ವಾಮಿ ಭಗ್ನನು ಮೂಗೆ ಪೂಲೆ ಸ್ವಾಮಿ ಭಗ್ನನು ಮೂಗೆ ಪೂಲೆ ಸ್ವಾಮಿ. ಶ್ರೀಕಲ್ನ ಷಷ್ಠಬ್ದ ಆಚರಣೆದ ಸಲಾದು ಉಳ್ಳಾಲದ ವಲಯ ವ್ಯಾಪ್ತಿಡು ಅರ್ನಪುದರಡು ಸಮಾಜಮುಖಿಯಾದ ನಮ್ಮ ಮಾತ ಒಟ್ಟು ಸೇರ್ದು ಎಡ್ಡೆಪುದ ಕೈಂಕರ್ಯನ ಮಲ್ಪೋಡು ಪನ್ಪುನಂಚಿನ ಅಂಗಲಪ್ಪಡು ಒಟ್ಟು ಸೇರ್ದು ಮಲ್ಪುನಂಚಿನ ಇನಿತೈ ಲೆಸ್ ಕೇಂದ್ರ ಬಿಂದು ಏರಂದು ಕೇಂಡ ಪರಮ ಪೂಜ್ಯ ಒಡಿಯೂರು ಶ್ರೀಕಲೇನಂಕ್ ಅಪಗಾಂಡ ನಮ್ಮೆದುರು ಉಪಸ್ಥಿತರು ಉಪ್ಪುನಂಚಿನ ಪರಮ ಪೂಜ್ಯ ಒಡಿಯೂರು ಶ್ರೀಕಲೇನು ಇನಿತೈ ಲೇಸ್ದ ಪರವಾದು ನಮ್ಮ ಉಳ್ಳಾಲ ವಲಯ ವ್ಯಾಪ್ತಿದ 14 ಗ್ರಾಮಲು ಅಂಚಿನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮಂಗಳ ಗಂಗೋತ್ರಿ ಕೋಣಜ ಈ ವ್ಯಾಪ್ತಿಗೆ ಸಂಬಂಧಪಟ್ಟದು ಆದರಪೂರ್ವಕವಾದ ಗೌರವ ಮೂಲಕ ಸ್ವಾಗತ ಮಲ್ಪೋಡು ಅರೆಗೆ ಪುಷ್ಪ ಪ್ರದಾನ ಮಲ್ಪೋಡು ಪಂಡದು ಅಧ್ಯಕ್ಷರಾಯ ನಂಚಿನ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರು ಹೊಸಮನೆ
ಅಂಚಿನಿ ಕಾರ್ಯಾಧ್ಯಕ್ಷರಾಯನಂಚಿನ ಚಂದ್ರಾಸ್ ಅಡ್ಡಿ ಅಂತ ಕುತ್ತಾರು ಗೊತ್ತು ಕಲ್ಲಿಮಾರ್ ಮಕ್ಕಳ ವಿನಂತಿ ಮಲ್ತೊಂದುಲ್ಲ. ಪೂಜಾ ಶ್ರೀಕ್ಲೆಗ್ ಸಶಬ್ದ ಆಚರಣಾ ಸಮಿತಿ ಉಳ್ಳಾಲ ವಲಯ ಬಿಲ್ವ ಪತ್ರದ ದೈನ್ ಕೊರ್ದು ಶ್ರೀ ದೇವತಾ ಸಾನ್ನಿಧ್ಯ ಅರ್ನೆದುರು ಉಂಡು ಮಲ್ತೊಂದುಲ್ಲೇರು ಮೊಗ್ಲಿಗ್ಲ ಶುಭಾಶಯನ ಕೊರೊಂದು ಪರಮ ಪೂಜ್ಯರ್ನ ಆಶೀರ್ವಾದ ನಟೊಂದು ಕಾರ್ಯಕ್ರಮ ನಮ್ಮ ದುಂಬತ್ತೊಂದುಲ್ಲ ಸೇರ್ದು ನಚ್ಚಿನ ಮಾತ ಬಂಧುಲೆಗ್ಲ ಸ್ವಾಗತದ ಮುಖಾಂತರ ಸೋಲೈತದು ಸೊಲ್ಮೆ ಸಂದಾಯತ ಮಲ್ಪೆರುಲ್ಲೇರು ಪ್ರಸಾದ್ ರೈ ಕಲ್ಲಿಮಾರ್ ಅಧ್ಯಕ್ಷರು ಒಡಿಯೂರು ಶ್ರೀಕಲ್ನ ಸಶಬ್ದ ಆಚರಣಾ ಸಮಿತಿ ಉಳ್ಳಾಲ ವಲಯ ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತಂಡಲ್ಲ ಇಡೀ ಬರೋಡೋಯ್ ಪಂಡದು ಪುರ್ತುಕು ಸರಿಯಾದ ಬೈದೇರು ನಮ್ಮ ಒಡಿಯೂರು ಸ್ವಾಮಿಗಳು ಆರ್ನ ಬಗ್ಗೆ ಪನ್ನೀರ ಪೋಂಡ 7 ಪಗೆಲು 7 ರಾತ್ರಿ ಯಾವಂದು ಅಂಡ ಆರ್ನ ಬಗ್ಗೆ ಗೊತ್ತಿದ್ದಂದನಕುಲ್ಲ ಏರ್ಲೈನ್ಸ್ ಸ್ವಾಮಿಲ್ನ 15ನೇ ವರ್ಷದ ಪುಟ್ಟುಪರ್ಬದ ಲೇಸಿನ ಮಲ್ಪೋಡು ಪಂಪಿನ ವಿಷಯ ಬಂದಾಗ ಐಕ 6 ಏತು ಮಾತ್ರಗಳ ಒತ್ತೊಂದು ಜೇರು ಅಂಡ ಸ್ವಾಮಿಲ್ನ ಭಕ್ತರು ಅಂಚನೆ ಆರ್ನ ಅಭಿಮಾನ ಬಳಗದ ಬಾರಿ ಒತ್ತಾಯಗೂ ಆರು ಬೊಕ್ಕ ಒತ್ತೊಂಡಿರು ಅಂಡ ಆರ್ನ ಒಂದು ಶರ್ತ ಇತ್ತನು ಈ ಸಮಾಜಗೂ ಅಗತ್ಯ ಇತ್ತಿನ ಈ ಸಮಾಜವನ್ನು ಒಟ್ಟು ಮಲ್ಪುನ ಊರ್ದ ಜನಕಲ್ನ ಮನಸ್ಸನ್ನು ಕಟ್ಟುನ ನಮ್ಮ ಜೀವನನು ಸಾರ್ಥಕ್ಯ ಮಲ್ಪುನ ಕೆಲಸಲೇನು ಆಜಿ ತಿಂಗಳು ನಮ್ಮ ಮಲ್ತಿ ಬೊಕ್ಕ ಐತ ಮುಗಿತಲ ಮಲ್ಪುಗ ಅಂದ್ಪಂಡದ ಪಂಡೀರು ಅವತ್ತಂದೆ ಒಂದು ಬಾರಿ ಮಲ್ಲ ಆರ್ನ ಚಿಂತನೆ ಇಂಚಿನ ಸ್ವಾಮಿಲು ವಿದ್ಯಾದಾನ ಅನ್ನದಾನ ಅಭಯದಾನ ಕೊರ್ಪಿನ ಮೂಲಕ ಸಾರ ಭಕ್ತಿರ್ನ ನಂಬುಗೆಗೆ ಇಂಬು ಕೊರ್ನಾರು ಒಡಿಯೂರು ಕ್ಷೇತ್ರಡು ಬೇತೆ ಬೇತೆ ಕಜ್ಜುಲೇನು ವರ್ಷ ಇಡೀ ಆಚರಣೆ ಮಲ್ತಂದು ನಮ್ಮ ಭಾಷೆ ಅಂಚಿನ ಸಂಸ್ಕೃತಿಗೆ ಬುಳೆಚಿಲಿಗೆ ಮಲ್ಲ ಒಂಜಿ ಬೇಲೆ ಬೆಂದಿನಾರು ನಮ್ಮ ಒಡಿಯೂರು ಸ್ವಾಮಿಲೆ ಮೂಲು ಸೇರ್ದಿನ ಮಾತ ಭಕ್ತಿರ್ನ ಪರವಾದ ಇರೇನು ಅತ್ಯಂತ ಪ್ರೀತಿ ಗೌರವ ಆದರಡು ಇಂಕಲು ಸ್ವಾಗತ ಮಲ್ತಂದ್ರು ಅಂಚನೆ ಈ ಲೇಸ್ದ ಗುರಿಕಾರ್ಮಿನ ವಹಿಸಿದಿನಾರು ಎಂಕಲ್ನ ಆತ್ಮೀಯರು ಮಾರ್ಗದರ್ಶಕರು ಗೌರವಾನ್ವಿತರು ಅಂಚನೆ ನಂಗೆ ಮಾತ ಬೋರ್ಡಾಯಿನಂಚಿನ ಪ್ರೊಫೆಸರ್ ಸುಬ್ರಹ್ಮಣ್ಯ ಎಡಪಡಿ ತಾಯರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸುರೂತ ಯಜ್ಞದ ವಿದ್ಯಾರ್ಥಿಯಾದ ಪರೀಕ್ಷಾಂಗ ಕುಲಸಚಿವರಾದ ಪನವುದ ಗುರುಕಾರ್ಯಾದ ಕುಲಸಚಿವರಾದ ಇತ್ತೆ ತೌಳವನಾಡಿದ ಸುರೂತ ಕುಲಪತಿಯಾದ ಹೊಸ ದಾಖಲೆಯನ್ನು ಬರೆಯಿನಾರು ವಿಶ್ವವಿದ್ಯಾನಿಲಯ ಬಾರಿ ಎತ್ತರಗೂ ಏರೋಡು ಪಂಪಿನ ಕನತೊಟ್ಟಿಗೆ ಊರ್ದಕಲು ವಿಶ್ವವಿದ್ಯಾನಿಲಯಕ್ಕೆ ಬರ್ಪಿಲೆ ಕಾವಡು ವಿಶ್ವವಿದ್ಯಾನಿಲಯ ಊರ್ದಕಲ್ನ ಕೈತಡೆ ಪೋಪಿಲೆಕ ಆವಡು ಪಂಪಿನ ಅಂಗಲಾಪು ಇತ್ತಿನಾರು ಅರೇನು ಅರ್ತಿ ಬಿರ್ತಿಡು ಎಂಕಲು ಎದುಕೊನೊಂದಿಲ್ಲ ನಮ್ಮ ಈ ಲೇಸಿದ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಒಪ್ಪುನಾರು ಡಾಕ್ಟರ್ ಸತೀಶ್ ಬಂಡಾರ್ಲು ನಮ್ಮ ದೇಶಡೆ ಪುದರ್ ಪೋಯಿನ KS ಹೆಗ್ಡೆ ಆಸ್ಪತ್ರೆದ ಮೆಡಿಕಲ್ ಕಾಲೇಜ್ದ ಪ್ರಿನ್ಸಿಪಾಲ್ ಆದ ಅತ್ಯಂತ ಕಾಳಜಿ ಬೊಕ್ಕ ಶ್ರಮಟು ಬೇಲೆ ಬೆಂದಿದ್ದು ಇತ್ತೆ ನಿಟ್ಯ ವಿಶ್ವವಿದ್ಯಾನಿಲಯದ ಗೌರವಾನ್ವಿತ ಕುಲಪತಿ ಆದ ಆ ಸ್ಥಾನಗೊಂಜಿ ಗೌರವ ಕೊರ್ನಾರು ಕೇವಲ ಶೈಕ್ಷಣಿಕ ಕ್ಷೇತ್ರಡು ಮಾತ್ರ ಅತ್ತಂದೆ ಬೇತೆ ಬೇತೆ ಕ್ಷೇತ್ರಡು ದಾಲ ಪುದರ್ಗೆ ಬಯಕಂದೆ ಬೇಲೆ ಮಲ್ತಿದ್ದು ದೇಶ ವಿದೇಶಡು ಎಡ್ಡೆ ಪುದರ್ ಮಲ್ತಿನ ಮಲ್ಲ ನರಮಾಣಿ ಯಜಮಾನ್ರೆ ಇರೆಲ್ಲ ಈ ಲೇಸಿಗೆ ಅತ್ಯಂತ ಪ್ರೀತಿ ಎದುಕೊಂಡು ಗೌರವಾನ್ವಿತ ಕುಲಪತಿಗಳು ಡಾಕ್ಟರ್ ಸತೀಶ್ ಭಂಡಾರಿ ಬೇರೇನು ನಮ್ಮ ಸಮಾಜದ ಹಿರಿಯರು ಮಾರ್ಗದರ್ಶಕರಾಯನಂಚಿನ ಶ್ರೀ ಸದಾನಂದ ಬಂಗೇರ ಮೇರ್ ಮಿತ್ತ ಚಾವಡಿಗೆ ಬದ್ದದು ವೇಳ್ಯ ಕೊರ್ದು ಗಂಧದ ದೈ ತೊಟ್ಟುಗು ಸ್ವಾಗತ ಮಲ್ಪೋಡು ಬಂಡದು ವಿನಂತಿ ಮಲ್ತೊಂದುಲ್ಲ PL ಧರ್ಮೀರ್ ವಿಶ್ವವಿದ್ಯಾನಿಲಯಡು ಪರೀಕ್ಷಾಂಗ ಕುಲಸಚಿವರಾದ ಇತ್ತೆ ಪ್ರಭಾರ ಕುಲಸಚಿವರಾದ ಕೆಲಸ ಮಲ್ತೊಂದುಲ್ಲೇರು ಧರ್ಮರು ಮಸ್ತ್ ಲೇಖನವನ್ನು ಬೇತೆ ಬೇತೆ ಪತ್ರಿಕೆಡು ಬರೊಂದೇ ಉಪ್ಪುಂಡು ಅರಡ ಒವೇ ಒಂದು ವಿಷಯನ ಕೊರ್ದು ಇರು ಪಾತಿರ್ಯ ಪಂಡರ್ನಂಡ ಗಂಟೆ ಕಟ್ಲೆ ಪಾತಿರ್ ನಂಚಿನ ತಾಕತ್ತಿತ್ತಿನಾರು ಎಂಚಿನನೆ ಆವಡು ನಮ್ಮ ಈ ಬೇಲೆಗೆ ನಮ್ಮ ಮಾತ ಒಟ್ಟಿಗೆ ಒಪ್ಪುಗ ವಿಶ್ವವಿದ್ಯಾನಿಲಯದ ನಿಗಲಿಗೆ ಎಂಚಿನ ಆವಡು ಎನರ್ದು ಎಂಚಿನ ಆವಡು ಪಂಡದು
ಕೇಂದು ಬೆರಿಬೊಟ್ಟದು ಈ ಬೇಲೆಡ್ ನಮ್ಮ ಒಟ್ಟಿಗೆ ಒಪ್ಪುನ ಮಲ್ಲ ಉಡಾಲ್ದ ಎಡ್ಡೆ ನರಮಾಣಿ ಅಣ್ಣ ಇರೆಗ್ಲ ಪ್ರೀತಿದ ಸ್ವಾಗತ. ಪ್ರಭಾರ ಕುಲ ಸಚಿವರಾದ ಇನಿತ ನಮ್ಮ ಲೇಸಿಡ್ ಬಿನ್ನೆರಾದ ಉಪನಚಿನ ಡಾಕ್ಟರ್ PL ಧರ್ಮ ಬೆರೆಗ್ ಈ ಭಾಗದ ಉದ್ಯಮಿ ಧಾರ್ಮಿಕ ಮುಂದಾಳು ನಮ್ಮ ಸಮಿತಿದ ಮಾರ್ಗದರ್ಶಕರಾದ ಉಪನಚಿನ ಶ್ರೀ ಹರೀಶ್ ಕುಮಾರ್ ಕುತ್ತಾರ್ ಮೇರ್ ಮಿತ್ತಚಾವಡಿಗೆ ಬದ್ದದು ವೀಳ್ಯ ಬೊಕ್ಕ ಗಂಧದೆಗ್ಗೆ ದೊಟ್ಟುಗು ಮೋಕಿಡಿ ಎದುಕೊಂಡು ಬಂದು ವಿನಂತಿ ಮಾಡ್ಕೊಂಡಲ್ಲ. ಸುರೇಶ್ ರೈಕಲು ಬಾರಿ ಮಲ್ಲ ಕಾಸುದಾರ್ ಬಂಡ ಒಡಿಯೂರ್ದ ಬ್ಯಾಂಕೇ ಆರಡ ಉಂಡು ಐನು ಬಾರಿ ಪುರ್ಲುಡು ನಡಪ ಒಂದು ಎಂಗಲ್ನ ಲೈಲನ್ ಕ್ಷೇತ್ರಡು ಬಾರಿ ಬಾರಿ ಮಲಮಲ್ಲ ಬೇಲೆ ಮಲ್ತೊಂದು ಅವತ್ತಂದೆ ಆರು ಮಕರ ಜ್ಯೋತಿ ಚಿಟ್ ಫಂಡ್ಸ್ದ ಪ್ರೊಪ್ರೈಟರ್ ಆದ ಈ ಸಮಾಜಗೂ ಬೇತೆ ಬೇತೆ ಎಡೆಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು ಅಣ್ಣ ಇರೆಲ್ಲ ಈ ಲೇಸಿಗೆ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಈ ಲೇಸ್ದ ಚಾವಡಿ ಕಾರ್ಯಾಧ್ಯಕ್ಷರೇನ ಚಂದ್ರ ಸಡ್ಡಿ ಅಂತೇರು ರವೀಂದ್ರ ರೇಖಲು ಉಳ್ಳೇರು ಅಕಲು ಬೇತೆ ಬೇತೆ ಸಂಘ ಸಂಸ್ಥೆಗಳಲ್ಲಿ ಬೇತೆ ಬೇತೆ ಜವಾಬ್ದಾರಿ ಇತ್ತಂಡಲ್ಲ ಈ ಮಾತೇನೆಲ್ಲ ಬಿಡ್ದು ನಮ್ಮ ಈ ಲೇಸ್ ಬಾರಿ ಪುರ್ಲಾವಡು ಪಂಡದು ಸುಮಾರು ಒಂಜರ ತಿಂಗಳು ರಾತ್ರಿ ಪೆಗಲಿ ಬೆಂದೊಂದಲ್ಲೇರು ಅಣ್ಣ ನಿಖಿಲಿಗಲ ಉಡಲ್ ದಿಂಗಿನ ಸ್ವಾಗತ. ಅಂಚನೆ ನಮ್ಮ ಲೆಪ್ಪುಗು ಹೋಕರ್ದು ಉಪ್ಪಳ ಬಣ್ಸಂಗಡ್ದು ಶ್ರೀಧರ್ ಶೆಟ್ಟರ್ ಬೈದರು. ಅಂಚನೆ HMS ರಾಷ್ಟ್ರದ ಉಪಾಧ್ಯಕ್ಷರಾಯಿನ ಸುರೇಶ್ ಚಂದ್ರ ಶೆಟ್ಟರ್ ಉಳ್ಳೇರು ದೇವಿಚರಣ್ ಶೆಟ್ಟರ್ ಉಳ್ಳೇರು. ಅಂಚನೆ ಕಲ್ಲಿಮಾರ್ ಗುತ್ತದ ದೇವದಾಸ್ ಶೆಟ್ಟರ್ ಉಳ್ಳೇರು. ಅಂಚನೆ ಒರಿಯರಿಯನ್ ಪುದರ್ಪುನೊಂದು ಪೋಣಂದಾಂಡ ಮಸ್ತ್ ಗುದ್ದಾಪುಣು. ಅಂಚನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಅನೇಕ ಗೌರವಾನ್ವಿತರು ಊರ್ದ ಬೇತೆ ಬೇತೆ ಸಂಘ ಸಂಸ್ಥೆಯ ಪದಾಧಿಕಾರಿಗಳು ಹಿರಿಯರು ಗೌರವಾನ್ವಿತರು ಪಂಚಾಯತ್ದ ಪೆರ್ಮದ ಸದಸ್ಯರು ಪತ್ರಿಕಾ ಅಂಚನೆ ದೃಶ್ಯ ಮಾಧ್ಯಮದಕಲು ಅಂಚನೆ ಉಳ್ಳಾಲ ಬಂಡಾರ ಸಂಘದ ಪದುಕಿರು ಕೂಟದಕಲು ಒಡಿಯೂರು ಶ್ರೀಕಲೇನ ಷಷ್ಠಬ್ದಿ ಆಚರಣೆ ಸಮಿತಿದ ಗೌರವ ನಿರ್ದೇಶಕರು ಗೌರವ ಮಾರ್ಗದರ್ಶಕರು ಉಪಾಧ್ಯಕ್ಷರ ನಕಲು ಬೇತೆ ಬೇತೆ ಯೋಜನೆದ ಸಂಚಾಲಕರು ಅಂಚಿನ ಸಹ ಸಂಚಾಲಕರು ಮಾತ ಮೂಲು ಸೇರಿದಿರು ಒರಿ ಹತ್ತು ಪಂಪಿನ ವಿಷಯಜಿ ನಿಕ್ಲೇನು ಮಾತಿರಲ್ಲ ಅತ್ಯಂತ ಪ್ರೀತಿಡು ಭಕ್ತಿಡು ತರೆ ತಗ್ಗಾದು ಬೆರಿ ಬಗ್ಗಾದು ಕುಡೋರ ನಿಕ್ಲೇನು ಸ್ವಾಗತ ಮಾಡ್ತದೆ. ಕುಡೋರ ಸ್ವಾಗತ ಮಲ್ತನ್ನದ ಒಟ್ಟಿಗೂ ಬತ್ತಿನಂಚಿನ ನಮ್ಮ ದೃಶ್ಯ ಮಾಧ್ಯಮ ಅಂಚಿನ ಪತ್ರಿಕಾ ಮಾಧ್ಯಮದ ಬಂಧುಗಳಿಗೆಲ್ಲ ಹಾರ್ದಿಕವಾದ ಸ್ವಾಗತವನ್ನು ಕೊರೊಂದು ಇತ್ತೆ ಲೇಸನ್ನು ತುಂಬತ್ತೊಂದುಲ್ಲ. ಕಾರ್ಯಕ್ರಮದ ಬಗ್ಗೆ ಪ್ರಾಸ್ತಾವಿಕವಾದ ರಡ್ಡು ನುಡಿಗೋರಿಯರು ಉಳ್ಳೇರು ಪ್ರಧಾನ ಕಾರ್ಯದರ್ಶಿಯಾದ ಶ್ರೀ ಕೆ ರವೀಂದ್ರ ರೈ ಕಲ್ಲಿಮಾರ್ಬೇರು. ಮೊದಲಾಗಿ ಒಡಿಯೂರು ಕ್ಷೇತ್ರದ ಸ್ವಾಮೀಜಿಯವರಾದಂತಹ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯವರ ಆಶೀರ್ವಾದವನ್ನು ಪಡೆದುಕೊಂಡು ಇದೀಗ ವೇದಿಕೆಯ ಮೇಲೆ ಆಸೀನರಾಗಿರ್ತಕ್ಕಂಥ ಇಂದಿನ ಸಭಾಧ್ಯಕ್ಷರು ಮಂಗಳೂರು ವಿಶ್ವವಿದ್ಯಾಲಯದ ಕುಲಪತಿಗಳು ಆಗಿರ್ತಕ್ಕಂತಹ PSA ಎಡಪಡಿ ತಾಯರೆ ಹಾಗೂ ವೇದಿಕೆಯ ಮೇಲೆ ಆಸೀನರಾಗಿರ್ತಕ್ಕಂಥ ಎಲ್ಲ ಗಣ್ಯರೇ, ವೇದಿಕೆಯ ಮುಂಭಾಗದಲ್ಲಿ ಆಸೀನರಾಗಿರ್ತಕ್ಕಂಥ ಎಲ್ಲ ಸದ್ಭಕ್ತರೇ, ಪ್ರಾಸ್ತಾವಿಕವನ್ನು ಅಷ್ಟು ಚಿಕ್ಕದು ಮಾಡ್ತಾ ಇದ್ದೇನೆ. ಯಾಕೆಂದರೆ ಎಲ್ಲರೂ ಕೂಡ ಈಗ ಒಂದು ಅರ್ಧ ಗಂಟೆಯಲ್ಲಿ ನಮ್ಮ ಕಾರ್ಯಕ್ರಮ ಮುಗಿಬೇಕು ಎನ್ನುವಂಥದ್ದು ನಮ್ಮ ಉದ್ದೇಶ. ಮುಖ್ಯವಾಗಿ ಮೊದಲಾಗಿ ಇಲ್ಲಿ ಪ್ರಸ್ತಾಪಿಸಬೇಕಾದಂಥ ಒಂದು ವಿಚಾರ ಅಂತ ಅಂದರೆ ಈ ಉಳ್ಳಾಲ ವಲಯ ಅಂತ ಹೇಳಿದರೆ ಅದು 14 ಗ್ರಾಮಗಳನ್ನೊಳಗೊಂಡಂಥ ಒಂದು ಗ್ರಾಮೀಣ ಪ್ರದೇಶ. ಈ ಗ್ರಾಮೀಣ ಪ್ರದೇಶ ಬಹಳ ವೈಶಿಷ್ಟ್ಯಪೂರ್ಣವಾದಂಥ ಒಂದು ಪ್ರದೇಶ ಅಂತ ಹೇಳಲಿಕ್ಕೆ ನನಗೆ ತುಂಬ ಸಂತೋಷ ಆಗ್ತಾ ಉಂಟು. ಯಾಕೆ ಅಂತ ಹೇಳಿದರೆ ಇದು ಕೃಷಿ ಸಂಸ್ಕೃತಿಯಲ್ಲಿ ಹುಟ್ಟಿ ಬೆಳೆದಂತಹ ಶ್ರಮಜೀವಿಗಳು ಹೆಚ್ಚಾಗಿರ್ತಕ್ಕಂತಹ ಪ್ರದೇಶ ಆಗಿದೆ ಒಂದು. ಎರಡನೇದಾಗಿ ಇಲ್ಲಿ ಬಹಳಷ್ಟು ದೈವಸ್ಥಾನಗಳು ಮಂದಿರಗಳೆಲ್ಲ ಇಲ್ಲಿ ಇದೆ. ಅದರ ಜೊತೆಗೇ ಇಲ್ಲಿರ್ತಕ್ಕಂಥ ಹೆಚ್ಚಿನ ಜನಗಳು ಆ ಒಂದು ದೇವರ ಮೇಲೆ ಅತೀವವಾದಂಥ ನಂಬಿಕೆ ಇಟ್ಟು ಇರತಕ್ಕಂತಹ ಭಕ್ತಾಭಿಮಾನಿಗಳು ಮಾತ್ರ ಅಲ್ಲದೆ ಹೆಚ್ಚಿನ ಪ್ರಮುಖರೆಲ್ಲರೂ ಕೂಡ ಬೇರೆ ಬೇರೆ ಜೀರ್ಣೋದ್ಧಾರ ಕಾರ್ಯಗಳಲ್ಲಿ ಮತ್ತು ಬ್ರಹ್ಮಕಲಶೋತ್ಸವಗಳ ಈ ಒಂದು ಕೆಲಸ ಕಾರ್ಯದಲ್ಲಿ ತಮ್ಮ ನೇತೃತ್ವವನ್ನು ವಹಿಸಿದಂಥ ಜನಗಳೇ ಇಲ್ಲಿ ಹೆಚ್ಚಿರುವಂಥದ್ದು ಒಂದಾದರೆ, ಎರಡನೆಯದ್ದು ಈ ಭಾಗ ನಮ್ಮ ದೇಶದ ಒಂದು ಭೂಪಟದಲ್ಲಿ ಗುರುತಿಸಲ್ಪಟ್ಟಂತಹ ಒಂದು ಗ್ರಾಮೀಣ ಪ್ರದೇಶ ಅಂತ ಹೇಳಿದ್ರು ಕೂಡ ಖಂಡಿತ ಅದು ತಪ್ಪಾಗಲಿಕ್ಕಿಲ್ಲ. ಯಾಕಂತಂದರೆ ಇಲ್ಲಿ
ಮಧ್ಯದಲ್ಲಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಇದೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯಕ್ಕೆ ಈಗ ತಾನೇ ಪ್ರಸಾದರೆಗಳು ಹೇಳಿದಾಗೆ ದಕ್ಷ, ಪ್ರಾಮಾಣಿಕ ಮತ್ತು ತುಳು ಮಾತಾಡುವಂಥ ಒಬ್ಬರು ಇದ್ದಾರೆ ಅಂತ ಆದರೆ ಅದು ಒಂದು ದೊಡ್ಡ ಅಭಿಮಾನದ ಒಂದು ವಿಚಾರ ಅಂತ ಹೇಳ್ಬೋದು. ಮತ್ತೊಂದು ಕಡೆಯಲ್ಲಿ ನ್ಯಾಯಸ್ಥಾನಕ್ಕೆ ನ್ಯಾಯವನ್ನು ಒದಗಿಸಿಕೊಟ್ಟಂತಹ KS ಹೆಗಡೆಯವರ ಒಂದು ಆಸ್ಪತ್ರೆ ಇದೆ, ವೈದ್ಯಕೀಯ ಕಾಲೇಜ್ ಇದೆ, ಅದಕ್ಕೆ ಒಂದು ಕುಲಪತಿಗಳಿದ್ದಾರೆ. ಅವರು ಕೂಡ ತುಳು ಮಾತನಾಡುವಂಥ ನಮ್ಮವರೇ ಆಗಿರ್ತಕ್ಕಂಥ ಸತೀಶ್ ಭಂಡಾರಿ ಅವರು ಇಲ್ಲಿ ಇದ್ದಾರೆ. ಅದರ ಜೊತೆಗೆ ಅಕ್ಕಪಕ್ಕದಲ್ಲಿ ಇಂಜಿನಿಯರಿಂಗ್ ಕಾಲೇಜ್ಗಳಿದೆ, ಅದೇ ರೀತಿಯಲ್ಲಿ ಏನಪ್ಪೈ ಆಸ್ಪತ್ರೆ ಇದೆ, ಏನಪ್ಪೈ ಮೆಡಿಕಲ್ ಕಾಲೇಜ್ ಇದೆ, ಮುಲ್ಲರ್ಸ್ ಹಾಸ್ಪಿಟಲ್ ಇದೆ. ಇದೆಲ್ಲ ಈ ಭಾಗದಲ್ಲಿ ಇರತಕ್ಕಂತಹ ಜಗತ್ಪ್ರಸಿದ್ಧವಾದಂತಹ ಈ ಆಸ್ಪತ್ರೆಗಳು ಮತ್ತು ವೈದ್ಯಕೀಯ ಕಾಲೇಜುಗಳು. ಆದ ಕಾರಣ ಇದೊಂದು ವೈಶಿಷ್ಟ್ಯಪೂರ್ಣವಾದಂಥ ಒಂದು ಜಾಗ ಅಂತ ನಾನು ಇಲ್ಲಿ ನಿಮ್ಮಲ್ಲಿ ಹೇಳ್ತಾ ಇದ್ದೇನೆ. ಇನ್ನು ಈ ಭಾಗದಲ್ಲಿ ನಮ್ಮ ಒಡಿಯೂರು ಕ್ಷೇತ್ರದ ಸ್ವಾಮೀಜಿಯವರು ಈ ಒಂದು ಜಾಗದಲ್ಲಿ, ಈ ಪ್ರದೇಶದಲ್ಲಿ ಅನೇಕ ವರ್ಷಗಳಿಂದ ಅವರು ಒಡನಾಟವನ್ನು ಇಟ್ಟುಕೊಂಡವರು. ಜನಸಾಮಾನ್ಯರ ಕಷ್ಟ ಸುಖದಲ್ಲಿ ಎಲ್ಲ ಅವರು ಸ್ಪಂದಿಸ್ತಾ ಇದ್ದಂಥ ಸ್ವಾಮೀಜಿಯವರು. ಮಾತ್ರ ಅಲ್ಲದೆ ಮುಖ್ಯವಾಗಿ ಈ ಒಡಿಯೂರು ಸ್ವಾಮೀಜಿಯವರು ಈಗ ಅವರ 60ನೇ ಹುಟ್ಟುಹಬ್ಬವನ್ನು ಆಚರಿಸ್ತಾ ಇದ್ದಾರೆ. ಒಡಿಯೂರು ಸ್ವಾಮೀಜಿಯವರ 60ನೇ ಹುಟ್ಟುಹಬ್ಬವನ್ನು ಒಡಿಯೂರು ಕ್ಷೇತ್ರದಲ್ಲಿ ಬಹಳ ಅದ್ಧೂರಿಯಿಂದ ಮಾಡಬಹುದಿತ್ತು. ಅದು ಈ ಸ್ವಾಮೀಜಿಯವರಿಗೆ ಚಿನ್ನದ ಪಲ್ಲಕ್ಕಿಯಲ್ಲಿ ಕೂರಿಸಿ ಅವರಿಗೆ ಚಿನ್ನದ ಕಿರೀಟ ಇಟ್ಟು ದೊಡ್ಡ ಮೆರವಣಿಗೆಯಲ್ಲಿ ಲಕ್ಷಾಂತರ ರೂಪಾಯಿ ಖರ್ಚು ಮಾಡಿ ಒಡಿಯೂರಿನಲ್ಲಿ ಮಾಡಬಹುದಿತ್ತು. ಆದರೆ ಸ್ವಾಮೀಜಿಯವರು ಅದಕ್ಕೆ ಒಪ್ಪಲಿಲ್ಲ. ಅಂಥದ್ದು ಬೇಡ, ನನ್ನ ಹುಟ್ಟುಹಬ್ಬದ ಈ ಒಂದು ಆಚರಣೆ ಹೇಗೆ ಆಗಬೇಕು ಅಂತಂದರೆ ಅದು ಸಮಾಜ ಸೇವಾ ಕಾರ್ಯಕ್ರಮದ ಮೂಲಕ ನಡೀಬೇಕು. ಸಮಾಜ ಸೇವೆಯ ಮೂಲಕ ಅಂದರೆ ಕಷ್ಟದಲ್ಲಿರುವವರಿಗೆ ಏನಾದರೂ ಪ್ರಯೋಜನ ಆಗಬೇಕು, ನಮ್ಮ ಸಮಾಜದ ಸಮಸ್ಯೆಗಳು ನಿವಾರಣೆ ಆಗಬೇಕು, ನಮ್ಮ ಸಮಾಜದಲ್ಲಿ ಏನಾದರೂ ನಮ್ಮ ಸಮಾಜದ ಒಳಿತಿಗಾಗಿ ಏನಾದರೂ ನಾವು ಒಳ್ಳೆಯ ಕೆಲಸವನ್ನು ಮಾಡಬೇಕು ಎನ್ನುವಂಥ ಸದುದ್ದೇಶವನ್ನು ಇಟ್ಟುಕೊಂಡು ಮಾಡ್ತಕ್ಕಂಥ ಈ ಕೆಲಸ ಉಂಟಲ್ಲ, ಅದರ ಸೇವೆ ಮಾಡುವುದೇ ನಮ್ಮ ಒಂದು ದೊಡ್ಡ ಭಾಗ್ಯ ಅಂತ ನಾನು ಈ ಸಂದರ್ಭದಲ್ಲಿ ಹೇಳ್ತಾ ಇದ್ದೇನೆ. ಮತ್ತು ಅಲ್ಲದೆ ಅವರಿಗೆ ನಾನು ಈ ಸಂದರ್ಭದಲ್ಲಿ ನಮ್ಮ ಈ ಉಳ್ಳಾಲ ಜನತೆಯ ಪರವಾಗಿ ಅಭಿನಂದನೆಯನ್ನು ಕೂಡ ಸಲ್ಲಿಸ್ತಾ ಇದ್ದೇನೆ. ಮುಖ್ಯವಾಗಿ ಇಲ್ಲಿ ನಾವು ಕೆಲವಾರು ನಮ್ಮ ಪ್ರಸಾದರೈಗಳು ಮತ್ತು ನಮ್ಮ ಅಡ್ಯಂತಾಯರು ಚಂದ್ರಸ್ ಅಡ್ಯಂತಾಯರು ಕಾರ್ಯಾಧ್ಯಕ್ಷರು, ಪ್ರಸಾದರೈಗಳು ಇದರ ಅಧ್ಯಕ್ಷರಾಗಿದ್ದಾರೆ ಸಮಿತಿಯದ್ದು. ಅವರು ನಮ್ಮ ಮಂಗಳೂರು ವಿಶ್ವವಿದ್ಯಾಲಯದಲ್ಲಿ ಭಾಳ ಅದ್ಧೂರಿಯಿಂದ ಇದನ್ನು ಮಾಡಬೇಕು ಅಂತೆಲ್ಲ ಸಿದ್ಧತೆ ಮಾಡಿದ್ರು. ನಾವೆಲ್ಲ ಸಿದ್ಧತೆ ಮಾಡಿದ್ದೇವೆ. 1,000 ಜನಗಳು, 1,500 ಇನ್ವಿಟೇಷನ್ ಈಗ ಡಿಸ್ಟ್ರಿಬ್ಯೂಟ್ ಆಗಿತ್ತು. ಅದೇ ರೀತಿಯಲ್ಲಿ 1,000 ಜನಗಳನ್ನು ಸೇರಿಸಿ ಈ ನಮ್ಮ ಸಮಿತಿಯ ಗೌರವಾಧ್ಯಕ್ಷರೇ ನಮ್ಮ ಕುಲಪತಿಗಳು ಮಂಗಳೂರು ವಿಶ್ವವಿದ್ಯಾಲಯವನ್ನು ಸೇರಿಸಿಕೊಂಡೇ ನಾವು ಇಲ್ಲಿ ಈ ಒಂದು ಕೆಲಸವನ್ನು ಮಾಡ್ತಾ ಇದ್ದೇವೆ. ಆದರೆ ಅಲ್ಲಿ ಒಂದು ಕೋವಿಡ್-19ನ ಒಂದು ಸಮಸ್ಯೆ ಬಂದಿದ್ದರಿಂದ ಮತ್ತು ಇದೀ ನಮ್ಮ ದೇಶಕ್ಕೆ ಆ ಒಂದು ಸಮಸ್ಯೆ ಇರುವುದರಿಂದ ಅದನ್ನು ನಾವು ಇಲ್ಲಿಗೆ ಸ್ಥಳಾಂತರಿಸಬೇಕಾಯಿತು, ನಮ್ಮ ಬಂಟರ ಭವನಕ್ಕೆ. ಆದರೆ ಇಲ್ಲಿ ಜನಗಳನ್ನು ಹೆಚ್ಚು ಸೇರಿಸಲಿಕ್ಕೆ ಆಗಲಿಲ್ಲ. ಆದರೂ ಕೂಡ ಇಷ್ಟೊಂದು ಜನಗಳು ಸೇರಿದ್ದೇ ದೊಡ್ಡ ವಿಷಯ. ಅದು ಒಡಿಯೂರು ಕ್ಷೇತ್ರದ ಆ ಒಂದು ದತ್ತಾಂಜನೇಯನ ಒಂದು ಏನೋ ಕೃಪೆಯಿಂದ ಇಷ್ಟು ಮಂದಿ ಸೇರಿದರು. ಯಾಕೆಂತಂದರೆ ಈಗ ಒಂದು ಜನಗಳಲ್ಲಿ ಒಂದು ಭಯ ಇದೆ, ಜನ ಸೇರಿದ್ದಲ್ಲಿ ಜನ ಹೋಗಲಿಕ್ಕೆ ಕಷ್ಟ ಆಗುವಂಥ ಪರಿಸ್ಥಿತಿ ಉಂಟು. ಆದ್ದರಿಂದ ಆ ರೀತಿಯ ಏನು ಪ್ರಸಾದರೈಗಳಿಗೆ ಏನು ಒಂದು ಉದ್ದೇಶ ಇತ್ತು ಅದನ್ನು ಈಡೇರಿಸಲಿಕ್ಕೆ ಅವರಿಂದ ಸಾಧ್ಯ ಆಗಲಿಲ್ಲ ಎನ್ನುವಂಥದ್ದು ನಮ್ಮ ಸಮಿತಿಯ ತಪ್ಪಲ್ಲ, ಅದು ಊರಿಗೆ ಬಂದಂಥ ದೊಡ್ಡ ಮಾರಿ. ಅದರ ಬಗ್ಗೆ ನಾವು ಸ್ವಲ್ಪ ಹೊಂದಿಕೊಂಡು ಹೋಗಬೇಕಾದಂಥ ಪರಿಸ್ಥಿತಿ ಉಂಟಾಗಿದೆ. ಇನ್ನೊಂದು ಹೇಳಬೇಕಾದಂಥ ವಿಷಯ ಎಂಥದ್ದು ಅಂದರೆ ಈ 14 ಗ್ರಾಮಗಳಲ್ಲಿ ನಾವು ಬೇರೆ ಬೇರೆ ಯೋಜನೆಗಳನ್ನು ಹಾಕ್ಕೊಂಡಿದ್ದೇವೆ. ಅದರಲ್ಲಿ ಮುಖ್ಯವಾಗಿ ಈ 14 ಗ್ರಾಮಗಳ ಪ್ರತಿಯೊಂದು ಪ್ರಧಾನ ದೇವಾಲಯದಲ್ಲಿ ಒಂದೊಂದು ಗಂಧದ ಸ್ವಾಮೀಜಿಯವರ ಹೆಸರಿನಲ್ಲಿ ಒಂದೊಂದು ಗಂಧದ ಗಿಡವನ್ನು ನೆಡುವಂಥ ಒಂದು ಕಾರ್ಯಕ್ರಮ ನಮ್ಮ ಚಂದ್ರಾಸ್ ಉಳ್ಳಾಲರು ಅದರ ನೇತೃತ್ವವನ್ನು ವಹಿಸಿಕೊಂಡು ಅವರ ತಂಡದವರು ಅದಕ್ಕೆ ಬೇಕಾದ ಸಿದ್ಧತೆಯನ್ನು ಅವರು ಮಾಡಿಕೊಂಡಿದ್ದಾರೆ. ಅದನ್ನು ಇನ್ನು ಅವರು ಮುಂದುವರಿಸ್ತಾರೆ. ಆದ ಕಾರಣ ಅಂತಹ ಒಂದು ಒಳ್ಳೆಯ ಕೆಲಸ ಇಲ್ಲಿ ಆಗಲಿಕ್ಕಿದೆ. ಇನ್ನೊಂದು ಎರಡನೇದು ರಕ್ತದಾನ ಶಿಬಿರ ನಡೆಯಲಿಕ್ಕಿದೆ. ನಮ್ಮ ಮಂಗಳೂರು ವಿಶ್ವವಿದ್ಯಾಲಯದ ವಿದ್ಯಾರ್ಥಿಗಳನ್ನು ಸೇರಿಸಿಕೊಂಡು ಸುಮಾರು 600 ಯೂನಿಟ್ ರಕ್ತವನ್ನು ನಾವು ಸಂಗ್ರಹಿಸಿ ಕೊಡುವುದು ಅಂತ ನಾವು ಯೋಜನೆ ಹಾಕ್ಕೊಂಡಿದ್ದೇವೆ. ಅದಕ್ಕೆ ಸಿದ್ಧತೆಯೂ ಕೂಡ ಆಗಿತ್ತು. ಆದರೆ ಈ ಕೋವಿಡ್ನಿಂದಾಗಿ ಸ್ವಲ್ಪ ಅದು ಮುಂದೆ ಹೋಗ್ತದೆ. ಇನ್ನು ನಾವು ಆ ಕೆಲಸವನ್ನು ಮಾಡಲಿಕ್ಕಿದ್ದೇವೆ. ಅದಕ್ಕೆ ಬೇಕಾದಂಥ ಸಿದ್ಧತೆಯನ್ನೆಲ್ಲ ಜವಾಬ್ದಾರಿ ವಹಿಸಿಕೊಂಡವರು ಈಗ ಮಾಡಲಿಕ್ಕಿದ್ದಾರೆ. ಮತ್ತೊಂದು ಕಡೆಯಲ್ಲಿ ಭಜನೋತ್ಸವ ಕಾರ್ಯಕ್ರಮ ಆಗಲಿಕ್ಕಿದೆ. ಸತೀಶ್ ಕುಂಪಲರವರು ಬಾಲಕೃಷ್ಣ ಮಂದಿರದಲ್ಲಿ ಅದಕ್ಕೆ ಬೇಕಾದ ವ್ಯವಸ್ಥೆಯನ್ನು ಈಗ ಮಾಡ್ತಾ ಇದ್ದಾರೆ. ಒಂದು ದಿವಸ ಅದ್ಧೂರಿಯ ಭಜನೋತ್ಸವ ಕಾರ್ಯಕ್ರಮ ಅಲ್ಲಿ ನಡೆಯಲಿಕ್ಕಿದೆ. ಅದರ ಜೊತೆಗೇ ಹರಿಕಥಾ ಸತ್ಸಂಗವೂ ಕೂಡ ಬೇರೆ ಬೇರೆ ಕಡೆಯಲ್ಲಿ ನಡೆಯಲಿಕ್ಕಿದೆ. ಡಾಕ್ಟರ್ ನವೀನ್ ರವರು ಅದರ ಜವಾಬ್ದಾರಿ ವಹಿಸಿಕೊಂಡು ಬೇರೆ ಬೇರೆ ಕಡೆಗಳಲ್ಲಿ
ಒಂದು ಹರಿಕಥಾ ಸತ್ಸಂಗವನ್ನು ಕೂಡ ಮಾಡ್ತಾ ಇದ್ದಾರೆ. ಮತ್ತೊಂದು ಹನುಮಾನ್ ಚಾಲೀಸ್ ಪಠಣ ಅಂತ ಒಂದು ಕಾರ್ಯಕ್ರಮವು ಕೂಡ ಅಭಿಯಾನ, ಅದು ಕೂಡ ಈ ಸಮಯದಲ್ಲಿ ಕೂಡ ನಮ್ಮ ಈ ಉಳ್ಳಾಲ ವಲಯದಲ್ಲಿ ನಡೆಯಲಿಕ್ಕಿದೆ. ಮುಖ್ಯವಾಗಿ ಬಗಂಬಿಲ ವೈದ್ಯನಾಥೇಶ್ವರ ಮಂದಿರ, ಇದರ ಭಜನಾ ಮಂದಿರದವರು ಅದರ ನೇತೃತ್ವವನ್ನು ವಹಿಸಿಕೊಂಡು ಅದಕ್ಕೆ ಬೇಕಾದಂಥ ಒಂದು ಜವಾಬ್ದಾರಿ, ಅದಕ್ಕೆ ಬೇಕಾದ ಸಿದ್ಧತೆಯನ್ನು ಅವರು ಮಾಡ್ತಾ ಇದ್ದಾರೆ. ಅದರ ಜೊತೆಗೇ ಸರ್ಕಾರದ ಮುಖ್ಯವಾದಂಥ ಒಂದು ಯೋಜನೆ ಸ್ವಚ್ಛ ಭಾರತ ಕಾರ್ಯಕ್ರಮ. ಸ್ವಚ್ಛ ಭಾರತ ಕಾರ್ಯಕ್ರಮವನ್ನು ಕೂಡ ನಾವು ಮಂಗಳೂರು ವಿಶ್ವವಿದ್ಯಾಲಯದ ಸಹಭಾಗಿತ್ವದಲ್ಲಿ ನಾವು ಇಲ್ಲಿ ಮಂಗಳೂರು ವಿಶ್ವವಿದ್ಯಾನಿಲಯದಿಂದ ತುಕ್ಕೋಟ್ನವರೆಗೆ ಆ ಕಾರ್ಯಕ್ರಮ, ಆ ಸ್ವಚ್ಛ ಭಾರತ ಕಾರ್ಯಕ್ರಮದ ಅಡಿಯಲ್ಲಿ ಆರೋಗ್ಯ ರಕ್ಷಣೆಯ ಉದ್ದೇಶದಿಂದ ನಮ್ಮ ಪರಿಸರವನ್ನು ಸ್ವಚ್ಛಪಡಿಸುವಂಥ ಉದ್ದೇಶದಿಂದ ಆ ಕೆಲಸವನ್ನು ಕೂಡ ಮಾಡಲಿಕ್ಕೆ ಬೇಕಾದ ಸಿದ್ಧತೆಯನ್ನು ಕೂಡ ಮಾಡಲಾಗಿದೆ. ಅದರ ಜೊತೆಗೇ ಸರ್ಕಾರದ ಒಂದು ಪ್ರಮುಖ ಯೋಜನೆಗಳೇನಿದೆ ಆ ಯೋಜನೆಗಳನ್ನು 60 ಫಲಾನುಭವಿಗಳಿಗೆ ಒದಗಿಸಿಕೊಡುವಂತಹ ಒಂದು ಸಿದ್ಧತೆಯು ಕೂಡ ಇದೀಗ ನಡೆಯುತ್ತಾ ಇದೆ. ಅಷ್ಟು ಮಾತ್ರ ಅಲ್ಲದೆ ಗ್ರಾಮೀಣ ಕ್ರೀಡೆಯನ್ನು ನಾವು ಪ್ರೋತ್ಸಾಹಿಸುವಂಥ ಉದ್ದೇಶದಿಂದ ಕೆಸರುಗದ್ದೆ ಓಟ, ಒಂದು ದಿನದ ಕೆಸರುಗದ್ದೆ ಓಟವನ್ನು ಕೂಡ ಮಾಡುವಂಥ ಒಂದು ಜವಾಬ್ದಾರಿಯನ್ನು ನಾವು ನಮ್ಮ ಸಮಿತಿಯವರಿಗೆ ಕೊಟ್ಟಿದ್ದೇವೆ. ಮಹಿಳೆಯರ ಪಾರಂಪರಿಕ ಸ್ಪರ್ಧೆಗಳು, ಅದು ಕೂಡ ಹಿಂದಿನ ಆ ಪಾರಂಪರಿಕ ಸ್ಪರ್ಧೆಗಳು ಅಂತ ಹೇಳುವಾಗ ಹಿಂದಿನದ್ದು ಏನದ್ದು ಉಂಟು, ಹಳೆಯದ್ದು ಏನದು ಉಂಟು, ಈಗ ನಾವು ಎಲ್ಲ ಇಲ್ಲಿ ಅದನ್ನು ಪ್ರದರ್ಶನಕ್ಕೆ ಇಟ್ಟಿದ್ದೇವೆ ಹೊರತು ಅದು ಏನು ಅಂತ ನಮಗೆ ಗೊತ್ತಿಲ್ಲ. ಆದರೂ ಕೂಡ ಅಂಥದ್ದನ್ನೆಲ್ಲ ನಮ್ಮ ಮಕ್ಕಳಿಗೆ, ನಮ್ಮ ಮಹಿಳೆಯರಿಗೆ ತಿಳಿಸಬೇಕು ಎನ್ನುವಂಥ ಉದ್ದೇಶದಿಂದ, ಜನಗಳಿಗೆ ಗೊತ್ತಾಗಬೇಕು ಎನ್ನುವಂಥ ಉದ್ದೇಶದಿಂದ ಆ ಒಂದು ಕಾರ್ಯಕ್ರಮವು ಕೂಡ ನಡೆಯಲಿಕ್ಕಿದೆ. ಆರೋಗ್ಯ ಮಾಹಿತಿ ಶಿಬಿರವು ನಡೆಯಲಿಕ್ಕಿದೆ. ಅದರ ಜೊತೆಗೆ ಈ ನಮ್ಮ ಭಾರತೀಯ ಸಂಸ್ಕೃತಿಯನ್ನು ಬಿಂಬಿಸುವಂತಹ ಸಾಂಸ್ಕೃತಿಕ ವೈಭವ ಎನ್ನುವಂಥ ಒಂದು ಕಾರ್ಯಕ್ರಮವು ಕೂಡ ನಡೆಯಲಿಕ್ಕೆ ಇದೆ. ಇಷ್ಟೆಲ್ಲ ಆಗಸ್ಟ್ ತಿಂಗಳ ನಮ್ಮ ಆಗಸ್ಟ್ ತಿಂಗಳ ಒಳಗೆ ಈ ಎಲ್ಲ ಕಾರ್ಯಕ್ರಮಗಳು ನಿರಂತರವಾಗಿ ನಡೆಯುತ್ತದೆ. ಅದರ ಜೊತೆಗೇ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯ 10 ಶಾಲೆಗಳನ್ನು ದತ್ತು ತೆಗೆದುಕೊಂಡಿದೆ. 10 ಶಾಲೆಗಳನ್ನು ದತ್ತು ತೆಗೆದುಕೊಂಡಂಥ ಶಾಲೆಗಳಿಗೆ ಬೆಂಚು ಡೆಸ್ಕ್ಗಳನ್ನು ಕೊಡುವಂತಹ ಒಂದು ಯೋಜನೆಯು ಕೂಡ ಇದೆ. ಈಗ ಅದು ಸಿದ್ಧತೆ ಆಗಿದೆ. ಅದನ್ನು ಈಗ ನಾವು 10 ಶಾಲೆಗಳಿಗೆ ಕೂಡ ವಿತರಿಸುವಂಥ ಕೆಲಸ ಕಾರ್ಯವನ್ನು ಇಂದಿನಿಂದ ನಾವು ಪ್ರಾರಂಭ ಮಾಡ್ತಾ ಇದ್ದೇವೆ. ನಾವು ಮಂಗಳೂರು ವಿಶ್ವವಿದ್ಯಾಲಯದಿಂದ ನಾವು ಸ್ವಾಮೀಜಿ ಹತ್ರ ಹೋದಾಗ ಇಲ್ಲಿ ಮಂಗಳೂರು ವಿಶ್ವವಿದ್ಯಾನಿಲಯದಲ್ಲಿ ನಮ್ಮ ಕಾರ್ಯಕ್ರಮ ಮಾಡಲಿಕ್ಕೆ ಆಗುವುದಿಲ್ಲ. ಯಾಕೆಂದರೆ VC ಅವರು ಆದೇಶ ಹೊರಡಿಸಿದ್ದಾರೆ. ಯಾಕೆಂದರೆ ಅದು ಸರ್ಕಾರದ ನಿಯಮಾವಳಿಯನ್ನು ನಾವು ಪಾಲಿಸಲೇಬೇಕು ಅಂತ ಹೇಳುವಾಗ ಸ್ವಾಮೀಜಿಯವರು ಹೇಳಿದರು, ಕಾರ್ಯಕ್ರಮವನ್ನು ನಿಲ್ಲಿಸುವುದು ಬೇಡ, ಎಲ್ಲಿಯಾದರೂ ಕೊಣಾಜೆಯ ಒಂದು ಭಾಗದಲ್ಲಿ ನೀವು ಆ ಒಂದು ಕಾರ್ಯಕ್ರಮವನ್ನು ಮಾಡಿ ಕಾರ್ಯಕ್ರಮಕ್ಕೆ ಒಂದು ಚಾಲನೆಯನ್ನು ಕೊಟ್ಟು ಬಿಡಿ ಅಂತ ಹೇಳಿದರು. ಅವರ ಮಾತಿಗೆ ನಾವು ತಲೆಬಾಗಿ ಅದಕ್ಕೆ ನಾವು ಏನು ಮಾಡಿದ್ದೇವೆ ಅಂದರೆ ಬಂಟರ ಭವನವನ್ನು, ನಮ್ಮದೇ ಭವನ ಇದು, ನಾವು ಅದನ್ನು ಉಪಯೋಗ ಮಾಡಿಕೊಂಡು ಇಲ್ಲಿ ಈ ಒಂದು ಕಾರ್ಯಕ್ರಮಕ್ಕೆ, ಪ್ರಾರಂಭೋತ್ಸವದ ಕಾರ್ಯಕ್ರಮಕ್ಕೆ ನಿಮ್ಮೆಲ್ಲರ ಒಂದು ಸಹಕಾರದೊಂದಿಗೆ ನಾವು ಈಗ ಚಾಲನೆಯನ್ನು ಕೊಡ್ತಾ ಇದ್ದೇವೆ. ನೀವು ಯಾರ್ಯಾರು ಈ ಒಂದು ಕಾರ್ಯಕ್ರಮ ಈ ಒಂದು ಸೇವೆಯಲ್ಲಿ ಆಗಿದ್ದೀರಾ ಅವರಿಗೆ ಶ್ರೀ ದತ್ತಾಂಜನೇಯ ದೇವರ ಅನುಗ್ರಹ ಸದಾ ಇರಲಿ. ಅದರೊಟ್ಟಿಗೆ ನಮ್ಮ ಸ್ವಾಮೀಜಿಯವರ ಆಶೀರ್ವಾದವೂ ಕೂಡ ಅವರಿಗೆ, ನಿಮಗೆಲ್ಲರಿಗೂ ಕೂಡ ಸಿಗುವಂತಾಗಲಿ ಅಂತ ನಾನು ಈ ಸಂದರ್ಭದಲ್ಲಿ ಹಾರೈಸಿ, ನಮ್ಮ ಈ ಉಪಯುಕ್ತವಾದಂಥ ಕಾರ್ಯಕ್ರಮ ಮುಂದಕ್ಕೆ ಯಾವುದೇ ವಿಘ್ನ ಇಲ್ಲದೆ ನಿರ್ವಿಘ್ನವಾಗಿ ಅದು ಮುಂದುವರಿಯಲಿ ಅಂತ ನಾನು ಈ ಸಂದರ್ಭದಲ್ಲಿ ಹಾರೈಸ್ತಾ ನನ್ನ ಮಾತನಾಡಿಸ್ತಿದ್ದೇನೆ. ನಮಸ್ಕಾರ. ಈ ಸಮಾಜಮುಖಿ ದಶಮ ಸೇವಾ ಕಾರ್ಯಕ್ರಮಲ್ಲ ಪ್ರಾರಂಭೋತ್ಸವ ಪಂಡದು ನಮ್ಮ ಮಾತಮೂಲು ಹಿರಿಯಾಗಲು ಎದುರು ಸೇರೊಂದ 10 ಕಾರ್ಯಕ್ರಮದೊಟ್ಟಿಗೆ 2-3 ವಿಶೇಷವಾದ ಕಾರ್ಯಕ್ರಮವನ್ನು ಸೇರ್ಸೋದು ಈ ಕಾರ್ಯಕ್ರಮವನ್ನು ಅಟ್ಟನೆ ಮಲ್ತದ ಇಂದೇತ ಪ್ರಾರಂಭೋತ್ಸವವನ್ನು ಮಲ್ಪರೆ ನಮ್ಮ ಮಾತ ಎದುರ್ತು ಒಂದಿಲ್ಲ. ಪರಮ ಪೂಜ್ಯ ಶ್ರೀಕುಲು ಎದುರು ದೀತು ನಂಚಿನ ಎತ್ತರದ ಆ ಒಂಜಿ ತೌಳವ ಸಂಸ್ಕೃತಿ ಪನ್ಪ ಮಂಡ್ಯ ಪಂಡದು ಐಕ್ ವಿಶೇಷತೆ ಉಂಟು. ಐತ ಅಡಿಗೆ ಅರೇನು ಕಾರ್ಯದರ್ಶಿ ಲೆತ್ತೊಂಬರೋಡು ವೇದಿಕೆ ಉಪ್ಪು ನಂಚಿನ ಮಾತ ಅತಿಥಿಲ್ಲ ಐತ ಎದುರು ಬರೋಡು ಪನ್ಪನ ವಿನಂತಿ ದೊಡ್ಡಗು ಶ್ರೀಮತಿ ವಿಜಯಲಕ್ಷ್ಮಿ ಪಿ ರೈಕುಲು ಇತೆ ಕಾರ್ಯಕ್ರಮನು ದುಮ್ಮು ನಡಪಾದು ಕೊರ್ದು ಉದಿಪನದ ಲೇಸನು ನಡಪಾದು ಕೊರ್ರೆ ಒಲ್ಲೆರು 10 ಕಾರ್ಯಕ್ರಮದ ಪೂರ್ವಭಾವಿಯಾದ 10 ಕಳಶ ಸಮಾನವಾದ ನಂಚಿನ ನೀರದ ತಂಬಿಗೆ ನಮ್ಮೆದುರುಂಡು. ಅಮೃತಗೂ ಸಮಾನವಾದ ನಂಚಿನ ಆ ನೀರು 10 ಪ್ರದೇಶದ ಕಂತದ ನಮ್ಮ ಒಟ್ಟು ಮಾತು ದೀತ ಐನು ಶ್ರೀಕುಲು ಈ ಒಂಜಿ ಆಟದ ಮಂಡ್ಯದೊಲೈ ಪಾಡ್ದು ಸಮೃದ್ಧಿಯನ್ನು ಕೊರಪು ನಂಚಿನ ಆಶೀರ್ವಾದ ಕೊರುಡು ಬಂಡದ ವಿನಂತಿ. ದಾಯ ಪನ್ನಗ ನೀರು ಪಂಪಿನವು ನಾಗರಿಕತೆದ ಮೂಲ, ನೀರು ಪಂಪಿನವು
ನಮ್ಮ ನಂಬಿಕೆದ ತೌಳವ ಸಂಸ್ಕೃತಿದ ನಾಗಮೂಲದ ಮೂಲ ನೀರು ಪಂಪಿನವು ನಮ್ಮ ದೈವ ದೇವರ ನೆಲೆಯಾತನಂಚಿನ ಮೂಲದ ಜಾಗೆ ತೋಡ ನೀರು ಕಾಡ ಪುರ್ಪದ ನೆಲೆಟ್ಟು ತುಳುವರ ಮಣ್ಣು ಅರ್ಲದ ನಂಚಿನ ಶುಭಗಳಿಗೆ ನೆನೆತಂದು ಈ ಒಂಜಿ ಕಾರ್ಯಕ್ರಮ ಉದೀಪನ ಮಲ್ಪೋಡು ಬಂಡದು ಪರಮ ಪೂಜ್ಯ ಸ್ವಾಮಿಲಡ ವಿನಂತಿ ಮಲ್ತಂದುಲ್ಲ. ದೊಂದಿಲ ಉಂಡು. ತುಳುವೆರ ಸಂಪ್ರದಾಯದ ಪ್ರಕಾರ ದೊಂದಿನ ಪೊತ್ತಾದು ಅಟ್ಟೆಡುಪ್ಪು ನಂಚಿನ ಆ ಬಲಿತ ತುಡರ್ನು ಪೊತ್ತಾವಡು ಪಂಡದು ವೇದಿಕೆ ಉಡುಪ್ಪು ನಂಚಿನ ಹಿರಿಯರಕಲು ಗೌರವಾನ್ವಿತ ಕುಲಪತಿಲೈನಂಚಿನ ಶ್ರೀ ಪಿ ಸುಬ್ರಹ್ಮಣ್ಯ ಎಡಪಡಿ ತಾಯರಡ ಅಂಚಿನೆ ಗೌರವಾನ್ವಿತ ವಿಶ್ವವಿದ್ಯಾನಿಲಯ ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ಕುಲಪತಿಲೈನಂಚಿನ ಡಾಕ್ಟರ್ ಸತೀಶ್ ಕುಮಾರ್ ಭಂಡಾರಿ ಮೊಗ್ಲಡೆ ವಿನಂತಿ ಮಲ್ತೊಂದುಲ್ಲ. ಷಷ್ಠಬ್ದ ಆಚರಣೆ ಸಮಿತಿದ ವಿಶೇಷದಾದ ಪಂಡದು ಇತ್ತೆ ಪಾತ್ರನಂಚಿನ ಅಧ್ಯಕ್ಷರು ಬೊಕ್ಕ ಕಾರ್ಯದರ್ಶಿಗಳು ಪಂಡೇರು ಐತ ಪ್ರಾರಂಭೋತ್ಸವ ಎಂಚ ಮಲ್ಪುಗ ಪಂಡದು ಸಭೆ ಸೇರ್ನಾಗ ಸಮಾಜ ಎಂಚ ಉಪ್ಪೋಡು ನಮ್ಮ ಎಂಚ ಬದುಕೋಡು ಒಂದು ಪನ್ಪುನಂಚಿನ ಒಂಜಿ ಉದಾಹರಣೆಯನ್ನು ಕೊರ್ನಾರು ಶ್ರೀ ಚಂದ್ರಾಸ್ ಉಳ್ಳಾಲ್ ದಾಯಕ ಪನ್ನಾಗ ಬದುಕು ಎಂಚ ಉಪ್ಪೋಡು ಸಾರ್ವಜನಿಕ ಜೀವನ ಎಂಚ ಉಪ್ಪೋಡು ಬಂಡ ಅವು ಗಂಧದ ಲೆಕ್ಕ ಉಪ್ಪೋಡು ಅಂತ ಪನ್ಪುನ ವಾರನ ಅಭಿಪ್ರಾಯ. ಆ ಗಂಧದ ಮರ ಪರಿಮಳನು ಬೇತಕ್ಲಿ ಕೊರ್ದು ತನಂತಾನು ತರೆತದು ಐತ ಒಂಜಿ ಭಾಗ್ಯನು ಪೂರ್ರೇಗ್ಲ ಪ್ರಸಾದ ರೂಪಡ್ ಪಟ್ಟುಂಡು ಪನ್ಪುನಂಚಿನ ಅಂಗಲ ಪರ್ನ ಇತ್ತಂಡು. ಬಹುಶಃ ಅವೇ ಪ್ರೇರಣೆ ಈ ಸಮಿತಿಗೆ ಉಳ್ಳಾಲ ವಲಯದ 14 ಗ್ರಾಮದ ವ್ಯಾಪ್ತಿಡು 14 ದೇವಸ್ಥಾನಡು ಈ ಒಂಜಿ ಗಂಧದ ಗಿದ ನಡುಪುನಂಚಿನ ಒಂಜಿ ಕಾರ್ಯಕ್ರಮನ ಸಮಿತಿ ಅಟ್ಟಣೆ ಮಾಡ್ತದು ಐತ ಜವಾಬ್ದಾರಿನ ದೆತ್ತೊಂದೇರು. ಇತ್ತೆ ಸಮಾಜಮುಖಿ ಕಾರ್ಯಕ್ರಮದ ಪ್ರಾರಂಭೋತ್ಸವದ ಈ ಲೇಸಿಡ್ ವಿವಿಧ ಸಮಿತಿದ ಸಂಚಾಲಕರ ನಕ್ಲಿನ ಮಿತ್ತ ಚಾವಡಿಗೆ ಎದುಕೊನೊಂದು ಪರಮ ಪೂಜ್ಯರಾಯ ನಂಚಿನ ಶ್ರೀಕಲ್ನ ಕೈಟ್ ಆ ಜವಾಬ್ದಾರಿ ನಕ್ಲಿಗೆ ಪಟ್ಟು ನಂಚಿನ ಕೆಲಸ ಕಾರ್ಯ ನಡಪೆರುಂಡು. ಸುರುಕಾದು ಗಂಧದ ದೈ ನಡುಪನ ಲೇಸಿಗೆ ಮುತಾಲಿಕೆ ನಂಚಿನ ಶ್ರೀ ಚಂದ್ರಾಸ್ ಉಳ್ಳಾಲ್ ನಂಗೆ ಮಾತ ಮಾರ್ಗದರ್ಶಕರಾದ ಪುನಾರು ಮಿತ್ತ ಚಾವಡಿಗೆ ಬರುಡು ಪಂಡದು ವಿನಂತಿ ಮಲ್ತದು ಪರಮ ಪೂಜ್ಯರಡ ಆ ಒಂಜಿ ಗೌರವ ಸ್ವೀಕಾರ ಮಲ್ಪಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ.
ಕಾರ್ಯದರ್ಶಿಗಳು ಪನ್ಲೆಕ್ಕನೆ ಇಡೀ ರಕ್ತದಾನದ ಮಹಾ ಒಂಜಿ ಅಭಿಯಾನನೆ ನಡಪೆರಿತ್ತಂಡು ಆಜಿನೂರು ಯೂನಿಟ್ದ ರಕ್ತ ಸಂಗ್ರಹ ಮಲ್ಪುನಂಚಿನ ಕಾರ್ಯಕ್ರಮ ಇತ್ತದು 4 ಹಂತಡು ಆ ಒಂಜಿ ಕಾರ್ಯಕ್ರಮ ನಡಪೆರಿತ್ತಂಡು ನೆತ್ತ ಜವಾಬ್ದಾರಿನ ವಹಿಸಿದನಾರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ವಾರ್ಡನ್ ಅದುಪುನಂಚಿನ ಡಾಕ್ಟರ್ ಗೋವಿಂದರಾಜ್ BM ಮೇರು ಮಿತ್ತ ಚಾವಡಿಗೆ ಬದ್ದದು ಈ ಒಂಜಿ ಸಂಚಾಲಕತ್ವದ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಕಲ್ನ ಷಷ್ಠಬ್ದಿಯ ಆಚರಣೆದ ಸಲಾದ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ನಿರೆಂಡು ಪರಿಸರದ 10 ಶಾಲೆಲೆಗೆ ಬೆಂಚು ಬೊಕ್ಕ ಡೆಸ್ಕ್ ವಿತರಣೆ ಮಲ್ತದು ಶೈಕ್ಷಣಿಕವಾದ ದತ್ತು ನಂಚಿನ ಲೇಸಿನ ಸಮಿತಿ ಅಟ್ಟಣೆ ಮಲ್ತದಿದ್ದಡು ಇಂದೆತ್ತ ನೇತೃತ್ವ ವಹಿಸೊಂದು ನಾರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಶ್ರೀ ಪ್ರಶಾಂತ್ ನಾಯಕ್ ಬೇರೆ ಮಿತ್ತ ಚಾವಡಿಗೆ ಬದ್ದದು ಈ ಒಂಜಿ ಜವಾಬ್ದಾರಿದ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು ಬಂಡದು ವಿನಂತಿನ ಮತ್ತೊಂದಿಲ್ಲ. ಈ ಭಾಗಡು ಧಾರ್ಮಿಕ ಪ್ರಜ್ಞೆದೊಟ್ಟಿಗೆ ಜನಗಳ ಮನಸ್ಸಿಗೆ ಮುಟ್ಟುವ ರೀತಿಯ ಕಾರ್ಯಕ್ರಮ ಅಟ್ಟಣೆ ಮಾಡ್ಪುವಂತ ನಿಲಟ್ಟು ಸತೀಶ್ ಕುಂಪಲ ಮೇರ್ಗೋರ್ನಂಚಿನ ಒಂದು ಮಾರ್ಗದರ್ಶನದಾದ ಅಂತ ಬಂದಾಗ ಭಜನೋತ್ಸವ ಕಾರ್ಯಕ್ರಮನು ಈ ಪರಿಸರ ಅಟ್ಟಣೆ ಮಲ್ಪೋಡು ಪಂಪಿನವು ಆರ್ನ ನೇತೃತ್ವಡು ಆ ಭಜನೋತ್ಸವ ಕಾರ್ಯಕ್ರಮ ನಡಪೆರುಂಡು ಒಟ್ಟುಗು ಸುರೇಶ್ ಭಟ್ ನಗರ್ಲ ಉಲ್ಲೇರು ಮುಕಲ್ನ ಪರವಾದಿತ್ತೆ ಜೀವನ್ ಕುಮಾರ್ ತೊಕ್ಕೋಡು ಬತ್ತದು ಈ ಜವಾಬ್ದಾರಿದ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು ಬಂಡದು ವಿನಂತಿ ಮಲ್ತೊಂದಿಲ್ಲ. ಸಾಮಾನ್ಯ ವರ್ಗ ಸರ್ಕಾರ ದಾದ ಸವಲತ್ತು ಕೋರ್ಪೋಡು ಪನ್ಪನೇನು ಎದುರ್ತು ಒಂದುಪ್ಪುಡು ಇನ್ನು ಸರ್ಕಾರದ ಪ್ರಮುಖ ಯೋಜನೆಯನ್ನು ಸ್ವಾಮಿಲ್ನ ಷಷ್ಠಬ್ದ ಸಲವಾದ ಅಜಿಪ್ಪ ಜನ ಫಲಾನುಭವಿಲೆಗೆ ನೇರವಾದ ತಿಕ್ಕುನಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಐಕ್ ಸೂಕ್ತವಾದ ಒಂಜಿ ಮಾರ್ಗದರ್ಶನ ಕೊರ್ರೆ ದಿನೇಶ್ ರೈ ಉಳ್ಳಾಲ ಗೊತ್ತು ಬೇರೆ ಸಾರಥ್ಯತೆ ತೊಂದರೆ ದಿನೇಶ್ ರೈ ಉಳ್ಳಾಲ ಗೊತ್ತು ಇತ್ತೆರಡ ದಯಮಂತದ ವೇದಿಕೆ ಬರೋಡು ಅನ್ನ ಅನುಪಸ್ಥಿತಿ ಆನಂದ ಶೆಟ್ಟಿ ಉಳ್ಳಾಲ ಇತ್ತೆರಡ ಮಿತ್ತ ಚಾವಡಿಗೆ ಬರ್ತದೆ ಈ ಜವಾಬ್ದಾರಿದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ವಿನಂತಿ ಮಲ್ತೊಂದಿಲ್ಲ. ಕೃಷಿಗೆ ಒತ್ತು ಕೋರ್ದು ಕೃಷಿನ ತೌಳವ ಭೂಮಿಡು ಪುನರುತ್ಥಾನ ಮಲ್ಪೋಡು ಬಂತನ ಅಂಗಲಪ್ಪು ಪರಮ ಪೂಜ್ಯ ಶ್ರೀಕಲ್ನ ಈ ಬಗ್ಗೆ ಈ ಭಾಗಡು ಉಂತುದು ಬೋತನಂಚಿನ ಕೃಷಿಗೆ ಒಂಜಾತ ಮಾಹಿತಿನ ಕೊರ್ದು ಕಾರ್ಯಾಗಾರ ಮಲ್ಪೋಡು ಪನ್ಪನಂಚಿನ ನಿಲೆಟ್ಟು ಐತ ನೇತೃತ್ವನು ವಹಿಸೋ ನೆರೆ ಸುರೇಶ್ ಚೌಟ ಕಕ್ಕೆ ಮಜಾಲ್ ವಹಿಸೊಂದಿತ್ತೇರು ಅರ್ನ ಅನುಪಸ್ಥಿತಿಡು ಈ ಒಂಜಿ ಜವಾಬ್ದಾರದೊಟ್ಟಿಗೆ ಸಹ ಸಂಚಾಲಕ ಅದುಪನಂಚಿನ ಶ್ರೀ ಭಾಗ್ಯರಾಜ್ ಶೆಟ್ಟಿ ಹರೇಕಾಳ ಮಿತ್ತ ಚಾವಡಿ ಬತ್ತದು ಪರಮ ಪೂಜ್ಯರಡ ಆ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ತದು ಜವಾಬ್ದಾರಿ ವಹಿಸೋಡು ಬಂಡದು ವಿನಂತಿ ಮಲ್ತೊಂದಿಲ್ಲ. ಭಾಗ್ಯರಾಜ್ ಶೆಟ್ಟಿ ಹರೇಕಾಳ ಸರ್ಕಾರದ ಪ್ರಮುಖ ಯೋಜನೆದ ಮಾಹಿತಿ ಕಾರ್ಯಾಗಾರ ನಮ್ಮ ಈ ಪ್ರದೇಶದ ನಡಪೆರುಂಡು ನಿತ್ತ ಜವಾಬ್ದಾರಿನ ಹಿರಿಯ ಸಾಮಾಜಿಕ ಮುಂದೋಳ ಅದುಪುನಂಚಿನ ಶ್ರೀಮತಿ ಸುಷ್ಮಾ ಜನಾರ್ದನ್ ವಹಿಸೊಂದೇರು ಅರ್ನೊಟ್ಟಿಗೆ ರಾಜೀವ್ ಕೆಂಪುಗಣ್ಣಲ ಅರ್ನೊಟ್ಟಿಗೆ ಸೇರೊಂದೇರು ಇತ್ತೆ ಶ್ರೀಮತಿ ಸುಷ್ಮಾ ಜನಾರ್ದನ್ ಮಿತ್ತ ಚಾವಡಿಗೆ ಬತ್ತದು ಈ ಒಂಜಿ ಗೌರವ ಜವಾಬ್ದಾರಿನ ಸ್ವೀಕಾರ ಮಲ್ಪಡು ವಿನಂತಿ ಮಲ್ತೊಂದಿಲ್ಲ. ಈ ಬಾಗಡು ಗ್ರಾಮೀಣ ಕ್ರೀಡೆಗೂ ಜಾತ ಪ್ರೋತ್ಸಾಹ ಕೊರಡು ಪಂಪನಂಚಿನ ನಿಲೆಟ್ಟು ಕಂಡೋಡು ಒಟ್ಟು ಸೇರ್ದು ತುಳುವ ಕ್ರೀಡೆಯನ್ನು ಮಾತ ಅಟ್ಟನೆ ಮಲ್ಪಡು ಪನ್ಪನಂಚಿನ ಒಂಜಿ ಉದ್ದೇಶ ಸಮಿತಿದವು ಐಗೋಸ್ಕರ ಕೆಸರಡು ಒಂಜಿ ದಿನ ಪನ್ಪನಂಚಿನ ಕಾರ್ಯಕ್ರಮ ಕಂಡೋಡು ಅಟ್ಟನೆ ಮಲ್ಪಡು ಪನ್ಪನಂಚಿನ ನೆಲೆಟ್ಟು ಒಂಜಿ ಸಮಿತಿನ ಮಲ್ತದಂಡು ಐತ ನೇತೃತ್ವ ವಹಿಸೋದು ನಾರು ಶ್ರೀ ಟಿ ರಘುರಾಮ್ ಶೆಟ್ಟಿ ಉಳ್ಳಾಲ ಮೇರು ಮಿತ್ತ ಚಾವಡಿಗೆ ಬತ್ತದು ಪರಮ ಪೂಜ್ಯ ಶ್ರೀಕ್ಲೇಡ ಆ ಜವಾಬ್ದಾರಿದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಪರಿಸರ ನಂಗೆ ಮಾತೆರೆಗಳ ಅಗತ್ಯವಾದ ತೋಜುಡ ನಂಜಿನ ವಿಷಯ ಸ್ವಚ್ಛ ಭಾರತ ಕಾರ್ಯಕ್ರಮದೊಟ್ಟಿಗೆ ಮಾನನೀಯ ಪ್ರಧಾನಮಂತ್ರಿಗಳು ಈ ಬಗ್ಗೆ ವಿಶೇಷ ಆಸಕ್ತಿಯಿಂದ ತಂದು ಕಾರ್ಯತತ್ಪರತರಾದರು ಐಕ್ ಸಹ ಸಂಚಾಲಕತ್ವ ಕೊರ್ರಪ್ಪನ ನಿಲೆಟ್ಟು ನಮ್ಮ ಮಾತ ಈ ಒಂದು ಅಭಿಯಾನಗೂ ಪ್ರೋತ್ಸಾಹ ಕೊರವಲ್ಲ ಗೋಪಿನಾಥ್ ಬಗಂಬಿಲ ಮೇರಿ ಇಲ್ಲಿ ಜವಾಬ್ದಾರಿ ವಹಿಸೊಂದಿರು ಮಿತ್ತ ಚಾವಡಿಗೆ ಬತ್ತದು ಪರಮ ಪೂಜ್ಯರಡ ಆ ಒಂಜಿ ಗೌರವದ ಸಂಚಾಲಕತ್ವವನ್ನು ಸ್ವೀಕಾರ ಮಲ್ಪಡ್ಬಂಡು ವಿನಂತಿ ಮಲ್ತೊಂದಿಲ್ಲ. ಪೊಂಜೋ ನಕಲಿಗೆ ಹಳ್ಳಿದ ಸಂಸ್ಕೃತಿಯನ್ನು ಕುಡೋರ ನೆನಪು ಮಲ್ಪನಂಚಿನೊಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ಪಡು ಪಾರಂಪರಿಕ ಸ್ಪರ್ಧೆಯನ್ನು ಮಲ್ಪಡು ಪನ್ಪನಂಚಿನ ನೆಲೆಟ್ಟು ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಒಂಜಿ ಮಹಿಳೆಯರಿಗಾಗಿ ಪಾರಂಪರಿಕ ಸ್ಪರ್ಧೆಯ ಪನ್ಪನಂಚಿನ ಕಾರ್ಯಕ್ರಮ ಅಟ್ಟನೆ ಮಲ್ತದು ಐಗೋಸ್ಕರ ಸಮಿತಿ ರಚನೆ ಮಲ್ತದ ಐತ ಸಂಚಾಲಕರಾದ ಶ್ರೀಮತಿ ಸುಜಾತ ಎಸ್ ಶೆಟ್ಟಿ ಮಂಜಿಲ ಮೇರುಲ್ಲೇರು ಅರೇನು ಮಿತ್ತ ಚಾವಡಿಗೂ ನಮ್ಮ ಎದ್ಕೊಂಡು ಈ ಒಂಜಿ ಗೌರವ ಸ್ವೀಕಾರ ಮಲ್ಪಡು ಜವಾಬ್ದಾರಿ ವಹಿಸು ನೋಡು ಪನ್ಪನಂಚಿನ ನೆಲೆಟ್ಟು ಅರಿಗಿಲ ವೇದಿಕೆ ಆಹ್ವಾನ ಮಲ್ತೊಂದಿಲ್ಲ. ಆ ಹಳ್ಳಿ ಸಂಸ್ಕೃತಿದ ಸ್ಪರ್ಧೆದ ವಿಷಯಡು ವೀಣಾ ಶೆಟ್ರಲ್ಲ ಸುಜಾತ ಶೆಟ್ರೊಟ್ಟಿಗೆ ಈ ಕಾರ್ಯಕ್ರಮ ಉಪ್ಪೆರಲ್ಲಿ ಅವೇ ಪ್ರಕಾರವಾದ ಸಾಂಸ್ಕೃತಿಕ ವೈಭವ ಮಲ್ಪನ ನೆಲೆಟ್ಟು ಪ್ರದೇಶಡು ಸಾಂಸ್ಕೃತಿಕವಾದ ನಡಪಡನಂಚಿನ ಕೆಲವಾದ ಕಾರ್ಯಕ್ರಮಗಳನ್ನು ಒಟ್ಟು ಪಾಡೊಂದು ಐಕೊಂಜಿ ರೂಪ ಕೊರಡು ಪನ್ಪನಂಚಿನ ಉದ್ದೇಶಡು ವಿದ್ಯಾಧರ್ ಶೆಟ್ಟಿ ಪೊಸಕುರಲ್ ಮೇರ್ನ ನೇತೃತ್ವಡು ಒಂಜಿ ಸಮಿತಿನ ಮಲ್ತದ ಆ ರೀತಿ ಬತ್ತದು ಆ ಒಂಜಿ ಗೌರವ
ಸಂಚಾಲಕತ್ವದ ಜವಾಬ್ದಾರಿ ದೆತನುಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ. ಹನುಮಾನ್ ಚಾಲೀಸ್ ಪಠಣ ಅಭಿಯಾನ ಈ ಭಾಗಡು ಹೆಚ್ಚಿನ ರೀತಿ ನಡಪೋಡು ಪಂಪನಚಿನ ನೆಲೆಟ್ ವಿವಿಧ ಸಂಘ ಸಂಸ್ಥೆಯನ್ನು ಸೇರ್ಪಾದು ಹನುಮಾನ್ ಚಾಲೀಸ್ ಪಠಣ ಅಭಿಯಾನ ಮಲ್ಪೆರೆ ಶ್ರೀ ಸುರೇಶ್ ಶೆಟ್ರ್ ನೆತ್ತ ಜವಾಬ್ದಾರಿ ದೆತಂದೇರು ಮಿತ್ತ ಚಾವಡಿಗೆ ಬದದು ಪರಮ ಪೂಜ್ಯರಡ ಆ ಒಂಜಿ ಗೌರವ ಸಂಚಾಲಕತ್ವದ ಪುರಪ್ಪನ್ನು ಸ್ವೀಕಾರ ಮಲ್ಪೋಡು ಪಂಪನದ ಒಟ್ಟುಗು ಹರಿಕಥಾ ಸತ್ಸಂಗನು ದುವೆ ಕಾರ್ಯಕ್ರಮದ ಒಟ್ಟುಗು ನಡಪೇರುಂಡು. ಕುಡ್ಲದ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ರಥಬೀದಿ ಮುಲ್ತ ಪ್ರಾಚಾರ್ಯರಾದುಪನಂಚಿನ ಡಾಕ್ಟರ್ ನವೀನ್ ನೆತ್ತ ಜವಾಬ್ದಾರಿನ ವಹಿಸೊಂದಿರು 6 ಮಿತ್ತ ಚಾವಡಿಗೆ ಬತ್ತದು ಪರಮ ಪೂಜ್ಯ ಶ್ರೀಕ್ಲೇಡ ಆವಂಜಿ ಗೌರವ ಸಂಚಾಲಕತ್ವದ ಪುರ್ಪನ್ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಐತ ಒಟ್ಟಿಗೆ ಈ ಭಾಗಡೊಂಜಿ ಆರೋಗ್ಯ ಶಿಬಿರ ಮಲ್ತದು ಐತ ಬಗ್ಗೆ ಒಂಜಿ ಬೊಳಪು ಮಲ್ಪರೆ ಶ್ರೀ ತ್ಯಾಗಂ ಹರೇಕಳ ನಮ್ಮ ಈ ಸಮಿತಿಡುಲ್ಲೇರು ಶ್ರೀ ತ್ಯಾಗಂ ಹರೇಕಳ ಬತ್ತದು ಈ ಒಂಜಿ ಗೌರವ ಸಂಚಾಲಕತ್ವದ ಪುರಪ್ಪನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಸೊಲ್ಮೇಲು ಮಾತ ಸೇರ್ದನಚ್ಚಿನ ಬಂಧುಲೆಗು ಬೊಕ್ಕ ಸೇರ್ದನ ಮಾತ ಬಂಧುಲೆಗಲ ಈ ಬಗ್ಗೆ ದುಂಬದ ದಿನಟ್ಟು ನಮ್ಮ ಮಾತ ವಿವರಣೆಯನ್ನು ಕೊರ್ರೆವಲ್ಲ. ಐತ ಒಟ್ಟಿಗೆ ಜಸ್ಟಿಸ್ KS ಹೆಗ್ಡೆ ಚಾರಿಟೇಬಲ್ ಟ್ರಸ್ಟ್ ದೇರ್ಲಕಟ್ಟೆ ಮುಕ್ಕಲ ನೆರೆಟ್ಟು ಕ್ಷೇಮ ಆರೋಗ್ಯ ವಿಮಾ ಸೌಲಭ್ಯದ ಸವಲತ್ತನ್ನ ಸ್ವಾಮೀಜಿನ ಈ ಕಾರ್ಯಕ್ರಮದ ಒಟ್ಟುಗು ಅಟ್ಟಣೆ ಮಲ್ತದು ಈ ಪ್ರದೇಶಡು ಆ ವಿಮಾ ಸೌಲಭ್ಯನ ನಮ್ಮ ದುಂಬುಗು ನಡಪಾದು ಕೊರ್ರೆಲ್ಲ. ಈ ಬಗ್ಗೆ ಶ್ರೀ KS ಹೆಗ್ಡೆ ಚಾರಿಟೇಬಲ್ ಟ್ರಸ್ಟ್ ಅಂಚಿನ ನಿಟ್ಟೆ ವಿಶ್ವವಿದ್ಯಾನಿಲಯ ನಮ್ಮ ಹೃದಯಾಂತರಾಳದ ಸೊಲ್ಮೇನ್ ಸಂದಾಯತ ಮಲ್ತೊಂದುಲ್ಲ. ಸೊಲ್ಮೇಲು ನಮ್ಮ ಮಾತ ಕಿಬಿಕೊಂಡೆ ಮಲ್ತದು ಕೇಂದ್ರ ಉಲ್ಲಾಯಿನಿ ಪರಮ ಪೂಜ್ಯ ಶ್ರೀ ಶ್ರೀ ಒಡಿಯೂರು ಸ್ವಾಮೀಜಿಲೇನ ಆಶೀರ್ವಚನದ ಪಾತೆರ ಪರಮ ಪೂಜ್ಯ ಸ್ವಾಮಿಲಿತ್ತೆ ನಂಗೆ ಆಶೀರ್ವಚನದ ನುಡಿಗೊರ್ರ ನಮ್ಮ ಎದುರುಲ್ಲೇರು ಇತ್ತೆ ಶ್ರೀಕಿಲೆಡ್ದು ಆಶೀರ್ವಚನ. ಪ್ರೀತಿದ ಭಗವದ್ಭಕ್ತರೇ, ಎಡ್ಡೆ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಪಾಲ್ಪಡೆಪ್ಪನಂಚಿನ ಪುಣ್ಯಕಾಲ ಅನ್ಪಂಡ ತಪ್ಪಾವಂದಿ ಈ ಅದ್ಭುತ ಅಜನೆ ಈ ಮಟ್ಟಿಗೆ ನಡಪುಂಡು ಯಾನು ನಿಜವಾದಲ್ಲ ಗ್ರಹಿತೀಜಿ ನಿಜವಾದ ಅಲ್ಪ ನಡಪಿಂಚಿ ಕಾರ್ಯಕ್ರಮ ಮುಲ್ಪಾಂಡಲ ಇಂಕ್ಲೆ ಈತು ಜನ ಉಳ್ಳಂದು ಸೇರಿದಾರತ್ತ ನಿಕ್ಲೆ ಉಡಲ್ ದಿಂಜಿದೆ ಅನ್ನೋರ ಎಡ್ಡೆಪ್ಪು ನೀ ಸಂದರ್ಭ ಬಯಕೊಂದಿಲ್ಲ. ಸ್ವಾಮಿಲೆಗೆ ಅಜಿಪದ ಸಂಭ್ರಮ ದಾಯೆ ಎಂದು ಕೆಲವರನ್ನ ಪ್ರಶ್ನೆ ಖಂಡಿತವಾದಲ್ಲ. ಸ್ವಾಮಿಲೆಗೆ ಬೊಡ್ಚವು ಸ್ವಾಮಿಲನ ಕೈ ನೀರಿಗೆ ಬಲ್ಲಿಲ್ಲ ದೈನ್ ಕೆಂಡೆ ಎಂಕ್ಲು ಹೊರ ಮುಗಿತದ ಆತನು ನೆನ ಕೂಡ ಆಯ್ತ ಬಗೆಟ್ಟು ಜನ್ಮದಿನ ಆಚರಣೆದ ಅಲಜ್ಜಿ ಅಂಡ ಜನಕ್ಕಳು ಗುರು ಬಂಧುಗಳು ಸೇರೊಂದು ಕೇಂಡಾಗ ನೆಕ್ ಆಪುಜಿಂದ ಪನ್ಯರ ಆತಿಜಿ ಅಂಡ ಎಂಕೈತ ವಿಷಯ ಬೋಡ್ಚಿ ಐತ ಸಂಬಂಧವಾದ ದಾಲಾಂಡ ಸಮಾಜಕ್ಕೂ ದಾಲಾಂಡ ಸೇವೆ ಮನ್ಪೆರ ಆಪಣ ಮನ್ಪ್ಲೆ ಎನ್ಪಿನಂಜಿ ಒಪ್ಪಿಗೆನೆ ನಾನು ಆ ಸಮಯಡು ಕೊರ್ದಿತ್ತೆ ಅವು ಈ ರೀತಿ ಪಾಲನೆ ಆಪಣೊಂದು ನಾನು ಖಂಡಿತವಾದಲ್ಲ ಗ್ರಹಿತೀಜಿ ಅವು ನಿಜವಾದ ಇಂಕ ಉಡಲ್ದಿಂಜಿದು ಬೈದಿಂಡೆ 10 ಊರುಡ್ಲ ಅಜಿಪದ ಅಜನದ ಒಟ್ಟಿಗೆ ಸಮಾಜಮುಖಿ ಸೇವೆ ಎಂಕ್ ತೋಜನೆ ನೆತ್ತ ಪಿರವಡು ಸಮಾಜಮುಖಿ ಸೇವೆ ಮಲ್ಪೋಡು ಒಂದಾಡ ಧರ್ಮಶ್ರದ್ಧೆನ ಮಾಡಬೋಡು ಧರ್ಮಶ್ರದ್ಧೆದ ಅಂತೆ ಸಮಾಜಮುಖಿ ಕಾರ್ಯ ಯಾರಿಗೆ ಸಾಧ್ಯತೆ ಜಿನ್ಪುಣಿಕ್ ಈ ಒಂಜಿ ಲೇಸೆ ಒಂಜಿ ಸಾಕ್ಷಿಯಿಂದ ಪಂಡ ತಪ್ಪಾವಂದು. ಈ ಉಳ್ಳಾಲ ವಲಯದಕ್ಲೆ 14 ಗ್ರಾಮದಕ್ಲೆ ಸೇರೊಂದು ಮಲ್ಲ ಮಟ್ಟದ ಸಂಕಲ್ಪ ಮಲ್ತದೇರು ಬೇತೆ ಬೇತೆ ಮೇಟ್ ಕಾರ್ಯಕ್ರಮ ಇತ್ತೇನೆ ಆವೊಂದುಂಡು. ಉಳ್ಳಾಳದ ಮೇಟ್ಲ ಇನಿ ಕೊಂಚ ಚಾಲನೆ ಕೊರ್ನಂಚಿನ ಪುಣ್ಯಕಾಲ ಇನಿ ಬಾರಿ ವಿಶಿಷ್ಟವಾಯಿನ ರೀತಿಯಲ್ಲಿ ಈ ಕಾರ್ಯಕ್ರಮ ಅಂತ ಒಂಜಿ ಸಂಭ್ರಮದ ಆಚರಣೆ ಆಗ್ತದೆ. ಓಳೋಳು ಇತ್ತಿನ ಮೂಲೆಡು ಉಬ್ಬಿನಂಚಿನ ಪಡ್ಡೆಲ್ಲ ಬತ್ತದ ಯಾನ ಮನಿ ಪ್ಲ್ಯಾಂಟ್ ದೆರ್ತದ ಉಂತೊಂದೆ ಅಂತ ಪಂಡದ ಮುಲ್ಪ ಮೆನ್ಕುಣ ತೋಜು ನಿಕ್ಲೆ ತೂಲೆ ದುಂಬುದೇನು ಮಾತ ಎಂಚ ಮಾಡ್ತೇನೆ ಪರತ್ಗೆಲ್ಲ ಬಿಲೆ ಉಂಡು ದಳ ದಕ್ಕುಣ ಬೊಡ್ಚಿ ಅಂಚಿನ ಉಬ್ಬಿನಾಂದು ಈ ಬರಿಕುಲ್ಲ ಅಂದಲ್ಲ ಈ ಮಿತ್ತುಲ್ಲ ಇಂಪಿನ ಬಗೆಟ್ಟು ಉಪಯೋಗ ಮಲ್ತನವ ಹೆಂಗೆ ಕಣ್ಣಿಗೆ ತೋಜು ನೆನೆ ಅನ್ನು ಪಂಡೊಂದುಲ್ಲೆ. ಇನಿ ಬೇತೆ ಬೇತೆ ರೀತಿಡು ಆಚರಣೆ ಮಲ್ಪೇರು. ಇನಿ ಮೂಲ ಒಂಜಿ ವಿಶಿಷ್ಟವಾದ ಮಂಡೆಗೆ ನೀರು ದಿಂಜಾವಣ ಒಂಜಿ ಕಾರ್ಯ. ನೀರಿನ ಪಿನಕ್ಕೆ ಭಾರಿ ಅರ್ಥಗಳುಂಟು. ನೀರನ್ನು ಬಿಡ್ದು ಆಲಜ್ಜಿ ಕಡೆಕ್ಕೆಲ್ಲ ಒಂಜಿ ತುಳಸಿದೇರಿಟ್ಟು ನೀರಿನೇನು ಆಡುನೆ ತುಳಸಿ ಪಡೆದ ನೀರಿನೇನು ಆಡುನೆ ಒಂದು ದಳ ಶೀ ತುಳಸಿ ಇಂದು ಪದ ಉಂಡತೆ ದಾಸೇರು ಪನ್ಪೇರತ್ತ ಆ ರೀತಿ ಆ ನೀರಿಗೊಂಜಿ ಮಹತ್ವ ಕೊರು ನಾವು ಎಂಕಲ ಎಡ್ಡೆ ಉಡಲ್ ದಿಂಜಿದ್ದು ಬೈದು ನೀರು ತುನಾಗಿಡಿತೆ ಬೇಗಾರಂತೆ ಕಮ್ಮಿ ಲೆಕ್ಕ ಹಾಕೊಂಡು ನೀರು ದಿಂಜವಣ್ಣೆ ಅಂತ ಪಂಡಾನೆ ಎಂದತ್ತ ತುಲೆ ದುಂಬರೊಂಜಿ ಅಂಚನೆ ಘಟನೆ ನಡತದುಂಡು. ಒರ ಭೀಮಗೆ ಬೆಂದ್ರಿ ಮೀಯೊಂದು ಮನಸ್ಸಾಂಡಿಗೆ ಅಂಚ ಮಂಡೆಗೆ ನೀರು ದಿಂಜಾದು ಸೂ ಪಾಡ್ಯದ ಶುರು ಮಾಡ್ತೆ ಎಪ್ಪಲ ಮುರ್ಕದು ಮೀಪಣೆ ಮಲ್ಲ ಮೇಲುದಾಯ್ತಾ ಈಗ ಸಾಧಾರಣ ನೀರು ಯಾರುಜಿ ಅಂಚದೊಂಜಿ ಬೆಚ್ಚ ನೀರಿಗೆ ಒಂಜಿ ಮಂಡೆಡು ನೀರು ತಿರ್ಕಾದು ಅಂತೆ ಬೆಚ್ಚವನ್ನ ಪೇರೆ ಶುರು ಮಾಡ್ತೆಗೆ
ಏತಿ ಸೂಪಾಡ್ದು ಬೆಚ್ಚ ಮಂತ್ರ ಅವು ಬೆಂದ್ರ ಒಂದುಜ್ಜಿ ಅವು ಚಂಡೀರೇ ಅದುಂಡು ಕೈ ಪಣ್ಣೆ ಇಂದು ಚಂಡೀರ ಆಪುಜಿ ಕೂಡ ಅಣ್ಣನ ಮಿಗೆನಕ್ಲೇನು ಮಾತಲ್ಲೆತ್ತೆ ನೀರು ಕಾಯ್ಜು ಮಾರೆ ದಾದ ಅಂದು ಗೊತ್ತಾವು ಯಾನು ಈತು ಸೂ ಪಾಡೊಂದಿಲ್ಲೆ ಉಳ್ಗೆಲ್ಲ ಮರನ ಪೊರ್ತುದು ಕೊಣತ್ತು ದಿಕ್ಕೆಲ್ಲ ಒಂದಿಲ್ಲ ಆಂಡಲ ವೆಚ್ಚ ಒಂದುಜ್ಜಿ ದಾದ ಮಲ್ಪಡು ಅಕ್ಕಲ ಕೊಣತ್ತು ಪಾಡೇರಿಗೆ ಆಂಡಲವು ಬೆಚ್ಚ ಒಂದುಜ್ಜಿ ಮಾತ ಒಟ್ಟಿಗೆ ಸೇರಿದ ಕಡೆಕ್ಕೆ ಲೆತ್ತನೇರೆಂದಿಗೆ ಕೃಷ್ಣ ಅಂದು ಲೆಪ್ಪಣಿ ಮಾತ ಒಟ್ಟಿಗೆ ಅದು ಕೃಷ್ಣ ಅಂದು ಲೆಪ್ಪನಾಗ ಅವಳು ಕೈತಲ್ದು ಇತ್ತನ ಕೃಷ್ಣ ಬಲ್ತೊಂದು ಬತ್ತಲೆಕ್ಕ ಬತ್ತೇರಿಗೆ ದಾದ ಲೆತ್ತಾರೆ ನಾನು ಎಪಲ ಒಟ್ಟಿಗೆ ಒಪ್ಪುನಾರಿ ಪಾಂಡವ ಪಕ್ಷ ಅಂದು ಉಂಡತ್ತ ಒಟ್ಟಿಗೆ ಒಪ್ಪುನಾರು ಅಂದು ಲೆಕ್ಕ ಬತ್ತದ ಕೆಂಡರಿಗೆ ದಾದ ನಿಕ್ಲ ಸಮಸ್ಯೆ ಅಂದು ಸಮಸ್ಯೆ ದಾಲಜಿ ಬೆಂದ್ರಿಕಾಯಿ ಜತ್ತ ಅಂದು ದೇವರ ಪಂಡರಿಗೆ ಈ ಬೆಂದ್ರಿಕಾಯಿ ಪೆರ್ಲೆ ನಾನು ಲೆತ್ತೊಂದುಲಾರತ್ತ ಮಾರೆ ಎಂದು ಎಂಚಿನ ಕತೆ ನಿಕ್ಲೇನ ಐಕ್ ಪಂಡರಿಗೆ ಈತ್ ಪೊರ್ತುರ್ದು ಎಂಕ್ಲ ಸೂಪ್ ಆಡೋದು ಕಾಯ್ತೊಂದುಲ್ಲ ಬೆಂದ್ರೆ ಕಾಯೊಂದು ಇಜ್ಜಿ ದಾದ ಅಂದು ಒಂಜಿ ಇರುಪನ್ನುಡು ಆರಂಚಂಚು ತುಯರಿಗೆ ಆ ಬೆಂದಿಡಿತ್ತಿನ ಮಂಡಿಡಿತ್ತಿನ ನೀರಿನ ಮಾತ್ರ ದೂರ ಗುಚ್ಚಿಲೇರು ಪಂಡರಿಗೆ ಒಂತೆ ಗೂರ ಗುಚ್ಚೇರಿ ಕೂಡ ಎರ್ಕಲ್ಲ ನೀರು ಅಂತ ಪಂಡರಿಗೆ ಎಪಾಡು ಸೂ ಅಂತ ಪಂಡರಿಗೆ ಒಂತೆ ಬರ್ತಾನೇ ಬೆಂದ್ರೆ ಕಾಯಿರೆ ಸುರಾಣ ಬೇ ಬಂಡೆ ಯಾನ್ ಮೀದ್ರೆ ಬೇಪಕ್ಕ ಅಂದು ಕೃಷ್ಣದೇವ್ರ ಬಂಡರಿ ನಿನ್ನ ಮೀಪಣತಿ ಬೆಂದ್ರೆ ಕಾಯ್ಪತ್ ಎನ್ನ ಎಡ ಬೆಂದ್ರೆ ಕಾಯ್ಪ ಅಂದು ಮೀಪುಣೆನೈ ಅವ ಅಪ್ಪಜಿ ಆಯ್ತ ಪಿರೋಡು ಒಂಜಿ ಇಲ್ಲದೆ ಸಂದೇಶ ಉಂಡು ತೂಲ ಕೇಂಡರಿಗೆ ದಾದ ಅಂದು ಕೇಂಡಾಗ ಪಣ್ಪೆರಿಗೆ ಇತ್ತ ಈ ನೀರು ಗುಚ್ಚಿ ಅತ್ತ ಅಲ್ಪ ಹೊರಪೋದು ನಾಡು ದಾದ ಉಂಡು ಆ ಗುಚ್ಚಿನ ನೀರಿಡು ಅಲ್ಪ ಎಲ್ಲಿ ಪಣಿಕಪ್ಪೆ ಪಿಲಿ ಈ ಪಂಡ ಒಂದು ಉಂಡಿಗೆ ದೇವೇರು ಪಂಡರಿಗೆ ನಪ್ಪ ಎಕ್ಕಡು ಓಳಾಂಡ ಈ ಸೂಪ್ ಅಣ್ಣಗ ಅವು ಬೆಚ್ಚ ಆತನ ನೀರು ಒಲ ಬೆಂದ್ರೆ ಆತುಂಡ ಆ ಒಂಜಿ ಪಣಿಕಪ್ಪೆ ಐತ ಉಳಾಯ್ತಂದು ಅವು ಬೇಯ್ತದು ಪೋತ್ವತ್ತ ದಾನ ಅನುಕೂಲ ಆತಂದು ಏನನ್ನು ಕೃಷ್ಣ ಅಂದು ಲೆತ್ತೊಂದಿತ್ತು ಯಾನ ಇನ್ನು ಒರಿಪೆರೆ ಬಡದು ಬಲ್ತೊಂದು ಬಾತು ನಾನು ಬೆಂದ್ರೆ ಕಾಯ್ಪೆರೆ ಅನ್ನು ಬೈದನೆ ಅತ್ತು ಎಂದು ಕೃಷ್ಣದೇವರು ಪಂಡರಿಗೆ ನೆಟ್ಟು ತುವಡನೆ ದಾನೆ ಎಂದ್ಕೆಂಡ ನಮಲಂಚನೆ ಈ ಒಂಜಿ ಸಮಾಜಮುಖಿ ಕಾರ್ಯದ ಪಿರವುಡು ಧರ್ಮ ಶ್ರದ್ಧೆ ಉಂಡು ಧರ್ಮ ಅಂತ ಪಂಡವು ರಾಮೇ ಧರ್ಮ ಅಂತ ಪಂಡವು ಕೃಷ್ಣೆ ಬಹುಶಃ ನಮ್ಮಡ ಭಗವಂತನ ಚಿಂತನೆದ ಒಟ್ಟು ಇಂಚ ಕಾರ್ಯ ಮಲ್ತೊಂದು ಬಣ್ಣಗ ಐಕೆ ದೇವರ ಅನುಗ್ರಹ ತನ್ನಾತಿಗೆ ಪ್ರಾಪ್ತಿ ಆಪುಂಡು ಒಂದು ಸ್ವಾಮಿಲಿಗೆ ಒಳಂಡ ಆಧ್ಯಾತ್ಮದ ಚಿಂತನೆ ಮಲ್ತೊಂದು ಉಳಾಯಿ ಕುಳ್ಳೊಳೆತದ ಹೀಗೊಂದು ಮಾತ ಅಂದು ಕೆಲವರನ್ನ ಪ್ರಶ್ನೆಪ್ಪು ಖಂಡಿತ ಸಂತಗಳ ಸಮಾಜಗಳ ಒಂಜಿ ರೀತಿಯ ಬಂಧ ಉಂಡು ಸಂತನ ಬುಡ್ದು ಸಮಾಜ ಒಪ್ಪುಜಿ ಸಮಾಜನ ಬುಡ್ದು ಸಂತೆರ್ಲ ಒಪ್ಪುಜೇರಿ ದಯನ್ ಕೆಂಡ ಒಟ್ಟು ಸಮಾಜ ಎನಿಪಿನ ಒಂಜಿ ತುದೆಟ್ಟು ಸಂತೆ ಎನಿಪಿನ ಒಂಜಿ ಮೀನಿತ್ತಿನ ಒಂಚೂರು ಅನುಕೂಲ ಆವು ಒಂದು ಒಂದೇ ಶುದ್ಧತೆಗೆ ಅವು ಅನುಕೂಲ ಮಂತು ಕೊರ್ಪುಂಡು ಒಂದು ಮೀನಿತ್ತಿನ ಒಂಜಿ ತುದೆಟ್ಟು ಭಾರಿ ಶುದ್ಧವಾದ ಪುಣ್ಯ ನೀರು ಅಂದರ್ಥ ಅಂಚೆ ನಮ್ಮ ಕರ್ತವ್ಯನು ಮಲ್ಪೆರೆ ಓಡಾದು ಈ ರೀತಿನೇ ಕೊಂಚ ಚಾಲನೆ ಕೊಡ್ತಾ ಎಂಕಿನಿ ಉಡಲ್ ದಿಂಜಿದ ಬತ್ತನೆ ಒಂದು ಕೆಂಡ ಹೆಡ್ ಮಾಸ್ಟರ್ ಪುಣದಾಲ ತೊಂದರೆಜ್ಜಿ ಹೆಡ್ ಮಾಸ್ಟರ್ನೇ ಆಯ್ಕೆ ಮಂತೇರು ಪ್ರಧಾನ ಕಾರ್ಯದರ್ಶಿ ಅದು ಹೀರೇಕುಳ್ಳೋಣ ನಾರು ಇಂಚ ಬಿರೇಳು ಸೋಚ್ಕೊಂಡು ಮಾತ ಬತ್ತಿಸಿ ಅವು ನಮ್ಮ ಮತ್ತು ಶಿಷ್ಯವ್ರಿಗೆ ಯಾಕ್ಲು ಮಕ್ಕಳು ಮಾತ ಬರ್ಪೇರೆ ಹಾಕ್ಲಿ ಏರು ಬರಂದನೆ ತೂಕ ಅಂದೆ ಅರಿಗೊಂಜಿ ಪಾತ್ರದ ದಿನ್ನುಂಡು ಒಂದು ಏನು ತೆರೆಯೋಣ ಬೇ ನೆಕ್ಕಬಾಗ ಅಧ್ಯಕ್ಷರೇ ಕಲ್ಲಿಮಾರು ಆಪೆದ ಅಡ್ಡಿ ಅಂತ ಯಾರೇನಿಲ್ಲ ಪನ್ನಡು ಒಂಜಿ ವ್ಯವಸ್ಥಿತವಾದ ಕಾರ್ಯಕ್ರಮವನ್ನು ನಡಪಾದು ಕೊರಡೊಂದು ನಾಯ್ಕ ಮಲ್ಲ ತೂಕದಕ್ಲು ಅಂದ್ಪಂಡು ಅಕ್ಲೆ ಇರುವರೆಯನ್ನು ಮಂತು ತೋಜ್ಪಾದ್ಯಾರ ಅಕ್ಲೆ ಒಂಜಿ ಅಭಿನಂದನೆ ಪಂಡ ತಪ್ಪ ಒಂದೊಂದು ಎಂಕ ತೋಜು ಈ ಸಮಿತಿದ ಬಗ್ಗೆಕ್ಕೆ ಅನ್ ಪಂಡೆ ಅಂಡ ಲೇಸಿಗೊಂಜಿ ದಿನ್ನದಿಂಜೋಡು ಒಂದು ಅಂಡ ರಡಿ ಜನ ಕುಳ್ಳದಾರ ತುಲೆ ನಿಕ್ಲಿ ಇರುವೆರ್ಲ ತುಳುವೆರು ಅಂತ ಪಂಡ್ಯಾರ ಎಂಕ ಉಡಲ್ ದಿಂಜುದು ಬರ್ದುಂಡು ಇರುವೆರ್ಲ ತುಳುವೆರು ಈ ತುಳುವೆರೆಗೆ ಸಾಮರ್ಥ್ಯ ಏತು ಉಂಡಿ ಇನ್ಪಿನಕ್ಕೆ ಒಂದು ಸಾಕ್ಷಿ ಯಾರು ಬೇತೆ ಪನ್ನೊಂದು ದಾಲಜ್ಜಿ ತುಳುವೆ ದಾನೆ ಮನ್ಪೇರ ಆಪಜಿ ಓ ಮನ್ಪೇರ ಆಪಜಿ ಖಂಡಿತ ಮಾತೆಲ್ಲ ಸಾಧನೆ ಮಂತು ತೋಜ್ಪಾವಣಂಚನ ಕೀರ್ತಿ ಅಕ್ಲೆಗೊಂಡು ಒಂದು ಯಾನ್ ತೆರೆಯೊಂಡಾಯಿ ಇನಿ ಅರು ಕುಲಪತಿ ಅಂದು ತುಳುವೆ ಕುಲಪತಿ ಇಂದು ಪಣಿಯರೆ ಎಂಗವು ಎಂಗೆ ಸಂತೋಷ ಪಡೆ ಇಂಚು ಪೊಂಜಿ ಕಾರ್ಯಕ್ರಮ ಅವ್ರು ಪಾಲ್ಪಡುತ್ತೀರು ತುಳು ಕಾರ್ಯಕ್ರಮ ಕ್ಷೇತ್ರದ ಕಾರ್ಯಕ್ರಮ ಪಾಲ್ಪಡೆದು ಒಂಜಿ ರೀತಿ ಆತ್ಮೀಯತೆಯನ್ನು ಪಟ್ಟೊಂದು ನಾರು ಅಪಗಪಗ ಒಂಜಿ ಸಂಪರ್ಕದ ಒಣ್ಣಾರು ಇಂಚೆರ್ಲ ಉಪ್ಪುಜೇರಿ ಎಂಕ್ ದುಂಬು ಗೋಪಾಲ್ ಅಂದು ರೀತೇರಿ ಅರು ಮೈಸೂರ್ದಾರು ಆರು ಕ್ಷೇತ್ರಗೆ ಎಡ್ಡೆ ಮುಖ್ಯ ಅಭಿಮಾನಿ ಆದ ಮುಳ್ಳ ಬಹುಶಃ ಯಕ್ಷಗಾನ ಇನ್ನಿತ್ಯಾದಿ ಹರಿಕತೆ ನಾವು ಕೊಂಚಕ್ಕೆ ಮಾತ್ರ ಒತ್ತು ಕೊಡ್ತಾನೆ ನಾನು ನೆನಪು ಮನ್ಪೊಳೆದನ್ನ ಅಂಡ ಇತ್ತ ಇಜ್ಜರು ನಮ್ಮಲ್ಲಿ ಪಂಜ ದತ್ತಪ್ರಕಾಶ್ ಎಂಪಿನ ಪತ್ರಿಕೆ ಪ್ರಕಟ ಆದ ಜನಗಳಿಗೆ ಎತ್ತೊಂದುಂಡು ಆಯ್ತಾ ಆರಂಭ ಮಲ್ತನೇ ಆರು ಗೋಪಾಲ್ ರಿನ್ಪಿನ ಬಗೆಟ್ಟು ರಡ್ಡು ಪಾತ್ರೆಜ್ಜಿ ಬಾರಿ ಪೊರ್ಲುಡೇನೆ ಅನಾವರಣ ಮಲ್ತಿದ್ದೇರಿ ಅವು ಸರಿಯಾದ ನಡಪಡಿಂಪಿನ ಬಗೆಟ್ಟು ಬೊಕ್ಕ ಕೆಲವೊಂಜಿ ವಿಚಾರಗಳೇ ನೆಂಗೆ ತೆರಿಪ ಒಂದಲೇ ಇತ್ತೀರಿ ಇಂಚೆಂಚ ಅಲ್ಪ ನಡಪಿಂಚಿನ ಕೆಲವು ಸಂಗ್ರಹದ ಬಗೆಟ್ಲೆ ಕೆಲವು ಇಂಚೆಂಚ ಉಂಡು ಪ್ರತಿಗಳು ಒಂದು ಕೆಲವು ನೆಂಗೆ ಪಣ್ತೇರಿ ಹಿಂಗೆ ಭಾರಿ ಸಂತೋಷ ಆತನೆ ಅರೆಗೆ ಒಂಜಿ ದತ್ತನ ಒಂಜಿ ಪ್ರೀತಿ ಅಲ್ಪಂಜಿ ಹವನ ಮನ್ಪದ ಅರೆಗೆ ಪೋಡು ಮಲ್ತಿಜಿನ ಅರೆಗೆ ಸಮಾಧಾನ ಅಜ್ಜಿ ತಿಂಗಳು ಹೊರಾಂಡ ಬತ್ತದು ಒಟ್ಟಿಗೆ ಕುಳ್ಳೋದು ಒಂಜಿ ಹವನ ಯಾನ ಒಟ್ಟಿಗೆ ಕುಳ್ಳು ಅರನೊಟ್ಟಿಗೆ ಇಜಿನರಿಗೆ ಸಮಾಧಾನ ಅಜ್ಜಿ ಆ ಒಂಜಿ ಪ್ರೀತಿ ನಾರು ತೋಜ್ಪಾದೇರು ಬಹುಶಃ ಅವಲೇಕಂದ್ರೆ ಪ್ರೀತಿ ನಮ್ಮಡ ತುಳುವ ಒಂಜಿ ಕುಲಪತಿರ ಉಂಡಿ ಇನ್ಪಿನಕ್ಕೆ ಇನ್ನೆಂಗೆ ಬಾರಿ ಉಡಲ್ ದಿಂಜಿದು ಬರೋದನ್ನು ಕುಡೋರೆಗೆ ನಾನು ಎಡ್ಡೆಪ್ಪನ ಈ ಸಂದರ್ಭಡು ಬಯಕೊಂದು ನೆನೂರಿ ಕೈತಾಲುಕೊಳ್ಳೋದುಲ್ಲೇರು ಆರ್ನ ಪುದರಡೆ ಉಂಡು ಎಡ್ಡೆ ವಿಷಯ
ಆರು ಮುರಣಿ ಆನೆ ಮೆರೆಗೆ ಸಮ್ಮಾನನಾಗ ಈ ಲೇಸಿಗೆ ಅನ್ ಬತ್ತಿತ್ತೆ ಮುಲ್ಪನೆ ಹಿಂದೆ ಚಾವಡಿನ ಲೇಸ್ ನಡತದುಂಡು ಅರ್ನ ಪಾತಿರೋಣಿ ಅನ್ ಕೊಂಡೆ ಕೆಮ್ಮೆ ಮಂತ್ ಯಾನ ಕೇಂದೆ ಎಡ್ಡೆ ವಿಚಾರ ಪಟ್ಟದೇರು ಮಸ್ತ್ ವಿಚಾರ ಜನಕ್ಕಳೆ ತೀರ್ಪ ಒಂದೊಂದು ಕಾರ್ಯ ಮಂತೇರು ಒಟ್ಟೊಟ್ಟಿಗೆ ಒಂದು ರೀತಿ ಇಂಚಿನ ಜನಕ್ಕಳು ನಮ್ಮ ನಡುಟುಳ್ಳೇರಿಂದಾಂಡ ಖಂಡಿತವಾದಲ್ಲ ಯಶಸ್ವಿ ಆಪ್ನಿಗೆ ರಡ್ಡು ಪಾತ್ರೆಗಳು ಹಿಂದೆ ನಾನು ಈ ಸಂದರ್ಭಡು ಪಂಡು ಒಂದುಲ್ಲೆ ನೆನೂರಿ ನಮ್ಮಾರು ಸುರೇಶ್ ರೈಕಳು ಬಹುಶಃ ನೆಟ್ಟು ಷಷ್ಠಬ್ದ ಸಂಭ್ರಮದ ಒಂದು ಕೋಶಾಧಿಕಾರಿ ಆದಲ್ಲ ಈತ ಜವಾಬ್ದಾರಿಗೆ ತೊಂಡಾರು ವ್ಯವಹಾರಿಕ ಬದಲು ಒಂದು ಅನುಭವ ಮಾತ್ರ ಎತ್ತಿನಿಡಿದವರ ಯಶಸ್ವಿ ಯಾರಿಗೆ ಸಾಧ್ಯತೆ ಅನ್ನೋದು ಬಹುಶಃ ಒಡಿಯೂರು ಸಹಕಾರಿಗೆ ಒಂದು ಪುರಸ್ಕಾರ ಬರ್ತದಂದಾಂಡ ಅರ್ನ ಸಾರಥ್ಯಡೋ ಬೈದಿನಿ ಅಂದ್ಕೊಂಡ ತಪ್ಪ ಒಂದು ಆ ಬ್ಯಾಂಕಿಗೆ ಪುರಸ್ಕಾರ ಬೈದಿನಿ ಒಂದು ರೀತಿ ಈ ಲೇಸ್ ಬಾರಿ ಪುರ್ಲ ಆವಡು ಅಂದಾಂಡ ಒಂತೆ ಎಲ್ಲೇ ಕಮ್ಮಿ ಪಾತ್ರದ ಮುಗಿಪಡೇನೆ ನಾನು ಹೆಚ್ಚ ಪಾತ್ರೆಗೆ ಪೋಪು ಜೀತೇನೆ ಹೆಚ್ಚಾತನ ತೋಜುಂಡು ನಾನು ಬೇತೆಲ್ಲ ಕಾರ್ಯಕ್ರಮ ಪಾಲ್ಪಡಿಪಣ ಒತ್ತಡ ಎತ್ತಿನ ಹಿಡ್ದವರ ಮಕ್ಳಿಗೆಲ್ಲ ಮಾತ್ರ ಒತ್ತಡ ಉಪ್ಪುಂದು ನಾನು ತೆರೆಯೊಂಡೆ ಅರ್ಧ ಗಂಟೆ ಮುಗಿಯೋಡು ಒಂದು ಅಡ್ಡಿಯಂತ ಏರ್ ಪಣ್ತೇರು ಅರ್ಧ ಗಂಟೆದ ಕಾರ್ಯಕ್ರಮ ಮುಗಿದು ಬಿಡ್ಕ ಮೇರೆಲ್ಲ ಪಂಡೇರಿ ಅಂಡ ಕೆಲವೊಂಜಿನ ಒತ್ತಡ ಹೊಡಿತೀನಿ ಹಿಡ್ದಾಂಡಲ್ಲ ಪಣಿತು ಪಣವೊಂದು ನಂಗೆ ಅನಿವಾರ್ಯ ಆಗ್ತದೆ ಇನಿತ್ತೆ 14 ಗ್ರಾಮ ಹೊಡೆದು ಇಂಚಿನ ದಶ ಕಾರ್ಯಕ್ರಮಗಳಿಗೆ ಒಂದು ಚಾಲನೆ ಎಂದು ಪಂಡ ಅವು ಇನಿತ್ತ ದಿನ ಆತನು ಬಾರಿ ಎಡ್ಡೆ ದಿನ ಪುಣ್ಯಮೆದ ಪರ್ವಕಾಲಲ ಅಂದು ಪುಣ್ಯಮೆದ ಈ ಸಮಯಡು ನಡಪಿಂಚಿ ಲೇಸ್ ಬಹುಶಃ ಅವು ಎಡ್ಡೆ ರೀತಿ ನಡತು ಬರಡು ಈ ಸಮಯಡು ಹಾರೈಕೆ ಮಲ್ತೊಂದು ಬೇತೆ ಬೇತೆ ಕಾರ್ಯಕ್ಕೆ ಒಡ್ಡು ನಂಚನೆ ಯಾನ್ ನಿಜವಾಯಿನ ಸಂಪತ್ತನ್ನು ಗಳಿಕೆ ಮಲ್ತದೇನಿ ಬಿನ ವಿಶ್ವಾಸ ಎಂಕೊಂಡು ಏರ್ಲ ಕೇಳುವರಂದಿಕ್ಲಿ ಎಂಚಿನ ಪಣವಿನ ಬೈದಂಡೆ ಹೆಚ್ಚಮಿನಿ ಅಂಚಿಂಚಿರುದು ಪಣವದ ಬಗೆ ಎತ್ತಿ ಜನಪ್ರೀತಿದ ಒಂಜಿ ಒಟ್ಟುದ ಮಲ್ಲ ಸಂಪತ್ತು ಎನ್ನ ಕೈತಡೆ ಎತ್ತುದಿಣಂದು ಪಣ್ಯರೆ ಎಂಗೆ ಭಾರಿ ಸಂತೋಷ ಆವೊಂದುಂಡು ಇಂಚಿನ ಎಡ್ಡೆ ಕಾರ್ಯಕ್ಕೆ ಒಡ್ಡುನ ಮನಸ್ಸುಲೆ ಕೂಡ ಎಡ್ಡೆಪ್ಪನ್ನು ಬೈಕೊಂದು ಸಾಧ್ಯ ಅಂಡಂದಾಂಡ ಪಣ್ಪೆರತ್ತೆ ಒಂಜಿ ಶುಭಾಶಿತುಡು ಇಂಚ ಪಂಡು ನಮ್ಮಡ ಮಾತೆಲ್ನ ಗಳಿಕೆ ಮನ್ಪೆರ ನಂಗೆ ಸಾಧ್ಯತೆ ಉಂಡಿಗೆ ಅವು ಎಂಚಾಂದಿಕೆ ಎಂಡ ಪುನರ್ವಿತ್ತಂ ಪುನರ್ಮಿತ್ರಂ ಸಂಪತ್ತನ್ನು ಕೂಡ ಗಳಿಕೆ ಮನ್ಪೊಳಿ ಪುನರ್ ಮಿತ್ರನ ನಂಗೆ ಗಳಿಕೆ ಮನ್ಪೊಳಿಗೆ ಪುನರ್ ಭಾರ್ಯ ಅವಳ ಗಳಿಕೆ ಮನ್ತೊನೊಳಿಗೆ ಪುನರ್ ಮಹಿ ಅವು ಇಲ್ಲ ಮಟನ ಮಾನ್ಯನ ಬಕೊಂಜಿಲ್ಲ ನಂಗೆ ಕಟ್ಟೋಣ ಮನ್ತೊನ ಅವಕಾಶಗಳುಂಡಿ ಏತತ್ ಸರ್ವಂ ಪುನರ್ಲಭ್ಯಂ ನ ಶರೀರ ಪುನಃ ಅಂತ ಪಂಡೇರಿ ಶರೀರ ಬುಕ್ಕ ನಂಗೆ ಲಭ್ಯ ಆಪುಜಿ ಇಂದು ಲಭ್ಯ ಆದುಪ್ಪುನಗನೇ ನಮ್ಮ ಸದ್ವಿನಿಯೋಗ ಮಲ್ಪೊಡಿ ಇಂಪಿನ ನೆಲೆಟ್ಟು ಒಡ್ಡು ನಂಚಿನ ಮಲ್ಲ ಮನಸ್ಸುಲೆಗೆ ಬಹುಶಃ ಉಪಕಾರ ಅದು ಬದುಕೊಡು ನಮ್ಮ ನೆನವರಿಗೆ ಉಪಕಾರ ಮಲ್ತೊಂದು ಬದುಕೊಡು ಅವೇ ನಿಜವಾಯಿನ ಬದುಕು ಅಂದು ಮರ ಇತ್ತಿನ ಯಾರೊಂದಿಗೆ ನೀರೆಲ್ಲ ಬೋಡು ಇರೆದು ಇಂಜಿದುಪ್ಪೋಡು ಪರಂದುಪ್ಪೋಡು ಆಂಡ ಮರಟ್ಟು ಎಡ್ಡೆ ನೀರೆಳು ಕೊರ್ಪುನ ಮರ ತಡಿಟ್ಟು ಹೆಚ್ಚ ಜನ ಪೋಪೇರು ಪೊಣಗೆಲ್ಲ ಕಟ್ತೊಂದೆಲ್ಲ ಪೋಪೇರು ಅಂತ ಜಾಗ್ರತೆ ಎಲ್ಲ ಬೋರ್ಡ್ ಹಾಕೊಂಡು ಆಂಡ ಮರಟ್ಟು ಪಂದಿತ್ತಿನ ಕಲ್ಲು ದಕ್ಕನಗಳು ಹೆಚ್ಚ ಜನ ಐಕಿದಾಲ ಸಂಶಯಗಳಿಜ್ಜಿ ಎಡ್ಡೆ ಕೆಲಸ ಮನ್ಪಣಗಳು ಇನ್ನೊಗಳು ಬರ್ಪಣ ಇಟ್ಟದಾಲ ಸಾಮಾನ್ಯವು ಇಟ್ಟು ಮಾತ ಆತ ಮಂಡೆ ಬೆಚ್ಚ ಮನ್ಪಣಂಚಿನ ವಿಷಯದ ಆಲಜ್ಜಿ ನಮ್ಮ ಒಡ್ಡುನ ಕೆಲಸ ಆವಡು ಈ ಒಂಜಿ ಸಂದರ್ಭಡು ನೀಕು ಮಲ್ಲ ಮನಸ್ಸು ಮಂತನ ಮಾತ್ರೆಗಳ ದೇವರೆಡ್ಡೆ ಉದಿಪಾವಡು ದೇವರೆಡ ಪ್ರಾರ್ಥನೆ ಮಲ್ತೊಂದು ನೀರಾಂಡು ತೂವಾಂಡು ರಡ್ಡು ಬಾರಿ ಮುಖ್ಯ ಉಂಡು ಅಂದತ್ತ ತುಲೆ ನಿಕ್ಲೆ ಬಾರಿ ಮುಖ್ಯವಾದ ವಿಚಾರಗಳು ನೆಟ್ಟು ತುಳುವ ಸಂಸ್ಕೃತಿಗೆ ಬೊಡ್ತನಂಚಿನ ಮಾತ ಸಂಗತಿಗಳ ಒಂಜಿ ಕೊರ್ನಗ ಖಾಲಿ ಒಂಜಿ ಗಂಧದ ದೈನಿ ಕೊರ್ತುಜೇರಿ ಆಯ್ತ ಒಟ್ಟಿಗೆ ಒಂತೆ ಬೊಡ್ತನಂಚಿನ ಉಂಡತೆ ಪಜಿರದ ಒಂಜಾತು ಎಲ್ಲೇ ಒಂಜಿ ತರಕಾರಿಗಳೇನು ಮಾತ್ರ ಒಟ್ಟು ಸೇರ್ಪದು ಕೊರ್ನ ಅಂಚನೆತ್ತ ಒಂಜಿ ಫಲ ವಸ್ತು ದೀದು ಕೊರ್ಪಣೆ ಎಂದು ಒಂಜಿ ಎಡ್ಡೆ ಅರ್ಥಪೂರ್ಣವಾದ ಅಂಚಿನೊಂಜಿ ಕಾರ್ಯಕ್ರಮ ಉಂದಾತನಂದು ಬಂಡ ತಪ್ಪ ಬಂದು ಅವಳ ಐಕ್ಲ ತುಲೆಗೆ ಸಾವಯವ ಮೇರೆ ಐತ ಬಗೆಟ್ ಭಾರಿ ಪುಣ್ಯ ಹೊಂದಿಲ್ಲೇರಿ ಸಾವಯವ ಕೃಷಿದ ಬಗ್ಗೆ ಅಥವಾ ಮಾತೆಲ್ಲ ಪುಣ್ಯ ಹೊಂದಿಲ್ಲೇರಿ ಮೇರೆ ಹೆಚ್ಚಾದ ಐತ ಬಗೆಟ್ ಬೆಂಗಳೂರದವ್ರು ಅನ್ಕೊಂಡಪದ ಅಲ್ಪ ಐತ ಶಿಬಿರ ಮಲ್ಪದ ಜನಗಳಿಗೆ ಒಪ್ಪವನ ಕೆಲಸವನ್ನು ಮಲ್ತೊಂದಿಲ್ಲೇರಿ ನೆಕ್ ರಾಸಾಯನಿಕ ಮುಕ್ತವಾಯಿನ ಒಂಜಿ ನಂಗೆ ಆಹಾರಗಳಿತ್ತದ ಅಗತ್ಯತೆ ಉಂಡು ಒಂಜಿ ಮೈಡ್ದು ಮೊಣೆ ಮುಚ್ಚಿನ ಒಂಜಿ ಉಂಡತ್ತೆ ನಮಗೆ ಬತ್ತನಂಚಿನ ವೈರಸ್ದ ಒಂಜಿ ತೊಂದರೆ ಆಂಡದ ಆಂಡಲ ಒಂತೆ ಬಳಿತಿನ ಆಂಡಲ ಇತ್ತೆ ಕೆಲವು ಮೈಟ್ ಚಿಗ್ರದನ ಅಂದು ಕೆಲವೊಂಜಿ ಸಂಶಯ ಬರೋದುಂಡು ಬೋಡ್ಚೆ ನಿತ್ಯನಿ ಕಿನ್ಕದಕ್ಕುಣೆ ಬೋಡ್ಚೆ ಬೋಡ್ಚಿ ಬರಂದನೇ ಉಪ್ಪಾಡು ಅಂದು ಈ ಸಮಯಡು ಯಾನ್ ದೇವರೆಡ ಪ್ರತ್ಯೇಕವಾದ ಪ್ರಾರ್ಥನೆ ಮಲ್ತೊನ್ಬೆ ಭಯಪುಟ್ಟಾದನೊಂದು ಜನಕ್ಲೆಡೆ ಭಯಪುಟ್ಟಾದನು ಪೋಪುನೆನ ಬೋಡ್ಚ ಬರ್ಪುನೆನ ಬೋಡ್ಚ ಇಂಚಿನ ಮಾತ ದಿಂಜ ತೊಂದರೆಗಳುಂಡು ಭಯ ಬೋಡ್ಚ ವಾಯನಾತ್ ಬೇಗ ನಿವಾರಣೆ ಆವಡಂದು ನಮ್ಮ ಅಂತರ ಕಾಪುನೆನ ಮಾಸ್ಕ್ ಪಾಂಡೆನ ಇಂಟು ಮಾತ ಒಂತೆ ರಾಜಿ ಮಂತೊನ್ನ ಅಗತ್ಯತೆ ಇಜ್ಜಿ ಒಂತೆ ನಮ್ಮ ತಯಾರಿಲ ಉಪ್ಪುಗಾಂಧಿ ಈ ಸಂದರ್ಭಡು ಪಂಡೊಂದು ಎಚ್ಚರಿಕೆ ನಂಗೆ ಮುಖ್ಯವಾದ ಬೋಡೊಂದು ಕುಡೋರ ಪಂಡೊಂದು ಬೊಲ್ಪುಗೂ ಅವು ನಾವು ಪರಿಚಯ ಮನ್ಪಡೊಂದಾಲ ಇಜ್ಜಿಗೆ ಅವು ನಾವು ಪರಿಚಯ ಮನ್ಪಡೊಂದು ದಾಲಜ್ಜಿಗೆ ಅವು ಪೊತ್ತುನ ತುಡರ್ದ ಬೊಲ್ಪುಡವು ಪರಿಚಯ ಆಪಣಿಗೆ ಆಯ್ತ ಅವು ಪರಿಚಯನೂ ಅವೇ ಮಲ್ಪಣಿಗೆ ಅಂಚನೆ ನಮ್ಮಲ ನಮ್ಮ ಸೇವೆಯನ್ನು ನಾವು ಮಲ್ತೊಂದು ಬತ್ತನಾಂಡ
ನಮಗೆ ಸಮಾಜ ಇನ್ ತೂಪು ನಿನ್ಪಿನಿಗೆ ರಡ್ಡು ಪಾತ್ರೆಗಳು ಇಂದು ಪಂಡೊಂದು ಸೇರಿ ನಂಚಿನ ನಮ್ಮಕ್ಲಿ ಇಂಪಿನ ಭಾವನೆ ಇಂಕ ಮುಲ್ಪ ಎಡ್ಡೆ ವಿಶಾಲ ಒಂದುಂಡು ಮನಸ್ಸು ಇಂಕ ದಾಯನ್ಕೆ ನಮ್ಮಕ್ಲಿ ಇಂಪಿನ ಒಂಜಿ ಭಾವನೆ ಆಮೇಲೆ ಎಡು ತುಣದಾಂಡ ಮೂಜಿ ಯಾಜಿ ಏಳು ಎನ್ಮ ನೆತ ಮಾತ ಲೆಕ್ಕಾಚಾರಡು ಒಂಜಿ ರೀತಿಯ ಬಂಧುತ್ವದ ವಿಚಾರಗಳುಲ್ಲ ದಾನೇ ಉಪ್ಪಾಡು ಈ ಸಂದರ್ಭಡು ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನಾಗ ನಮ್ಮಾರು ಇಂಪಿನಾರು ಬಹುಶಃ ಎಡ್ಡೆ ಒಂಜಿ ನಮ್ಮ ಪತ್ರಿಕೆಡ್ಲ ಎಡ್ಡೆ ಬರವಣಿಗೆ ಬರೆಪುನಾರಲ್ಲ ಅಂದು ಸಾಹಿತ್ಯ ದಿಂಜಾವಣಾರಲ್ಲ ಅಂದು ಇನಿ ಐತೆ ಜವಾಬ್ದಾರಿ ಪ್ರಧಾನ ಕಾರ್ಯದರ್ಶಿಯಿಂದ ಐತೆ ಜವಾಬ್ದಾರಿ ಗೆತ್ತೊಂದೇರು ಅಕ್ಲ ಮೂಲಕವಾದ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡೊಂದು ಈ ಸಂದರ್ಭದ ಹಾರೈಕೆ ಮಲ್ತೊಂದು ಎಕಡೆ ಯಕ್ಷಗಾನಗ ಆವದು ಪಡು ಇಜ್ಜಿನಾಂಡ ಒಂಜಿ ಭರತನಾಟ್ಯಕ್ಕೆ ಆವಡು ಒಂಜಿ ರೀತಿಯ ಸನಾತನ ಸಂಸ್ಕೃತಿಗೆ ಪೊರ್ಲು ದಿಂಜಾಯನಂಚಿನ ಈ ಚಾವಡಿಯಿಂದ ಪಂಡ ತಪ್ಪ ಒಂದು ಆ ಜೋಕ್ಲೆಗ್ಲ ಅಕ್ಲೆಗ್ಲ ಒಂಜಿ ಎಡ್ಡೆಪ್ಪನ ಈ ಸಂದರ್ಭಡು ಬೈಕೊಂದು ಸೇರಿನಂಚಿನ ಮಾತೆರಿಗಿಲ್ಲ ಪೊರ್ಲುಡು ಕಾರ್ಯಕ್ರಮಗಳು ಮಾತ ನಿರ್ವಿಘ್ನವಾದ ನಡಪಾಡು ವಿಘ್ನದಾತೆ ನಡಪಾಡು ದೇವರೆಡ ಪ್ರಾರ್ಥನೆ ಮಲ್ತೊಂದು ಸಾಧ್ಯ ಅನ್ನದಾಂಡ ಎಡ್ಡೆಡ್ಡೆ ಕಾರ್ಯಗಳು ಮಲ್ಲ ಮನಸ್ಸು ಮಲ್ಪುಗ ಅಲ್ಪ ಅಲ್ಪ ಒಡ್ಡೊಣ್ಗ ಅಂತ ಪಂಡದು ಎನ್ನರೆಡ್ಡು ಪಾತಿರುವಂತವೇ ಅವಧೂತ ಚಿಂತನ್ ಗುರುದೇವದತ್ತ ಪಂಡೇರು ತುಳುತ್ತ ಕುಲಪತಿಲ್ ರಡ್ ಜನ ಒಲ್ಲೇರು ಅಂಚ ತುಳುಟು ಪಾತ್ರೆ ಜಿಂಡ ಬಾರಿ ತಪ್ಪಾಪುಂಡು ರಡ್ಡು ಪಾತ್ರೆ ತುಳುಟೆ ಪಾತ್ರೆವೆ ಒಂಜಿ 10-30 ವರ್ಷದಿಂಚ ಸಮಾಜಡೊಂಜಿ ಸುಸಂಸ್ಕೃತ ಸಮಾಜವನ್ನು ನಿರ್ಮಾಣ ಮನ್ಪೆರೆ ಒಂಜಿ ಧರ್ಮ ಬೀರುವಾಯಿನಂಚಿನ ಸಮಾಜ ನಿರ್ಮಾಣ ಮನ್ಪೆರೆ ಈ ಪರಿಸರಗಳ ಈ ಜಿಲ್ಲೆಗಳ ಈ ರಾಜ್ಯಗಳ ಒಂದು ದೇಶಗಳ ಒಂದು ಆದರ್ಶವಾಯಿನಂಚಿನ ಒಂದು ಕ್ಷೇತ್ರ ಪಂಡ ಒಡಿಯೂರು ಒಂದು ಪಂಡ ತಪ್ಪ ಅಂತ ಪಂಡ ಹೆಚ್ಚಿನ ನಮ್ಮ ಸ್ವಾಮೀಜಿಲೇನು ಅತ್ತನ ಒಂಜಿ ಇಂಚಿನ ಕ್ಷೇತ್ರ ತೂಪ ಅಂಡ್ ಒಡಿಯೂರು ಶ್ರೀಲಿನ ಒಂಜಿ ಚಿಂತನೆನೇ ಬೇತೆ ಅಂದು ಈ ಸಂದರ್ಭಡು ಪನಿರೆ ಅನ್ನು ಆಶಯ ಪನ್ಪೆ ದಯಪಂಡ ಆನ ಓ ಚಿಂತನೆಲ್ಲ ಒಂಜಿ ರೀತಿದ ಒಂಜಿ ಇನೋವೇಟಿವ್ ಅಂಡ್ ಒಂಜಿ ಹೊಸದು ನಮ್ಮದ ಒಂಜಿ ಆಲೋಚನೆಯಲ್ಲೂ ಕೊಣತೀರು ಆ ಒಂಜಿ ನಮ್ಮ ಗೀತೆಲೇನು ಹಳ್ಳಿಲೇ ಒಂಜಿ ಕೊಡುಪು ನಾವಾಡು ಹಳ್ಳಿಡು ಒಂಜಿ ಆಕಲ್ನ ಆರೋಗ್ಯ ಕಾರ್ಯಕ್ರಮ ಅತ್ತಂಡ ಕೃಷಿತ್ತೆಗೆ ಒತ್ತು ಕೊರ್ಪುನ ಅತ್ತನ ಕೋಆಪರೇಟಿವ್ ಪಂಡ ಬ್ಯಾಂಕಿಂಗ್ ಸಿಸ್ಟಮ್ ಆವಡು ಇಂಚಿನೇನು ಮಾತ ಒಂಜಿ ಆಧುನಿಕತೆಯನ್ನು ಕೊನತ್ತಿರೋದು ಪನ್ಯರ ಹಿಂಗೆ ಈ ಸಂದರ್ಭಡು ಭಾರಿ ಅಭಿಮಾನ ಆಪುಂಡು ದಯಪಂಡ ಯಾನ ಒಡಿರು ಕ್ಷೇತ್ರಗ ಅಪಾಪಗ ಪೋಪೆ ಇಂಚಿ ಇಂಥ ಸಮಯಡು ಬರ್ರೆ ಆಯ್ಜಿ ಪಂಡ ಕೆಲಸ ಒತ್ತಾಡ್ದು ಅದು ಇಂಕ ಬರ್ರೆ ಆವೊಂದಿಜ್ಜಿ ಆಂಡ ಯಾನು ಆರೇನು ಭಾರಿ ಹತ್ತಿರಡು ತೂವೊಂದುಲ್ಲ ಮೇರ್ನ ಒಂಜಿ ವಿಚಾರನೇ ಬೇತೆ ಅವೇ ನೇನು ದೆತ್ತೊಂದು ಈ 60ನೇ ಆರ್ನ ಹುಟ್ಟು ಹಬ್ಬಲ್ಲ ಒಂಜಿ ವಿನೂತನ ಶೈಲಿಡು ಮಂತೊಂದುಲ್ಲರಿಗೆ ಕೇಂದ್ರ ಭಾರಿ ಸಂತೋಷ ಆಪುಂಡು ಐಕ್ ಎಂಕಲ್ ರಡ್ಡು ವಿಶ್ವವಿದ್ಯಾಲಯ ಇಲ್ಲ ಮೇರು ರವೀಂದ್ರ ಶೆಟ್ಟರ್ ಪಂಡೇರು ಉಳ್ಳಾಲದ ವೈಶಿಷ್ಟ್ಯತೆ ಪಂಡೇರು ಒಂಜಿ ವಿಷಯವನ್ನು ಬುಡಿಯಾರು ರವೀಂದ್ರ ಶೆಟ್ರೆ ಉಳ್ಳಾಲದ ಹಬ್ಬಕ್ಕ ರಾಣಿನ ಒಂಜಿ ವಿಷಯ ಉಂಡತ್ತೆ ಐನು ಕೇಂಡ ಒಂಜಿ ಸ್ವಾತಂತ್ರ್ಯ ಸಂಗ್ರಾಮ ನಿಜವಾಯಿನ ಒಂಜಿ ಕಾಣಿಕೆ ಕೊರ್ನಾರ್ಲು ಪಂಡ ಹಬ್ಬಕ್ಕ ರಾಣಿ ಉಳ್ಳಾಲಗ ಒಂಜಿ ನಿಜವಾದ ಐಕ್ಯ ಆ್ಯಕ್ಚುಲಿ ನಮ್ಮದು ಎನ್ನೋಡು ದಯಪಂಡ ಪ್ರತಿ ಒಂಜಿ ವಿಷಯಡ್ಲ ಉಳ್ಳಾಲ ಹಬ್ಬಕ್ಕ ರಾಣಿನಿ ಆ ಕಾಲಡು ಪೋರ್ಚುಗೀಸರೇನು ಒಂಜಿ ಪೊಂಜು ಅಲ್ನ ಕಂಡನೇನ ಅತ್ತ ಇಡೀ ನೆತ್ತ ವಿರೋಧ ಇತ್ತುಂಡಲ್ಲ ಒಂಜಿ ಪೊಂಜು ಕೆಲವು ಓಡಪತ್ತೊಂದು ಕಾಲಿ ಆಕಲ್ನ ಬೆಡಿತ ವಿಷಯಡು ಕತ್ತಿ ದೊಣ್ಣೆಡು ಅಲ್ಲಿ ಫೈಟ್ ಮತ್ತು ಆ ಕಾಲದ ವಿಷಯ ಉಂಡತೆ ಐನು ನಿಜವಾದ ನಂಗೊಂಜಿ ನಿಜವಾದ ಅವು ಒಂಜಿ ನಮ್ಮ ಒಂಜಿ ಸ್ಥೈರ್ಯ ಕೊರಪನ ಆತ್ಮ ಅಭಿಮಾನನು ಉಕ್ಕೇರಿಸವನೊಂಜಿ ಸಂಗತಿನ ಪನ್ಯರು ಈ ಸಂದರ್ಭಡು ನಾನು ವಿಚಯ ಕೊರ್ಪೆ ಎಂಕ ಉಳ್ಳಾಲದ ಬಲದಕ್ಕಲು ನಿಕ್ಕಲು ಈ ಆರ್ನ ಒಡಿಯೂರು ಸ್ವಾಮಿನ ಕಾರ್ಯಕ್ರಮ ಆನಾಗ ಕಡೆತ್ತ ಒಂಜಿ ಕಾರ್ಯಕ್ರಮೋಡು ಆ ಹಬ್ಬಕ್ಕ ರಾಣಿನ ನೆನಪು ನಂಚಿನ ಒಂಜಿ ಟಾಕ ಆತ ಏರಣಾಂಡ್ಲ ಒಂಜಿ ಮಲ್ಲ ಜನಕುಲು ಲೆತ್ತೊಂದು ಅಂತದ್ದು ನಮ್ಮ ಶ್ರೇಷ್ಠವಾಯಿನ ಒಂಜಿ ಇವನ್ ಇತ್ತ ಪ್ರಧಾನಿಲೇ ಅಂಚಿನ ಕಾರ್ಯಕ್ರಮ ಮಂತೊಂದುಲ್ಲೇರಿ ನಾವು ದಯಪಂಡ ಪ್ರತಿ ವಿಷಯ ಇಡ್ಲ ನಮ್ಮ ಸ್ವಂತಿಕೆಯನ್ನು ಮರತೊಂದುಲ್ಲ ಅವು ಆಯರ ಬಲ್ಲಿ ನಮ್ಮ ಊರುಡು ಏರು ನಮ್ಮ ಜನಕ್ಕಲು ಏರು ನಮ್ಮ ಪಂಡೇರು ಕೃಷಿಟ್ಟು ಮಂತೊಂದುಲ್ಲ ಕೃಷಿ ಕಾರ್ಯಕ್ರಮ ಮಂತೊಂದುಲ್ಲ ಬಂದು ಕೃಷಿ ಕಾರ್ಯಕ್ರಮ ಇನ್ನು ಎಂಕ್ಲನ ಕಂಡೋಲು ಪಡಿಲು ಬರೋದುಂಡು ಎಂಕ್ಲು ಪಡಿಲು ಸಾಗೋಲಿ ಮನ್ಪೊಂಡು ಈ ಐಕ್ ಸಾಗೋಲಿ ಎಂಕ್ಲಿಗೆ ಐಟ್ ದಾಲ ತಿಕ್ಕೊಂಡುಜಿ ಅಂಡ ಪಡಿಲು ಬುರ್ರ ಬಲ್ಲಿ ನಮ್ಮ ಪಂತ ಉಳ್ಳಾಲ ಬಲ್ಲ ಎಡು ಈ 14 ಗ್ರಾಮಲ್ಲುಂಡು ನಮ್ಮ ಗ್ರಾಮಲೆಡು ನಮ್ಮ ಕೃಷಿತ್ತ ನಮ್ಮ ಮೇಯ್ನ್ ನಮ್ಮ ಉದ್ಯೋಗ ಕಸುಬು ಬಂಡದು ಅಂಡ್ ಏತ್ ಕಂಡೋಲು ಪಡಿಲು ಬುರುದು ನಮ್ಮ ಕೆಸರು ಗದ್ದೆ ಒಂಜಿ ದಿನ ಮಂತನ ಕೆಸರು ಗದ್ದೆ ಹಿಡ್ದು ಆದಾಯರಂಡು ಖಾಲಿ ಎಂಕ್ಲೆಗ್ ಒಂಜಿ ದಿನ ಸೇರೊಂದು ಒಂಜಿ ನೀತಿದ ಒಂಜಿ ಕುಸಾಲ್ದ ಆಟ ಅವತ್ತಂದೆ
ಆಂಡ ಇಂಕ ತೋಜುನಿ ಇಂಚಿನ ಕಾರ್ಯಕ್ರಮದ ಒಡಿಯೂರು ಶ್ರೀನ ಆಶ್ರಯದೊಟ್ಟಿಗೆ ನಮ್ಮ ಸ್ವಂತಿಕೆಯನ್ನು ಬಲೆಪೋನಜೆ ನಮ್ಮ ಮಾತು ಎಂಟರ್ಪ್ರಿನರ್ಸ್ ಸೌತ್ ಕೇಂದ್ರದಾಗಲಿ ಬಂಡ ದಕ್ಷಿಣ ಕನ್ನಡದಾಗಲಿ ಬಂಡ ಎಂಟರ್ಪ್ರಿನರ್ಸ್ ಮಂಡ ಉದ್ಯೋಗ ನಮ್ಮ ಕೆಲಸ ಕೊರ್ಪುನಕ್ಲತ್ತ ಕೆಲಸ ಕೇವನಕ್ಲತ್ತ ಇತ್ತಲ ಅಂಚಿನ ನಮ್ಮ ಸ್ವಂತಿಕೆ ಸ್ವಂತ ಅಭಿಮಾನದ ಇತ್ತಿನ ಜನಕ್ಕಲು ಈತ ಓಲಾಂಡ್ಲ ಬೊಂಬೈಗೆ ಆದುಪ್ಪಡು ಬೆಂಗಳೂರಿಗೂ ಆದುಪ್ಪಡು ಬೇತೆ ದೇಶಕ್ಕೂ ಹೋದುಪ್ಪಡು ನಮ್ಮ ಹೋಟೆಲ್ ಮಂತದ್ದು ಆ ಒಂಜಿ ಪಿದಾಯ್ದ ಊರು ಪೋಂಡ ಹೋಟೆಲ್ ಇಂಡಸ್ಟ್ರಿ ಡೇ ನಮ್ಮ ಸೌತ್ ಕೇಂದ್ರದಾಕಲು ಏತೋ ಬಂಗೋಡಿತ್ತು ನಕಲು ಹಳ್ಳಿ ಹಿಡಿದು ಪೋಯಿನಕಲು ಇನ್ನು ಹೋಟೆಲ್ ಮಂತದ್ದು ಭಾರಿ ಶ್ರೀಮಂತಿಗಳು ಉಲ್ಲೇರು ಐತ ಕೋವಿಡ್ ನೆದ್ದಾದ ಐಕೆ ಎಫೆಕ್ಟ್ ಅದು ಪೆರಿಯಾರು ಆಂಡ ನಮ್ಮ ಏಪಲ ಒಂಜಿ ಮುಂದಾಳತನ ಒಂಜಿ ಯೋಗ್ಯತನ ಇತ್ತನ ಮಾದವು ಆ ಜಾತಿ ಈ ಜಾತಿಯಿಂದತ್ತು ಪ್ರತಿಯೊರಿಗೆಲ್ಲ ಒಂದು ಸ್ವಂತಿಕೊಂಡು ಅಂಚಾದು ಪುನಗ ಇಂಚಿನ ಕಾರ್ಯಕ್ರಮಡು ಎಂಟರ್ಪ್ರಿನರ್ಶಿಪ್ ಜನಕ್ಲಡು ಸ್ವಂತಿಕೆಡಾದ ಅಕ್ಲನಕ್ಲ ಇಂಡಸ್ಟ್ರಿಯ ಎಲ್ಲಿಯ ಮಟ್ಟಡು ಮಲ್ಲ ಮಟ್ಟಡು ಒಕ್ಕಡೆ ಕುಲ್ಯರ ಬಲ್ಲಿ ಈ ಕಾಯಿಗಜು ಬುಲೆಸಾಯನ ಈ ಕೆಸರುಗದ್ದದ ಲೆಕ್ಕನೆ ಪ್ರತಿ ಇಲ್ಲೊಡ್ಲ ಒಂಜಿ ಎಲ್ಲೆಲ್ಲ ಕೈ ತೋಟ ಎಲ್ಲೆಲ್ಲ ಕಾಯಿಕಜು ಬುಲೆ ಪವನಂಚಿನ ವ್ಯವಸ್ಥೆ ಮಂತಂಡ ಅಕ್ಲಕ್ಲಿ ಒಂಜಿ ದಿನ ಇನ್ನಿದ ಪ್ರತಿ ಒಂಜಿ ವಿಷಯಗಳು ನಮ್ಮ ಅಂಗಡಿಗೆ ಓಪನ್ ಒಂಜಿ ಒಂಜಿ ಕಾಯಿ ತೋರಣ ಅಂಗಡಿಗೆ ಹೋಡು ನಮ್ಮ ಇಲ್ಲಾಡು ಬುಲೆ ಪೌಂಡ ಇಜ್ಜಪ್ಪ ಬಸಲೆ ಮನ್ಪುಗನ ಏಯೋ ಬಸಲೆ ಆಪುನೇಜಿ ನಮ್ಮ ಇಂಗ್ಲೆಲ್ಲ ಅಡಿತೆ ಅದು ಪನ್ಪು ಒಂಜೊಂಜಿ ಉದಾಹರಣೆಯಲ್ಲಿ ಕೊರ್ಪು ಪ್ರತಿ ಒರಿಲ್ಲ ಆ ವಿಷಯದಲ್ಲಿ ಜನಕ್ಕಳಿಗೆ ಸ್ವಂತಿಕೆಯನ್ನು ಕಸುಬುಲೇನು ಅಕ್ಲಕ್ಲ ನೇನು ಕೆಲಸಲೇನು ಮಂತ್ನಂಚೆ ಒಂಜಿ ಆತ್ಮ ಅಭಿಮಾನದ ಕೆಲಸಲೇನು ಮಂತ್ನ ಅವು ಕೃಷಿಟ ಅವಡು ಉದ್ಯೋಗಲಾಡಾವಡು ಹೋಟೆಲಿಯರಿಂಗ್ ಆವಡು ಮಾತೆಟ್ಲ ಅಂಚಿನ ಕಾರ್ಯಕ್ರಮ ಎಂಟರ್ಪ್ರಿನರ್ಶಿಪ್ ಇತ್ತದ ಹೊಸ ನ್ಯೂ ಎಜುಕೇಷನ್ ಪಾಲಿಸಿ ಇತ್ತೆ ಎಡಪಡಿತಾ ಇರೋ ಐತ ವಿಷಯ ಪನ್ನೇರಪ್ಪ ನ್ಯೂ ಎಜುಕೇಷನ್ ಪಾಲಿಸಿ ಎಂಚಿನ ಪಂಡ ಅಕ್ಲೆಗ್ ಆಜಿನ ಕ್ಲಾಸ್ ಜೋಕ್ಲೆಗೆ ಅಕ್ಲೆಗೆ ವೊಕೇಶ್ನಲ್ ಟ್ರೈನಿಂಗ್ ಆಜಿನ ಕ್ಲಾಸ್ರೆ ವೊಕೇಶ್ನಲ್ ಇತ್ತದಾದ ಪಂಡ ಜೋಕ್ಲು ಅಡಿತ್ತುಂಡ ಸಾಲೆಡ್ ಅಡಿತ್ತುಂಡ ಇಲ್ಲದಕ್ಲಿ ಬತ್ತದ ಮಾಸ್ನಗಳಕ್ಕೆ ಏನ್ವೇರು ಎನ್ನ ಮಗನ ಅಡಿಪಾಯರಿಗೆ ದಾಯಕಾಗೆ ಕೆಲಸ ಅನ್ಪೋಡು ವೊಕೇಶ್ನಲ್ ಟ್ರೈನಿಂಗ್ ಮಂಡ ಆಜಿನ ಕ್ಲಾಸ್ ದಿಂಚಲೇ ಅಂಚಿನ ಇದು ಕಾಯಿಗಾಜಿ ಪೇಪರ್ ಯಾನು ಏಪಲ್ ಪನ್ಪೆ NSS ಕಾರ್ಯಕ್ರಮ ಇಂಕ ಕೆಲವು ದಿಂಜ ಕಾರ್ಯಕ್ರಮ ಈ ಸರಹದ್ದು ಮಂತೊಂದಿಲ್ಲ ಪ್ರತಿ ಶಾಲೆದಕ್ಲ ಪನ್ಪೆ ನಿಖಲು ಒಂಜಿ ಟೀಚರ್ನಗಳ ಪನ್ಪೆ ನಿಖಲು ಕೈ ತೋಟ ಪನ್ಪಲೆ ಜೋಕ್ಲೆಗೆ ಐದು ದಾಲ ಆಯರಜ್ಜಿ ಅಂಡ ಜೋಕ್ಲೆಗೆ ಒಂಜಿ ಕಾಯಿ ಕಜ್ಬು ಬುಲೆ ಪವನನ ಫ್ರೂಟ್ಸ್ ಬುಲೆ ಪವನ ಗಿಡಕಲ್ ನಡುಪುನನ ಅಂಚಿನ ಕಾರ್ಯಕ್ರಮ ಎಂಕಲ್ನ ನಿಟ್ಟೆ ಯೂನಿವರ್ಸಿಟಿದ ಸರಹದ್ದು ಇತ್ತೆ 2,000 ಮಿಕ್ಕಿದು ಫ್ರೂಟ್ಸ್ ಈಲ್ಡಿಂಗ್ ಪ್ಲಾಂಟ್ಸ್ ಪಾಡದ್ದು ಇತ್ತೆ ಈಳ್ಳ ಒಂದಿಲ್ಲ ಪಕ್ಕಿಲು ಬರೋದಿಲ್ಲ ಪ್ರತಿ ಪ್ಲಾಂಟ್ನ ಬಯೋ ಟ್ಯಾಗಿಂಗ್ ಐತ ಎಂಚಿನ QR ಕೋಡಿಂಗ್ ಪಂತ ಐತೆ ಕೈತಲ್ಲಿ ಪತ್ತಂಡ ಆ ಮರತ್ತ ಎಂಚಿನ ಐತ ಪುದರ ಎಂಚಿನ ಐಟ್ ಎಂಚಿನ ಎಂಚಿನ ಪ್ರಯೋಜನ ಉಂಡು ಎಂಚಿನ ಗಿಡಮೂಲಿಕೆದ ಎಫೆಕ್ಟ್ ಉಂಡು ನಮ್ಮ ಕಾಯಿಲೆಗೆ ಐತ ಮರದನ್ನು ಇಂಚ ಉಪಯೋಗಿಸೋಲ್ಲ ಇಂಚಿನ ಮಾತ ಕಾರ್ಯಕ್ರಮ ದಿಂಜ ಕಾರ್ಯಕ್ರಮ ಮನ್ಪೋಲಿ ಬನ್ಪೇರ ಐಕ್ ದಯ ಪಾಯಿಂಟ್ ಪಣೋದಿಲ್ಲ ಪಂಡ ಒಡಿಯೂರು ಶ್ರೀಗಳನ್ನ ಎದುರು ಪಣೋದಿಲ್ಲ ಪಂಡ ಆರೆ ಇಂಚಿ ನಮ್ಮದು ಇನೋವೇಟಿವ್ ಸ್ಕೀಮ್ಸ್ ಮನ್ಪುನ ಐಡಿಯಾಸ್ ಐಕ್ ನಮ್ಮ ಮಾತೆಲ್ಲ ಸೇರಿದರು 10 ದಶ ಒಂಜಿ ಗ್ರೂಪ್ಸ್ ಮಂತಾರೆ ಆ ಗ್ರೂಪ್ ದಾಖಲೆ ನಿಖಲು ಇನೋವೇಟಿವ್ ಥಿಂಕ್ ಮನ್ಪ್ಲೆ ಏರೋ ದುಮ್ಮಂಜಿ ಮಂತಿರ ನೈನ್ ಮನ್ಪೆರ ಪೋಡ್ಚಿ ಉಳ್ಳಾಲ ದಾಖಲೆ ಡಿಫ್ರೆಂಟ್ ನಿಖಲು ಐನೇ ಮಂತ್ ಆಯ ಮಂತಿ ಬಂದು ನಮ್ಮ ಮನ್ಪೆರವಲ್ಲಿ ಆಯ ಮಂತಿ ಪಂಡ ದಯ ಪಂಡ ಬೊಕ್ಕೊಂಜಿ ವಿಷಯ ಪಂಡ ಪ್ರತಿಯೊಂಜೆಲ್ಲ ಶ್ರಮ ಶ್ರದ್ಧೆ ಅಂತಿಲ್ಲ ಪ್ರತಿ ಟೈಮ್ 10 ಗಂಟೆ ಪಾಡಲೆ 10 ಗಂಟೆ ಕರೆಕ್ಟ್ ಒಂಜಿ 10 ಗಂಟೆ ಡಾಟ್ಗೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಾಡ್ಪ್ಲೆ 11 ಗಂಟೆಗೆ ಮುಗಿಯೋಂಡ 11 ಗಂಟೆ ಮುಗಿಯೋಡು ದಯಪಂಡು ಅಪ್ಪ ಅಮ್ಮನಕಲ್ ಅಕ್ಕ ಅಂದಿರ ನಕಲು ಅಕ್ಲಿಲ್ದ ಕೆಲಸ ಮಂತ್ ಬಿಡ್ಪೇರು ಅಕ್ಲು ದಿಂಜ ಪೊರ್ತು ಮೂಲ ಕಾತುಕೊಲ್ಪೇರು ಪ್ರಾಯದಕ್ಲು ಉಪ್ಪಲಿರು ಜೋಕ್ಲೇನು ಬಿಡ್ದು ಬರೋಡು ಇಂಚಿನ ಕಾರ್ಯಕ್ರಮ ಪೂರ್ತ ಒಂಜಿ ಶ್ರಮಯ ನಾನು ಕೊರೋಡು ಯಾನು ಈ ಒಂಜಿ ಕಳಕಳಿದ ವಿನಂತಿ ಬಂತಂದ್ರೆ ನೆಕ್ ದಾದ ಪಂಡ ಯಾನು ಒಡಿಯೂರು ಶ್ರೀಲಂಕ ದೆಕ್ ಸಹಮತ ಉಲ್ಲೇರು ಭಯಪಂಡ ನಮ್ಮ ಸಮಯವನ್ನು ಎಂಚ ಸರಿಯಾದ ಉಪಯೋಗಿಸೋದು ಮಾಡ್ಕೊಂಡು ಜನಗಳಿಗೆ ಕಲ್ಪಾಗ ಒಡಿಯೂರು ಶ್ರೀನ ಕೈಡ್ದು ಯಾವಡು ಕಾರ್ಯಕ್ರಮ ಎನ್ನುವೆ ಆರು ಪ್ರತಿ ತಾಲೂಕುದ ಕಾರ್ಯಕ್ರಮ ನೇನೊಂಜಿದ ಖಂಡಿತವಾದ ಮನ್ಪರ್ ನಂಗೆ ನೆಟ್ ಜನಕ್ಕಳಿಗೆ ಸಂಸ್ಕಾರ ಬುಲೆಪವನ ಕಾರ್ಯಕ್ರಮ ಆಪುಣೊಂದು ಎನ್ನೊಂದು ಎಂಕಿ ಯಾನು ಒಂಜಿ ಕಡೆ ಒಂಜಿ ಎಂಕಲ್ನ ಯೂನಿವರ್ಸಿಟಿ ಎಂಚಿನ ಮಾತ ಎಂಕ್ಲಿ ಮನ್ಪೊಲಿ ಪಣ್ಣಂಡ ಬ್ಲಡ್ ಡೊನೇಷನ್ದ ವಿಷಯಡು ಎಂಕ್ಲಿ ಬಾರಿ ಶೋಕದ ಬ್ಲಡ್ ಬ್ಯಾಂಕ್ ಉಂಡು ಐಟ್ ನಿಕ್ಲು ಏತ್ ಕಾರ್ಯಕ್ರಮ ಅನ್ಪಂಡ ಬ್ಲಡ್ ಡೊನೇಷನ್ದ ವಿಷಯಡು ಎಂಕ್ಲು ಅಯ್ಯೋ ಹಾಳ ಒಂದ್ಲಕ ಪೋಲ ಒಂದ್ಲಕ ಬ್ಲಡ್ ಡೊನೇಷನ್ದ ವಿಷಯಡು ಪೂರ್ತಿ ಐನ ಸಹಕಾರ ಈರ್ ವಲಯದಕ್ಲ ಅವಡು ಇಡೀ ಈರ್ನ ದಕ್ಷಿಣ ಕನ್ನಡ ವಲಯದಕ್ಲು ಬತ್ತು ಕೆಲ ಕಾರ್ಯಕ್ರಮ ಅನ್ಪಂಡಲ್ಲ ಏನನ್ನು ಭೇಟಿಯಾಲಿ ಐಕ ಆಪನ ಸಹಕಾರ ಕೊರ್ಪೆ ಈ ಸಂದರ್ಭಡು ಯಾನು ಒಂಜಿ ಎನ್ನ ಅನಿಸಿಕೆಗೆ ಪನ್ಪೆ ರಡ್ನದ ವಿಷಯ ಹೆಂಚಿನ ಪಂಡ ಇನ್ಶೂರೆನ್ಸ್ ಜನಕ್ಕಳಿಗೆ ಹೆಚ್ಚಿನಗಳೇ ಗೊತ್ತುಜಿ
ಹೆಚ್ಚಿನಾಗಲೇ ಗೊತ್ತಿಜ್ಜಿ ಆಸ್ಪತ್ರೆಗೆ ಬರ್ಬೇಕು ಅಡ್ಮಿಟ್ ಆಪೇರು ಕಾರ್ಡ್ ಉಂಡ ಕಾರ್ಡ್ ಇಜ್ಜಿ ಮಾರೆ ಓ ನಿನ್ನ ಆಯುಷ್ಮಾನ್ ಬರೋದು ಮೋದಿಲಿ ಕಾರ್ಡ್ ಉಂಡತ್ತ ಅವೇನು ಮಂತಿಜ್ಜಿ ಅದು ಮನ್ಪೊಡು ನಿತ್ಯ ಆಡಪ್ಪ ಹಿಂಗೆ ಆಯ್ಜವು ಇಂದೇ ಪ್ರತಿ ಊರಿಲ್ಲ ಐದು ಪಕ್ಕ ಕನ್ಸೆಷನ್ ಕಮ್ಮಿ ಮನ್ಪ್ಲೆ ಕಮ್ಮಿ ಆಲ್ರೆಡಿ ಬಿಲ್ ಕಡಿಮೆ ಐತೆ ರೇಟ್ ಬರೀ ಕನ್ಸೆಷನ್ ಇಂಚೆ ಮಂತ್ರ ಸಂಸ್ಥೆಯಲ್ಲಿ ಇಂಚೆ ರಂಡಪ್ರೆ ಸಾಧ್ಯ ಅಂಚೆ ಅದು ಉಪ್ಪುನ ಕಾರ್ಡ್ಸ್ ಹೆಲ್ತ್ ಕಾರ್ಡ್ ಪಂಡರು ಜನಕ್ಕಲಿಗೆ ಸವಲತ್ತು ಕೊರ್ಪುನ ಇತ್ತೆ ಪ್ರತಿ ಊರಿನ ಬ್ಯಾಂಕ್ ಅಕೌಂಟ್ಸ್ ನಿಕ್ಕಲು ದೀಂಡ ಐಕ್ ಮರಡ್ದು ಬೂರ್ಣನ ಕೈಕಾರು ಪೊಲಿಂಡನ ದಾದಲ ಆಂಡ 25,000 ಸುಲಭಡು ತಿಕ್ಕೊಂಡು ಖಾಲಿ ಬೋರ್ಡನೊಂಜೊಂಜಿ ಅಕೌಂಟ್ ಎಂಚಿನ ಪ್ರಧಾನಮಂತ್ರಿನ ಯೋಜನೆಗಳು ಕೆಲವುಂಡು ಅನ್ಫಾರ್ಚುನೇಟ್ಲಿ ಇಂದು ಜನಕ್ಲೆ ಪಸರಿಸೊಂದು ಅವಜ್ಜಿ ನೇನು ಮಾತ್ರ ಇಂಚಿನ ಪ್ರತಿ ಒಂಜಿ ಮೀಟಿಂಗ್ ಇಡ್ಲ ಅಕ್ಲೆಗೆ ಒಂಜಿ ಐತಂದು ಕೊರ್ದು ಐಟ್ ಮಾತ್ರ ಎನ್ರೋಲ್ ಅಪ್ಲಗ ಮನ್ಪಡೋದು ನಾನು ಈ ಸಂದರ್ಭ ಕೇಳೋದಿಲ್ಲ ಅಂಚನೆ ಕ್ಷೇಮ ಹೆಲ್ತ್ ಕಾರ್ಡ್ ಮಂತ ಕ್ಷೇಮ ಹೆಲ್ತ್ ಕಾರ್ಡ್ 50,000 ಈ ಸರ್ತಿ ಇನ್ಕ್ರೀಸ್ ಮಂತ 50,000 ಅಂತ ಟ್ರೀಟ್ಮೆಂಟ್ ಕೊರ್ಪುನ ಫೆಸಿಲಿಟಿ ಉಂಡು ಖಾಲಿ 250 ರೂಪಾಯಿ ದಿನಕ್ಕೆ 1 ರೂಪಾಯಿ ಖಾಲಿ ಡಬ್ಬಿಡು ಪಾಡ್ದು 250 ರೂಪಾಯಿ 300 ರೂಪಾಯಿ ಮಂತೆಂಡಲ್ಲ ಈಗ ಎನ್ರೋಲ್ ಅವಲ್ಲಿ ಅಂಚಿನ ಸಿಸ್ಟಮ್ ಉಂಡು ಐನ ಕಾರ್ಡ್ಲೇನು ಮನ್ಪೋರ್ದಂಡ ಹೆಚ್ಚಿನಲ್ಲಿ ಇದು ಇನ್ಶೂರೆನ್ಸ್ ಮನ್ಪಂಡ ಕಾರ್ಗೆ ಅಕ್ಲ ಬೈಕ್ಲೆಗ್ 50,000 25,000 ಇನ್ಶೂರೆನ್ಸ್ ಮನ್ಪೇರಿ ನಮ್ಗೆ ಓನ್ ಜೀವಕ್ಕೆ ಒಂಜಿ 300 ರೂಪಾಯಿ 400 ರೂಪಾಯಿ ಒಂಜಿ ಸರದ ಇನ್ಶೂರೆನ್ಸ್ ಮನ್ಪೇರಿ ಆಯ್ಜಿಂದ ಪಣ್ಣಂಡ ಅವು ಭಾರಿ ತಪ್ಪು ನೆತ್ತ ವಿಷಯಡು ದ್ವೇ ಕಾರ್ಯಕ್ರಮದ ವಿಷಯಡು ಇನ್ಶೂರೆನ್ಸ್ ಸ್ಕೀಮುಲ್ಲ ನಿಕ್ಕಲು ಪ್ರಚಾರ ಮಂತದ್ದು ಪ್ರತಿ ಒಂಜಿ ಜನಲ ಉಳ್ಳಾಲ ನೆಕ್ಲು ಪ್ರತಿ ಒವ್ವಣ್ಣ ಪಡು ಇಂಕ್ಲ ಕ್ಷೇಮದ ಆವಡಿಜ್ಜಿ ಒಯ್ತಲ ಪಡು ಪಕ್ಕದ ಬೇತೆ ಏನಪ್ಪಾಯದ ಪಡು KMC ಪಡು ಒಯ್ತಲ ಆವಡು ಪ್ರತಿ ಓರಿಯಗಳ ಇನ್ಶೂರೆನ್ಸ್ ಬೋರ್ಡ್ ಹೆಲ್ತ್ ಇನ್ಶೂರೆನ್ಸ್ ಬೋರ್ಡ್ ನೆತ್ತ ವಿಷಯ ನಿಕ್ಲು ಖಂಡಿತವಾದ ವರ್ಕ್ ಕೆಲಸ ಮನ್ಪಡೋದು ಇನ್ನೊಂದು ಈ ಪಾಚಾರ ಪನ್ಯಾರ ಇಂಕ ರೆಡ್ಡ ಅವಕಾಶ ಕೊರ್ನಿಕ್ ನಿಕ್ಲಿಗೆ ಸ್ವಾಮೀಜಿಲೆಗ್ಲ ಈ ನೆತ್ತ ಈ ಉಲ್ಲಾಲ ವಲಯ ಮಂಗಳೂರು ವಿಶ್ವಾಸ ಮಂಗಳ ಗಂಗೋತ್ಸವ ಮಾತ ಪದಾಧಿಕಾರಿಗಳ ಎನ್ನ ಸೊಲ್ಮಿನ ಸಣ್ಣ ಒಂದು ಎನ್ನ ಎರಡು ಪಾತ್ರ ಉಂಟವೆ ಸತೀಶ್ ಭಂಡಾರಿ ಮೇರೆಗೆ ಮೇರ್ಕೋರ್ನಂಚಿನ ವೈದ್ಯಕೀಯ ಸಂಬಂಧಪಟ್ಟಂಚಿನ ಮಾತ ಮಾರ್ಗದರ್ಶನದ ಮುಖಾಂತರ ಈ ಒಂಜಿ ಕೆಲಸ ಕಾರ್ಯ ಮಲ್ಪೆರೆ ಸಮಿತಿ ದುಂಪು ಉಂಡು ಪನ್ಪುನಂಚಿನ ವಿದೂಷಿ ರೇಷ್ಮಾ ನಿರ್ಮಲ್ ಭಟ್ ಬೊಕ್ಕ ಶಿಷ್ಯ ವೃಂದದಕ್ಲೆಗ್ ಸೊಲ್ಮೇನ್ ಸಂದಾಯತ ಮಲ್ಪನದ ಒಟ್ಟುಗು ವಿದೂಷಿ ರೇಷ್ಮಾ ನಿರ್ಮಲ್ ಭಟ್ ದುಂಬತ್ತದು ಪರಮ ಪೂಜ್ಯ ಸ್ವಾಮೀಜಿಲೆಡ ಗೌರವ ಸ್ವೀಕಾರ ಮಲ್ಪೊಡು ಬಂಡದು ವಿನಂತಿ ಮಲ್ತೊಂದುಲ್ಲ ಕೊರ್ಪನದ ಒಟ್ಟುಗು ನಮ್ಮ ಈ ಒಂಜಿ ಕಾರ್ಯಕ್ರಮನ ದುಂಬತ್ತೊಂದುಲ್ಲ ಇನಿತ ಪೊರ್ಲುದ ಲೆಸಿಡ್ ಗಾನ ವೈಭವ ನಡಪಾದ ಕೊರ್ನಂಚಿನ ಕುಮಾರಿ ಶ್ರೀತಾ ಆರ್ ಶೆಟ್ಟಿ ದೇರಳಕಟ್ಟೆ ಮೇರ್ಲ ದುಂಬತ್ತದು ಪರಮ ಪೂಜ್ಯ ಶ್ರೀಕಲೆಡ ಈ ಒಂಜಿ ಗೌರವ ಸ್ವೀಕಾರ ಮಲ್ಪೊಡು ಬಂಡದು ವಿನಂತಿ ಮಲ್ತೊಂದುಲ್ಲೆ ಅವೇ ಲೆಕ್ಕ ಇನಿತ ಲೇಸಿಗೆ ಪ್ರಾರ್ಥನೆದ ಹೊರಟು ಸಹಕಾರ ಕೊರ್ನಂಚಿನ ಕೋಣಾಜದ ಶ್ರೀರಕ್ಷಾ SH ಪೂಜಾರಿ ಮೇರ್ಲ ಮಿತ್ತ ಚಾವಡಿ ಬದದು ಪರಮ ಪೂಜ್ಯ ಶ್ರೀಕ್ಲೆಡ ಆ ಒಂದು ಗೌರವವನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ ಸೋಲ್ಮೇಲು ಮಾತರಿಗಲ ಇತ್ತೆ ಇನ್ನಿದೆ ಲೇಸಿಡ್ ಮುಖ್ಯ ಬಿನ್ನೆರಾದೂಪುನಂಚಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಪ್ರಭಾರ ಕುಲಸಚಿವರು ಅಂಚಿನೆ ಪರೀಕ್ಷಾಂಗ ವಿಭಾಗದ ಕುಲಸಚಿವರಾದೂಪುನಂಚಿನ ಡಾಕ್ಟರ್ PL ಧರ್ಮ ಬೇರೆ ಅತಿಥಿನ ರೆಡ್ ಪಾತ್ರ ಬಂದು ವಿನಂತಿ ಮಲ್ತೊಂದುಲ್ಲ ಈ ವೇದಿಕೆಯಲ್ಲಿ ಎರಡು ಮಾತನ್ನು ಹೇಳಲಿಕ್ಕೆ ಅವಕಾಶ ಕೊಟ್ಟಿರುವ ಸ್ನೇಹಿತರಿಗೆ ಧನ್ಯವಾದಗಳನ್ನು ಹೇಳ್ತಾ ಇಲ್ಲಿ ನೆರೆದಿರುವಂಥ ಎಲ್ಲ ಭಕ್ತ ಬಂಧುಗಳೇ, ವೇದಿಕೆಯಲ್ಲಿರುವಂಥ ಎಲ್ಲ ಅತ್ಯಂತ ಗಣ್ಯ ವ್ಯಕ್ತಿಗಳೇ, ಮಂಗಳೂರು ವಿಶ್ವವಿದ್ಯಾನಿಲಯದಲ್ಲಿ ತಮಗೆಲ್ಲ ಗೊತ್ತಿರುವ ಹಾಗೆ ಸಮಾಜಮುಖಿ ಕಾರ್ಯಕ್ರಮಕ್ಕೆ ಸಂಬಂಧಪಟ್ಟ ಹಾಗೆ ನಾವೆಲ್ಲರೂ ಈಗಾಗಲೇ ಸಾಕಷ್ಟು ಯೋಜನೆಗಳನ್ನು ಹಾಕಿಕೊಂಡಿದ್ದೇವೆ. ಆ ಯೋಜನೆಗಳ ಹಿಂದೆ ಅತ್ಯಂತ ಪ್ರಬಲವಾದ ಒಂದು ಶಕ್ತಿ ಇದೆ. ಆ ಶಕ್ತಿ ನಮ್ಮ ಗೌರವಾನ್ವಿತ ಕುಲಪತಿಗಳು. ಸಮಾಜಮುಖಿ ಕಾರ್ಯಕ್ರಮವನ್ನು ಹಾಕಿಕೊಳ್ಳೋದು ಯಾಕೆ ಅನ್ನುವ ಪ್ರಶ್ನೆಯ ಮುಖಾಂತರ ಕೆಲವು ಉತ್ತರಗಳನ್ನು ನೀಡ್ತಾ ಬಂದು
ಯಾವುದೇ ಕೆಲಸ ಮಾಡುವಾಗ ಇದರಿಂದ ನಮ್ಮ ಊರಿನ ಜನಕ್ಕೆ ಏನಾಗುತ್ತೆ, ನಮ್ಮ ಊರಿನ ಜನಕ್ಕೆ ಆಗುವ ಪರಿಣಾಮ ಏನು ಅನ್ನುವ ಪ್ರಶ್ನೆಗಳನ್ನು ಕೇಳ್ತಾ ದಿನದಿಂದ ದಿನಕ್ಕೆ ಹೊಸ ಆಲೋಚನೆಗಳನ್ನು ನಮಗೆ ಕೊಡ್ತಾ ಇದ್ದಾರೆ. ಆ ಮಟ್ಟದ ಒಂದು ಸಮಾಜಮುಖಿ ಕಾರ್ಯಕ್ರಮ ನಮ್ಮಲ್ಲಿರುವುದಾದರೆ, ಇನ್ನೊಂದು ಕಡೆ ಪೂಜ್ಯ ಸ್ವಾಮೀಜಿಯವರ ಒಂದು ಕೆಲಸ, ಸಮಾಜದಲ್ಲೇ ಇದ್ದಾರೆ, ಸಮಾಜದ ಜೊತೆಗೆ ಬದುಕ್ತಾ ಇದ್ದಾರೆ, ಸಮಾಜದ ಬೇರೆ ಬೇರೆ ಕಾರ್ಯಕ್ರಮಗಳಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ, ಬೇರೆ ಬೇರೆ ಸಮಾಜದ ಜೊತೆಗೆ ಸಮಾಜದ ಜನರ ಜೊತೆಗಿರುವ ಈ ಸ್ವಾಮೀಜಿಯವರ 60 ವರ್ಷದ ಈ ಸಂಭ್ರಮವನ್ನು ಸಮಾಜಮುಖಿ ಕಾರ್ಯಕ್ರಮವನ್ನು ಮಾಡಬೇಕು ಅಂತ ಹೇಳೋದಾದರೆ ಒಂದಷ್ಟು ಆಶ್ಚರ್ಯ ಮತ್ತು ಸಂತೋಷದ ಸುದ್ದಿ ಆಗುತ್ತೆ. ಅವರ ಮಾತುಗಳನ್ನು ಕೇಳಿದ ಮೇಲೆ ನಮ್ಮ ಗೌರವಾನ್ವಿತ ಕುಲಪತಿಗಳ ಸಮಾಜಮುಖಿ ಕಾರ್ಯಕ್ರಮದ ಒಂದು ರೂಪುರೇಷೆಯನ್ನು ನೋಡಿದ ಮೇಲೆ ನನಗನ್ನಿಸಿದ 2 ವಿಷಯಗಳನ್ನು ತಮ್ಮ ಮುಂದೆ ನಾನು ಪ್ರಸ್ತುತಪಡಿಸ್ತೇನೆ. ಸ್ವಾಮೀಜಿಗಳ ಮನಸ್ಸಿನಲ್ಲಿ ಸಮಾಜಮುಖಿ ಕಾರ್ಯಕ್ರಮನ ಮಾಡಿ ಅಂತ ಹೇಳಿದಾಗ ಬಹುಶಃ ಈ 2 ಅಂಶಗಳಿತ್ತು ಅಂತ ನನಗೆ ಅನ್ನಿಸ್ಕೊಳ್ತಾ ಇದೆ. ಈಗಾಗಲೇ ತಮ್ಮನ್ನು ಸಮಾಜಮುಖಿ ಕಾರ್ಯಕ್ರಮದಲ್ಲಿ ತೊಡಗಿಸ್ಕೊಂಡಿರುವ ಅವರು ಸಮಾಜಮುಖಿಯಾಗಿ ನಾವು ನಮ್ಮ ಧರ್ಮವನ್ನು, ನಮ್ಮ ನಂಬಿಕೆಯನ್ನು, ನಮ್ಮ ವಿಶ್ವಾಸವನ್ನು ಮತ್ತು ನಮ್ಮ ಶಾಂತಿಯನ್ನು, ದ್ವೇಷ ಅಲ್ಲ ನಮ್ಮ ಶಾಂತಿಯನ್ನು ಜನರಿಗೆ ತಗೊಂಡೋಗುವ ಅತ್ಯಂತ ದೊಡ್ಡ ಕರ್ತವ್ಯವಿದೆ ಅನ್ನುವುದನ್ನು ಸ್ವಾಮೀಜಿಯವರು ಈಗ ಮನಗಂಡಿದ್ದಾರೆ. ಗ್ರಾಮೀಣ ಪ್ರದೇಶದಲ್ಲಿ ಗ್ರಾಮೀಣ ಬದುಕಿನ ಬಗ್ಗೆ ಅತ್ಯಂತ ಒಳ್ಳೆಯ ಮಾತುಗಳನ್ನು ಹೇಳ್ತಾ ಬಂದಾಗ ನನಗನ್ನಿಸಿದ ಈ ಮಾತುಗಳು, ಗ್ರಾಮೀಣ ಬದುಕಿನಲ್ಲಿ ಯಾವುದಕ್ಕೂ ಕೊರತೆ ಇಲ್ಲ, ಪ್ರೀತಿಗೆ, ನಂಬಿಕೆಗೆ, ವಿಶ್ವಾಸಕ್ಕೆ ಏನೂ ಕೊರತೆ ಇಲ್ಲ. ಹಾಗಾಗಿ ಒಂದಷ್ಟು ಆ ವಿಷಯವನ್ನು, ಈಗಾಗಲೇ ಅಸ್ತಿತ್ವದಲ್ಲಿರೋ ವಿಷಯವನ್ನು ದೈವಿ ಸಂಭೂತವಾಗಿ ನೋಡಬೇಕು, ಅದಕ್ಕೊಂದು ದೈವಿ ರೂಪ ಕೊಡಬೇಕು ಅನ್ನುವ ಕಾರಣಕ್ಕೋಸ್ಕರವೇ ಸ್ವಾಮೀಜಿಯವರು ಸಮಾಜಮುಖಿ ಕಾರ್ಯಕ್ರಮ ಮಾಡಿರಬೇಕು ಅಂತ ನಾನು ತಿಳ್ಕೊಂಡಿದ್ದೇನೆ. ನಮ್ಮಲ್ಲಿ ಪೂಜೆ ಇದೆ, ಪುನಸ್ಕಾರ ಇದೆ, ಎಲ್ಲವೂ ಇದೆ. ಆದರೆ ಹೆಚ್ಚಿನ ಸಂದರ್ಭಗಳಲ್ಲಿ ಅವುಗಳು ನಮ್ಮ ಮನಸ್ಸಿಗೆ, ನಮ್ಮ ಹೃದಯಕ್ಕೆ ನಾಟದೇ ಇರುವುದನ್ನು ನಾವು ಬೇರೆ ಬೇರೆ ಸಂದರ್ಭಗಳಲ್ಲಿ ಕಾಣ್ತೇವೆ. ಅರ್ಥ ಬರಬೇಕಾದ್ರೆ ಪ್ರತಿಯೊಂದು ವಿಷಯದಲ್ಲೂ ಕೂಡ ಧರ್ಮವನ್ನು ನೋಡ್ತಾರೆ. ಇಲ್ಲಿ ಬಂದಿರುವ ನೃತ್ಯದಲ್ಲಿ, ಇಲ್ಲಿ ಬಂದಿರುವ ಹಾಡುಗಾರಿಕೆಯಲ್ಲಿ, ಈ ನೀರಿನಲ್ಲಿ ಮತ್ತು ಇಲ್ಲಿರುವ ಎಲ್ಲ ಕೆಲಸಗಳಲ್ಲಿ ಸ್ವಾಮೀಜಿಯವರು ದೈವವನ್ನು, ದೇವರನ್ನು ನೋಡ್ತಾ ಇರುವಾಗ ನನಗನ್ನಿಸಿದ್ದಿಷ್ಟೇ, ಸ್ವಾಮೀಜಿಯವರ ಈ ಸಮಾಜಮುಖಿ ಕಾರ್ಯಕ್ರಮದಲ್ಲಿ ಧರ್ಮವನ್ನು ಮಠದಿಂದ, ಮಂದಿರದಿಂದ, ಧಾರ್ಮಿಕ ನಂಬಿಕೆಗಳನ್ನು ಮಠದಿಂದ, ಮಂದಿರದಿಂದ ಜನರ ಮನಸ್ಸಿಗೆ ತೆಗೆದುಕೊಂಡು ಹೋಗುವ ಕೆಲಸ ಇದು ಅಂತ ನಾನು ತಿಳ್ಕೊಂಡಿದ್ದೇನೆ. ದಶ ಕಾರ್ಯಕ್ರಮಗಳೊಳಗಡೆ ಎಲ್ಲ ದೈವದ ನಂಬಿಕೆಗಳನ್ನು ಅವರು ಜನರ ಜೊತೆಗೆ ತಗೊಂಡೋಗ್ಬೇಕು ಅಂತ ಪ್ರಾರಂಭ ಮಾಡಿದ್ದಾರೆ. ಇದು ಭಾಳ ದೊಡ್ಡ ವಿಷಯ ನಮಗೆ. ಎಲ್ಲಿ ಧರ್ಮ ಸರ್ವೈವ್ ಆಗುತ್ತೋ, ಎಲ್ಲಿ ಧರ್ಮ ಉಳಿತದೋ ಅಲ್ಲಿ ನಂಬಿಕೆ ಉಳಿತದೆ, ಮತ್ತು ಅಲ್ಲಿ ಜನ ಸಂಬಂಧ ಉಳಿತದೆ, ಮತ್ತು ಸಂಘಟನೆ ಉಳಿತದೆ, ದೇಶ ಉಳಿತದೆ ಅನ್ನುವುದನ್ನು ನಂಬಿಕೆ ಇಟ್ಟುಕೊಂಡಿರೋನು ನಾನು. ಆ ನಂಬಿಕೆಯ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಅವಕಾಶ ಕೊಟ್ಟಂಥ ನನ್ನ ಸ್ನೇಹಿತರಿಗೆ ಮತ್ತು ಆ ನಂಬಿಕೆಯನ್ನು ಉಳಿಸಿಕೊಳ್ಳುವ ಕಾರ್ಯಕ್ರಮದಲ್ಲಿ ಆಶೀರ್ವಚನ ನೀಡಿದಂಥ ಸ್ವಾಮೀಜಿಯವರಿಗೆ, ಬಂದಿರುವಂಥ ಎಲ್ಲ ಬಂಧುಗಳಿಗೆ, ನಮ್ಮ ಗೌರವಾನ್ವಿತ ಕುಲಪತಿಗಳಿಗೆ ನಾನು ನನ್ನ ನಮನಗಳನ್ನು ತಿಳಿಸಿ ನನ್ನ 2 ಮಾತುಗಳನ್ನು ಮುಗಿಸ್ತಾನೆ. ಜೈ ಹಿಂದ್. ನಮ್ಮ ಈ ಭಾಗ ಅತ್ಯಂತ ಪ್ರಸಿದ್ಧವಾದುಂಡು. ನಂಗೆ ಮಾದ ತಿರಿಲೆಗನೆ ಕಿನ್ನೆಡುಪ್ಪುನಂಚಿನ ಸಂಸ್ಕಾರ ಕೇಂದ್ರ ಕೇಶವ ಶಿಶು ಮಂದಿರ ರಿಜಿಸ್ಟರ್ಡ್ ಮುಕುಲು ದುವೆ ಬರ್ಪುನ 4ನೇ ತಾರೀಕದ ಐತಾರದಾನಿ ಕಾಂಡೆ 9 ಗಂಟೆ ಮುಟ್ಟ ಕೇಶವ ಶಿಶು ಮಂದಿರಡ್ ಶಾರದಾ ಆಯುರ್ವೇದ ಮೆಡಿಕಲ್ ಕಾಲೇಜ್ ಬೊಕ್ಕ ವಿದ್ಯಾಭಾರತಿ ಕರ್ನಾಟಕ ಪ್ರಾಂತ್ಯ ಮುಕಲ್ನ ಸಹಯೋಗದೊಟ್ಟುಗು ದಂಪತಿ ಶಿಕ್ಷಣ ಪನ್ಪುನಂಚಿನ ಒಂಜಿ ವಿನೂತನವಾಯಿನಂಚಿನ ಕಾರ್ಯಕ್ರಮವನ್ನು ಅಟ್ಟಣೆ ಮಲ್ತದೇರು. ದೇಶದ ಅಭಿವೃದ್ಧಿಗೆ ಪೂರಕವಾದ ದಂಪತಿಗಳು ಶ್ರೇಷ್ಠ ಸಂತಾನ ಪಡೆಪನೆತ ಒಟ್ಟುಗು ಒಂಜಿ ಆದರ್ಶ ಸಮಾಜ ನಿರ್ಮಾಣಕ್ಕೆ ಬೋಡಾಪಿನ ರೀತಿಡ್ ಒಂಜಿ ಮಾರ್ಗದರ್ಶನ ಕೊರ್ಪುನಂಚಿನ ಕಾರ್ಯಕ್ರಮ ಕೇಶವ ಶಿಶು ಮಂದಿರ ಅಟ್ಟಣೆ ಮಲ್ದಿನಂಚಿನ 4ನೇ ತಾರೀಕದ ಕಾರ್ಯಕ್ರಮಡ್ ಹೆಚ್ಚಿನ ದಂಪತಿಲೇನು ಪ್ರೋತ್ಸಾಹ ಕೊರದು ನೋಂದಾವಣೆ ಮಲ್ಪೋಡು ಪನ್ಪುನಂಚಿನ ಅಕಲ್ನ ಆಶಯದ ಒಟ್ಟುಗು ಒಡಿಯೂರು ಶ್ರೀಕಲ್ನ ಷಷ್ಠಬ್ದ ಸಮಾರಂಭದ ಒಂಜಿ ಕಾರ್ಯಕ್ರಮದ ಒಟ್ಟಿಗೆ ಸಹಭಾಗಿಯಾದ ಸುರೇಶ್ ಶೆಟ್ಟರ್ನ ನೇತೃತ್ವಡು ಅರ್ನ ಒಂಜಿ ಉಪಸಮಿತಿದ ಆಶ್ರಯಡ್ ಹರಿಕಥ ಸತ್ಸಂಗ ಬೊಕ್ಕ ಹನುಮಾನ್ ಚಾಲೀಸ್ ಪಠಣ ಅಭಿಯಾನ ದುವೆ ಬರ್ಪುನ 10ನೇ ತಾರೀಕದ ಶನಿವಾರದಾನಿ ಬಯ್ಯ 5 ಗಂಟೆ ಹಿಡಿದು ಶ್ರೀ ವೈದ್ಯನಾಥೇಶ್ವರ ಭಜನಾ ಮಂದಿರದ ವಟಾರಡ್ ಅಟ್ಟಣೆ ಮಲ್ದೇರು. ನೆಕ್ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ಸಹಿತವಾದ ಪರಿಸರದ ಮಸ್ತ್ ಸಂಘ ಸಂಸ್ಥೆಯ ದೈವಸ್ಥಾನ ಬೊಕ್ಕ ಭಜನಾ ಮಂಡಳಿಲು ಸಹಕಾರ ಕೊತ್ತುಂಡು. ಐತ ಈ ಒಂಜಿ ಲೇಸಿಡ್ ಹರಿಕಥಾ ಸತ್ಸಂಗ ಬೊಕ್ಕ ಹನುಮಾನ್ ಚಾಲೀಸ್ ಅಭಿಯಾನದ ಕಾರ್ಯಕ್ರಮಡ್ ನಮ್ಮ ಮಾತ ಪಾಲ್ದೆತ್ತನೋಡು ಪಂಡದು ಶ್ರೀ ವೈದ್ಯನಾಥೇಶ್ವರ ಭಜನಾ ಮಂದಿರದ ಸರ್ವ ಸದಸ್ಯರನ ಪರವಾದ ವಿನಂತಿ ಮಲ್ತಂದುಲ್ಲ. 10ನೇ ತಾರೀಕದ ಶನಿವಾರದಾನಿ ಈ ಕಾರ್ಯಕ್ರಮ ನಡಪೆರುಂಡು. ಈ ಲೇಸಿಡ್ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಪ್ಪುನಾರು ಸುರೇಶ್ ರೈ ಮಕರ ಜ್ಯೋತಿ ಮೇರ್ ಕುಲ್ದಿನಲ್ತೆ ಸಭೆಗೆ ಶುಭಾಶಯ ಕೊರ್ದು ಇತ್ತೆ ಕಾರ್ಯಕ್ರಮ ನಮ್ಮ ದುಂಬತ್ತೊಂದುಲ್ಲ. ಈ ಲೇಸ್ದ ಗುರುಕಾರ್ಮೇನ್ ವಹಿಸೋದು ನಂಚಿನಾರು ನಮ್ಮ ರಾಯ ನಂಚಿನ ಗೌರವಾನ್ವಿತ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿಗಳು ಶ್ರೀ
ಪ್ರೊಫೆಸರ್ ಪಿ ಸುಬ್ರಹ್ಮಣ್ಯ ಎಡಪಾಡಿ ತಾಯ ಮೇರೆಡ್ದಿದ್ದೆ ಅಧ್ಯಕ್ಷೀಯ ಪಾತ್ರ ಮಾಧ್ಯಮದ ಮಿತ್ರರನ್ನಕ್ಲೆ ಈ ಒಡಿಯೂರು ಶ್ರೀಲ್ನ ಷಷ್ಠ್ಯಬ್ದ ಆಚರಣೆದ ಪ್ರಯುಕ್ತ ಉಳ್ಳಾಲ ವಲಯದ 14 ಗ್ರಾಮಗಳನ್ನ ಒಂಜಿ ಸೇರಿಕೆಟ್ ಅನೇಕ ಕಾರ್ಯಕ್ರಮ ಆವಡು ಪಂಡ ಸಮಾಜಕ್ಕೂ ಎಡ್ಡೆಪ್ಪುಣ ಕಾರ್ಯಕ್ರಮ ಆವಡು ಖಾಲಿ ಆಡಂಬರ ಮಲ್ತು ಪ್ರಯೋಜನ ಇಜ್ಜಿ ದಾದೆ ಪಂಡ ಸ್ವಾಮಿಳೇ ಪಂಡೇರೆ ಬಂಡ ಈ ಸ್ವಾಮಿಳ ಮಿತ್ತಂಗೆ ವಿಶೇಷವಾದ ಅಭಿಮಾನ ಉಂಡು ದಾದ ಪಂಡ ಪ್ರತಿ ಭಾಷಣೋಡು ಜನಕ್ಕುಳಿಗೆ ಮನಸ್ಸಿಗೆ ಮುಟ್ಟಿಲೆಕ್ಕ ಸಂದೇಶ ಕೊರ್ಪಣ ಸ್ವಾಮಿ ಪಂಡ ನಮ್ಮ ಒಡಿಯೂರು ಸ್ವಾಮಿಗಳು ಪ್ರತಿ ಸರ್ತಿಲ ಇತ್ಯಾರು ಬೆಂದ್ರಕಾಯಿ ಪರ ಬತ್ತನತ್ ಪನಿಕಪ್ಪೇನು ಬದುಕವರ ಬತ್ತನ ಸ್ವಾಮಿಗಳು ಕೃಷ್ಣೆ ಐನೇತು ಕ್ರಮೋಟು ಮಾಂತೆರ್ನ ಒಂಜಿ ಪ್ರೀತಿದ ಒಡಲ್ಗೆ ಸೇರಿಸಾಪಣ ಕೆಲಸ ಮಲ್ಪೇರತ್ತ ಈ ಸ್ವಾಮಿ ಹೇಳಿದ್ ಮಾತ್ರ ಸಾಧ್ಯ ನಮ್ನೇನು ಯಾನು ಘಂಟಾಘೋಷವಾದ ಪಣ್ಪೆ ದಾಬಂಡ ಆರ್ನ ಒಂಜಿ ರಡ್ಡು ಭಾಷಣ ಕೆಣ್ಣತ್ತು ಎನ್ನ ಶ್ರೀಮತಿಲ ನೀ ಬರ್ರ ಇತ್ತು ಅಳಿಗೆ ಕೆಲಸ ಇತ್ತು ಆಳ್ಬಣ ಇತ್ತಾಳೆ ಯಾನು ಆರ್ನ ಯೂಟ್ಯೂಬ್ ಹಿಡಿದುತ್ತೆ ಟಿ ವಿ ಡೇ ತೊಂದುಳ್ಳೆ ಪ್ರತಿ ಆರ್ನ ಒಂಜಿ ಸಂದೇಶಡು 10 ಜನಕ್ಕೆ ಉಪಕಾರ ಆಪಿಲೆಕ್ಕ ಅಂದ ಸಂದೇಶ ಉಂಡು ಬುಕ್ಕ ಈ ಆರ್ನ ಷಷ್ಠ್ಯಬ್ದಿ ಆಚರಣೆ ಮಲ್ಪನಲ್ಲಿ ಆರು ಪಣ್ತನೆ ನಿಜವಾನ ಸ್ವಾಮಿ ಪಣ್ಪಣೆನೆ ಆರು ಪಂಡೇರು ಸಂತ ಬೇತೆ ಸಮಾಜ ಬೇತೆ ಅತ್ತು ಹಾಲು ಜೇನು ಆಯ್ನಾಗ ಆಪಲೆಕ್ಕ ಸಂತ ಸಮಾಜ ಸಂತ ಒಟ್ಟಿಗಿತ್ತನ ಮಾತ್ರ ಆರೋಗ್ಯ ಇತ್ತಿನ ಒಂಜಿ ಸಮಾಜ ನಿರ್ಮಾಣ ಮಲ್ಪರ ಆಪುಂಡು ಅನ್ನೇನು ಆರು ಬಾರಿ ಪೊರ್ಲು ಪಂಡೇರು ಐಟ್ಲ ನಿಕ್ಕಲ್ಲ ಎಂಕಲ್ಲ ಮಾಂತೆರ್ಲ ನಂಬಿಕೆ ದಿವೊಂದು ಪೋಪುಣಕ್ಲು ದಯವಂಡ ಈ ಅನೇಕ ಕಾರ್ಯಕ್ರಮವನ್ನು ರವೀಂದ್ರ ರೈ ಕಲ್ಲಿಮಾರ್ ಪಂಡೇರ್ ಬೇತೆ ಬೇತೆ ದೇಟ್ ಅವು ರಕ್ತದಾನ ಶಿಬಿರ ಇಪ್ಪು ಎಂಗಲ್ ಪಣ್ಪ ಪಾತೆರ ಸರಿಯಾನ ಸಮಯಟು ನೆತ್ತೆರಿಜ್ಜಂತೆ ಏರ್ಲ ಸಯ್ಯರಬಲ್ಲಿ ಅಂಚನೆ ನೆತ್ತೆರು ದಾನ ಮಲ್ಪಂದೆ ಏರ್ಲ ಸಯ್ಯರಬಲ್ಲಿ ಇಂದು ರಡ್ಡು ಪಾತೆರ ಉಂಡು ಅಂದೇನು ಅರ್ಥ ಮಲ್ತರು ನಮ್ಮ ಐಡ್ತಾವಾರ ರಕ್ತದಾನ ಪಣ್ಪುಣವು ಮಹಾಮಲ್ಲ ದಾನ ಶ್ರೇಷ್ಠ ದಾನ ನೆಕ್ ಸರಿಯಾಯಿನ ದಾನ ಬೇತೆ ಔಲ ಇಜ್ಜಿ ಅಂಚಿನ ನೆಟ್ಟು ಮಲ್ತೊಂದು ಪೋಪುಂಡು ಅಂಚನೆ ವಿಮಾ ಸೌಲಭ್ಯ ಇಪ್ಪು ಬೊಕ್ಕ ಎಂಕಲ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ 10 ಶಾಲೆನು ಸರ್ಕಾರಿ ಶಾಲೆನು ದತ್ತದಂತ ಪಂಡ ನಮ್ಮ ಮಾನ್ಯ ಮುಖ್ಯಮಂತ್ರಿಗಳನ್ನ ಶ್ರೀ BS ಯಡಿಯೂರಪ್ಪರ್ನ ಕನಸವು ಅಂಚನೆ ಡಾಕ್ಟರ್ ದೊರೆಸ್ವಾಮಿನ ಒಂಜಿ ಕನಸು ಅಕ್ಕಳ ಒಂಜಿ ನೆಟ್ಟು ಅಕ್ಕಳ ಮನಸ್ಸು ಅಕ್ಕಳ ಸಂಕಲ್ಪ ಎಂಚಿನ ಉಂಡು ಪಂಡದು ಎಂಕಳ್ಳ ಅವೇ ರೀತಿ ಮಲ್ತವಲ್ಲ ಅಂಚಿನ ಶಾಲೆಗೆ ಬೆಂಚು ಡೆಸ್ಕ್ ಕೆಲವು ಕೊಡ್ದ ಆತಂಡು ಎಂಕಲ್ನ ಡಾಕ್ಟರ್ ಪ್ರಶಾಂತ್ ನಾಯ್ಕರಲ್ಲಿ ಕುಳ್ಳೊಂದೇರು ಆರೆಂಗೆ ಕೊಂಚ ಮಲ್ಲ ಗಟ್ಟಿದ ಬೆನ್ನೆಲು ಬಿತ್ತಲೇಕ ಇಂಚಿನ ಕೆಲಸ ಮಲ್ತೊಂಡ್ರ ಸೊ ಅಂಚ ಅನೇಕ ಜನ ಒಳ್ಳೆರನೊಟ್ಟಿಗೂ ಅಂಚ ಈ ಷಷ್ಠ್ಯಬ್ದಿ ಸಮಾರಂಭಡು ನೆಟ್ಟು ಮಲ್ಪನಾಗ ಆ ನೆನಪಿಗೂ ಈ ಶಾಲೆಗೆ ನನಲ ಕೆಲವು ಬೆಂಚು ಡೆಸ್ಕ್ ಕೊರ್ಕ ಕಂಪ್ಯೂಟ್ರ್ ಕೊರ್ತ ನನಲ ಕೊರ್ಪ ಎಂಕಲ್ ದಯಪಂಡ ಖಾಲಿ ದತ್ತು ದೆತ್ತೊಣ್ಣು ಮಲ್ಲ ವಿಷಯ ಅತ್ತು ದತ್ತು ದೆತ್ತಣ್ಣು ಬೇತಲೆಕ ಅತ್ತು ಎಂಕಲ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಎಂಚ ಮಲ್ತೊಂಡು ಒಡಿಯೂರು ಶ್ರೀಲ್ನ ಷಷ್ಠ್ಯಬ್ದ ಆಚರಣೆ ಅಂದೆಟ್ಟು ದೆಕ್ಕೊಂಜಿ ವಿಶೇಷ ಚಾಲನೆ ಕೊರನುಳ್ಳ ఒక ಗಂಧದ ದೈ ನಡ್ಪುಣ ಮಲ್ಲ ಶ್ರೇಷ್ಠ ಅಂದು ಭಜನೋತ್ಸವ ಮಲ್ಪುಣ ಸತೀಶ್ ಕುಂಪಲ್ ಆರ್ನೊಂಜಿಂದು ಆರ್ಲೇನ ಮಿತ್ರೇರು ಭಜನೆ ಮಲ್ಪನೆಡ್ದಾರ ಮನಸ್ಸುಲು ಒಟ್ಟಿಗೆ ಸೇರ್ಬಾ ಮನಸ್ಸು ಪರಿಶುದ್ಧ ಆಪುಂಡು ಮನಸ್ಸಿಗೊಂಜಿ ಶಾಂತಿ ನೆಮ್ಮದಿ ತಿಕ್ಕೊಂಡು ಯಾನ್ಲೆ ಎಲ್ಲಿ ಎಪ್ಪುಣಗ ಭಜನೆ ಮಲ್ತೊಂತೆ ಪ್ರತಿ ಶುಕ್ರವಾರ ಭಜನೆ ಮಲ್ಪೇನು ಮಲ್ತೊ ಎಪ್ಪುಣ ಏನ ಇಲ್ಲಾಳೇನ ಬುಡದಿ ಏಪಲ ಭಜನೆ ಮಲ್ಪಲ ಪೂರ್ಣಾವತಿ ಆಯನಗೆ ಏನೆಲ್ಲ ಪೊದುಕೊಳ್ಳುದು ಅಕೇರಿಗೇನು ಸ್ವರ ಸೇರ್ಸಾದು ಯಾನ್ಲೊಂಜಿ ಕೈ ಮುಗಿಪೆ ಪಂಡ ನಮ್ಮ ಮನಸ್ಸಿಗೆ ಮಾತ್ರ ಆತು ಇಲ್ಲೊಡೆ ಎಂಚ ಶಂಕ ನಮ್ಮ ಊದನಾಗ ನೆಟ್ಟು ವೈಬ್ರೇಷನ್ ಆಪುಣ ಇಲ್ಲಲು ಅಂಚನೆ ಭಜನೆ ಮಲ್ಪನ ಇಲ್ಲಲು ಏಪಲ ಶಾಂತಿ ನೆಮ್ಮದಿ ಏಪಲ ಇಪ್ಪುಂಡಿಗೆ ದೇನು ಪಂತೇರು ಅಂಚ ಬುಕ್ಕ ಈ ಸರಕಾರ ಮಲ್ಪ ಕೆಲ ಯೋಜನೆ ಜನಕ್ಕಳಿಗೆ ಅಕ್ಲನ ಇಲ್ಲಡೆ ಹೋದು ಮುಟ್ಟೋಡು ಅಕ್ಲೆ ಗೊತ್ತಾಪುಜಿ ಐಡ್ದವರ ಇನ್ನು ತೆರಿಪಾಪುಣ ಕೆಲಸ ಒಕ್ಕ ಕೃಷಿ ಐತ ಬಗ್ಗೆ ಮಾಹಿತಿ ಕೊರ್ಪುಣ ಸರ್ಕಾರದ ಯೋಜನೆದ ಮಾಹಿತಿ ಕೆಸರು ಗದ್ದೆದ ಒಂಜಿ ದಿನ ಡಾಕ್ಟರ್ ಸತೀಶ್ ಪಂಡೇರು ಒಂಜಿ ದಿನ ಕೆಸರಡೆ ಗೊಬ್ಬುಂಡಾಯಿಜಿ ಬಟ್ ಆ ಕೃಷಿನ ಮಟ್ಟ ಬೋಡು ಆಂಡ ಯಾಂತಿ ಲೆಕ್ಕ ನಮ್ಮ ತುಳುನಾಡ್ದ ಈ ಮಣ್ಣಡು ಏರಮ ಅಂತ ಪುಟ್ಟದು ಮಲ್ಯಾತರು ಅಕ್ಲೆ ಕೃಷಿ ಮಲ್ತು ಜನಲ ಕೃಷಿನ ಅರ್ಥ ಮಲ್ತೊಂತು ಕೃಷಿನ ತೆರಿಯೋಣ್ಣ ಒಂಜಿ ಅಕ್ಲೆಗೆ ಜ್ಞಾನ ಉಂಡು ಐಕ್ ಬೊಡಾಯನ ನೆತ್ತೆರಡು ಆ ಗುಣನೇ ಉಂಡು ಅಂಚೆಪ್ಪನಾಗ ನಮ್ಮ ಚೂರು ಎಂಚ ನಮ್ಮ ಪ್ಲಗ್ನ ಕನೆಕ್ಟ್ ಮಲ್ತೆ ಕೂಡಲೇ ಇಲೆಕ್ಟ್ರಿಸಿಟಿ ಬರ್ಪುಂಡ ಅಂಚನೆ ಚೂರು ತೊಜ್ಪಾಂಡಾರು ಒಂಜಿ ದಿನ ಮಲ್ತನ್ಲ ಕೃಷಿದ ಬಗ್ಗೆ ಭಾರಿ ಅಭಿಮಾನ ಆತು ಐತ ಬಗ್ಗೆ ಸೇರೋಣ್ರ ಬೊಡಾಯನ ಒಂಜಿ ಪೂರಕವಾದ ವಾತಾವರಣ
ವಾತಾವರಣ ಸೃಷ್ಟಿ ಆಪುಂಡು ಸ್ವಚ್ಛ ಭಾರತ ಕಾರ್ಯಕ್ರಮ ಮುಖ ಕೊಂಡು ಬಂಜಾನಕ್ಲೆಗೆ ಅಕ್ಲನ ಪಾರಂಪರಿಕ ಹಳ್ಳಿಯ ಸೊಗಡು ಬಂಡ್ಪೇರು ಈ ಸೊಗಡಾಯಿನ ಆಂದೇನು ಮಲ್ಪಾಪಣ ಸಾಂಸ್ಕೃತಿಕ ವೈಭವ ಹರಿಕಥಾ ಸತ್ಸಂಗಗೆ ಹನುಮಾನ್ ಚಾಲೀಸ್ ಪಠಣ ಹನುಮಾನ್ ಚಾಲೀಸ್ ಪಂಡೆ ಕೂಡಲೇ ಮೈಟ್ ಒಂಜಿ ವೈಬ್ರೇಷನ್ ಆಪುಂಡು ಎಂಚ ವಿಷ್ಣು ಸಹಸ್ರನಾಮ ಪಣ್ಣೊಂದಿಪ್ಪುನಾಗ ಪ್ರತಿದಿನ ನರನಾಡಿಟ್ ಒಂಜಿ ವಿಶೇಷ ಶಕ್ತಿ ಬರ್ಪುಂಡ ಹನುಮಾನ್ ಚಾಲೀಸ್ ಇಟ್ಲ ಅವೇ ರೀತಿದ ಶಕ್ತಿ ಉಂಡು ಅಂಚೆ ಇಪ್ಪುನಾಗ ಆರೋಗ್ಯ ಮಾಹಿತಿ ಬಗ್ಗೆ ಶಿಬಿರ ಅಂಚ ಮೂಳು ಇಡೀ ಈ ಒಡಿಯೂರು ಶ್ರೀಲ ಷಷ್ಠ್ಯಬ್ದಿ ಈ ಆಚರಣೆ ಭಾರಿ ಅರ್ಥಪೂರ್ಣವಾದ ಸಮಾಜಕ್ಕೂ ಸಮಾಜದ ಒಂಜಿ ಕಟ್ಟಕಡೆ ವ್ಯಕ್ತಿನ ಕಣ್ಣೀರು ಒರೆಸರ ಸಹಾಯ ಆವೊಂದುಂಡು ಇಂದು ಸ್ವಾಮಿನ ಬಯಕೆಲ್ಲ ಒಂದುಂಡು ನಾವು ಎಂಕಾಲ್ ನಿಖಲ್ ಮಲ್ಪುನಲ್ಲ ಒಂಜಿ ಸಂಕಲ್ಪಲ ಅಂದುವೆ ಆತಂಡು ಎಂಜಿನ ಬಂಡ ಸಿದ್ದಯ್ಯ ಪುರಾಣಿಕರು ಒಂಜಿ ಕವನ ಬರೆಯುತ್ತಾರೆ ಭಾರಿ ಅರ್ಥ ಕನ್ನಡ ಉಂಡವು ಕನ್ನಡ ಬಣ್ಣನೇ ಪೊರ್ಲು ಓದಿ ಬ್ರಾಹ್ಮಣನಾಗು ಕಾದಾಡಿ ಕ್ಷತ್ರಿಯನಾಗು ದುಡಿದು ಶೂದ್ರಾಯ ವೈಶ್ಯನಾಗು ಏನಾದರಾಗು ಆ ಕೇರಳ ಏನು ಭಾರಿ ಮುಖ್ಯ ಏನಾದರಾಗು ನೀ ಮೊದಲು ಮಾನವನಾಗು ಒಡಿಯೂರು ಶ್ರೀಳು ಶ್ರೇಷ್ಠ ಮಾನವತಾವಾದಿಯನು ಮುಟ್ಟಡು ಕುಳ್ಳುದಾರಿನ ಅರ್ಥ ಮಲ್ತಂತೆ ಒಡಿಯೂರು ಪೋಯ್ನಗಲಾರನಟ ಪಣ್ಪುಣ ಅಂಚ ಆರು ಪಾತ್ಯರನ ಮನಸ್ಸಿಗೆ ತಾಗಿಲಕ ಪಾತ್ಯರ್ನ ಆರ್ನ ಮನಸ್ಸು ಬಾಲ್ಯತ ಮನಸ್ಸು ಐಡ್ದೊಕ್ಕ ಆರು ಮಲ್ಪುಣ ಎಂಚಿನ ಮಂಡ ಸಮಾಜಕ್ಕೆ ಎಂಚಿನಲ್ಲ ಆವಡು ಎಂಚಿನ ಸಮಾಜಕ್ಕೆ ಮಲ್ತಾರಡ ಅವು ದೇವರಿಗೆ ಆಯ್ನ ಸೇವೆ ಸಂಜೆಪ್ಪುಣಗ ಆರ್ನ ಒಟ್ಟಿಗೂ ಸೇರೊಂದು ಮಲ್ಪಣ ಒಂಜಿ ಭಾಗ್ಯ ಎಂಕಳೆಗೆ ನಿಕ್ಲೆ ಪೂರ ಒದಗದಂಡು ಇಂದು ನಮ್ಮ ನಿಜವಾದ ಸೌಭಾಗ್ಯ ಅಂಚೆಪ್ಪುಣಗ ನಮ್ಮ 4 ಜನಕ್ಕೆ ಎಡ್ಡೆ ಮಲ್ಪೋಡ ಅಂಟ ಸುರೂಟ್ ಆವಡನೆಂಜಿ ನಾವು ನಂಕೊಂಜಿ ಎಡ್ಡೆ ಮನಸ್ಸು ಬೋಡು ಸ್ವಚ್ಛ ಸ್ವಸ್ಥ ಮನಸ್ಸು ಬಣ್ಪ ಎಡ್ಡೆ ಮನಸ್ಸಿತ್ತದು ಎಡ್ಡೆ ಸಂಕಲ್ಪ ಮಲ್ತೊಂದು ಪೋಂಡ ಗುರುಕುಲ್ನ ಒಂಜಿ ಆಶೀರ್ವಾದ ನಂಗೆ ಎತ್ತಂಡ ಖಂಡಿತ ನಮ್ಮ ಮಲ್ಪುಣ ಪೂರ ಯಶಸ್ಸಾಪುಂಡು ಸಮಾಜಕ್ಕೂ ಎಡ್ಡೆ ಆಪುಂಡು ದಯಪಂಡ ಒಡಿಯೂರು ಸ್ವಾಮಿಳು ಪಂಡ ನಮ್ಮ ಸಮಾಜದ ಮಾಮಲ್ಲ ಆಸ್ತಿ ನಂಗೆ ಮಲ್ಲ ಮಾರ್ಗದರ್ಶಕರು ನಂಗೆ ಸ್ಫೂರ್ತಿತ ಒಂಜಿ ಸೆಲೆ ಆಯ್ನಾರು ಅಂಚೆಪ್ಪಣಗ ನಮ್ಮ ಉತ್ತಮನಾಗೂ ಉಪಕಾರಿ ಆಗು ಬಣ್ಪುಣ ಸ್ವಾಮಿ ವಿವೇಕಾನಂದರನ ಆ ಪಾತ್ರೆಯನ್ನು ಮಲ್ತೊಂದು ನಮ್ಮ ಮಾಂತೆರಲ ಎಡ್ಡೆ ಆವಡು ಪಂಡದು ನನ್ನವರ ಸ್ವಾಮಿಲೆಡೆನ ಆಶೀರ್ವಾದ ನಟ್ಟೊಂದು ಎನ್ನ ಪಾತ್ರೆಗೂ ಚುಕ್ಕೆ ದೀಪೆ ಪೂರ್ಣ ವಿರಾಮ ದೀಪೆ ಜೈ ಹಿಂದ್ ಜೈ ಕರ್ನಾಟಕ ನಮಸ್ಕಾರ ಎಡಪಡಿತಾಯ ಮೇರೆಗೆ ಸೊಲ್ಮೆ ಸಂದಾಯತ ಮಲ್ತದು ಕಾರ್ಯಕ್ರಮ ನಮ್ಮ ಮುಕ್ತಾಯ ಮಲ್ತೊಂದುಲ್ಲ ಇತ್ತೆ ಬತ್ತು ಸೇರಿದ ಮಾತೆರೆಗಳ ಒಂದನಾಡು ಪಡೆದ ಮೂಲಕ ಸೊಲ್ಮೇನ್ ಸಂದಾಯತ ಮಲ್ಪೆರೊಲ್ಲೆರು ಸಮಿತಿದ ಕೋಶಾಧಿಕಾರಲಾದ ನಂಚಿನ ಶ್ರೀ ರವಿಶಂಕರ್ ಸೋಮೇಶ್ವರ್ ಪಾತಕಾಮಗಳಿಗೆ ಅಡ್ಡಬೂರೊಂದು ಆಶೀರ್ವಾದ ನಟ್ಟೊಂದು ಇನ್ನಿತ ಈ ಒಂಜಿ ಪೊರ್ಲಗಂಟದ ಕಾರ್ಯಕ್ರಮಗೂ ನಮಗೆ ಮಾತ ಒಂಜಾತ ಆಶೀರ್ವಚನ ಅಂಚನೆ ಮಾರ್ಗದರ್ಶನ ಕೊರನಂಚಿನ ಪೂಜ್ಯ ಶ್ರೀಕುಲೆಗೆ ನಮ್ಮ ಮಾತರ್ನ ಪರವಾದ ಯಾನು ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿಲು ನಮ್ಮ ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ಶ್ರೀ ಪಿ ಸುಬ್ರಹ್ಮಣ್ಯ ಎಡಪಡಿತಾಯ ಮೆರೆಗಲ ನಮ್ಮ ಮಾತಿನ ಪರವಾದ ಧನ್ಯವಾದನ ಅರ್ಪಿಸೋದಿಲ್ಲ ಒಂಜಾತ ಮಾರ್ಗದರ್ಶನ ಕೊರದು ನಮ್ಮನ್ನು ಅನಿವಾರ್ಯ ಕಾರಣದಲ್ಲಿ ಬಿಡುದು ನಂಚಿನ ಶ್ರೀ ಸತೀಶ್ ಭಂಡಾರಿ ನಿಟ್ಟೆ ವಿಶ್ವವಿದ್ಯಾಲಯದ ಕುಲಪತಿಲು ಅರೆಗಲ ಈ ಸಂದರ್ಭದಲ್ಲಿ ಧನ್ಯವಾದನ ಅರ್ಪಿಸೋದಿಲ್ಲ ಅಂಚನೆ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಪ್ರಭಾರ ಕುಲಪತಿಲು ಶ್ರೀ PL ಧರ್ಮ ಮೆರೆಗಲ ನಮ್ಮ ಮಾತಿನ ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ಒಡಿಯೂರು ಶ್ರೀಕಲ್ನ ಈ ಒಂದು ಕಾರ್ಯಕ್ರಮದ ಕೇಂದ್ರ ಸಮಿತಿದ ಕೋಶಾಧಿಕಾರಿಗಳೈನ ಶ್ರೀ ಸುರೇಶ್ ರೈಲ್ಲೇರು ಅರೆಗಲ ನಮ್ಮ ಮಾತಿನ ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ನಮ್ಮ ಈ ಸಮಿತಿದ ಅಧ್ಯಕ್ಷರೈನ ನಮ್ಮ ಅರೆ ಶ್ರೀ ಪ್ರಸಾದ್ ರೈ ಕಲ್ಲೆಮಾರುಲೇರು ಅರೆಗಲ ನಮ್ಮ ಮಾತಿನ ಧನ್ಯವಾದ ಅರ್ಪಿಸೋದಿಲ್ಲ ನಮ್ಮ ಮಾತಿನ ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ನೇತ ಪ್ರಧಾನ ಕಾರ್ಯದರ್ಶಿಯಾದ ಈ ಕಾರ್ಯಕ್ರಮವನ್ನು ಪೊರ್ಲಘಟ್ಟ ಮಲ್ತಿನ ಅಂಚಿನ ಶ್ರೀ ರವೀಂದ್ರ ರೈ ಮಾಸ್ಟರ್ಲೇರು ಅರೆಗಲ ನಮ್ಮ ಮಾತಿನ ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮವನ್ನು ಪೊರ್ಲಘಟ್ಟಂಡು ನಿರೂಪಣೆ ಮಂತಿನ ಅಂಚಿನ ಶ್ರೀ ಚೌಟವಲ್ಲೇರು ನಮ್ಮ ಅರೆಗಲ ಮಾತಿನ ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ಬೈದಿನಿಂಚಿನ ಮಾತ ಭಕ್ತರಿಗಳ ನಮ್ಮ ಮಾತಿನ ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ಮಾಧ್ಯಮದ ಮಿತ್ರರು ಮುಕ್ಲೆ ಮಾತ್ರೆಗಳ ಧನ್ಯವಾದ ಅರ್ಪಿಸೋ ಒಂದು ಈ ನಮ್ಮ ಸ್ಥಳನ ಈ ಹಾಲ್ನ ಕೊರನಂಚಿನ ನೇತ ಮಾತ ಪದಾಧಿಕಾರಿಗಳೆಲ್ಲ ನಮ್ಮ ಈ ಸಮಿತಿ ಪರವಾದ ಧನ್ಯವಾದ ಅರ್ಪಿಸೋ ಒಂದು ಈ ಮೇಲೂ ರವಿಶಂಕರ್ ಸೋಮೇಶ್ವರ್ ಮೇರೆಗೆ
ಬಂಧುಲೆ ನನ್ನ ದುಂಬುದ ದಿನಗಳು ನಡಪು ನಂಚಿನ ಷಷ್ಠಬ್ದ ಆಚರಣಾ ಸಮಿತಿದ ವಿವಿಧ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತು ನಂಚಿನ ಮಾತ ಕಾರ್ಯಕ್ರಮನ ಪುರ್ಲ ಕಂಟಿಡು ನಡಪಾದು ಈ ಸಮಾಜಮುಖಿಯ ನಂಚಿನ ದಶಮ ಸೇವಾ ಕಾರ್ಯಕ್ರಮನು ಯಶಸ್ವಿ ಮಲ್ತು ಕೊರ್ದು ನಿಗುಲು ಶ್ರೀ ಗುರುಕುಲ್ನ ಅನುಗ್ರಹ ಪಾತ್ರ